ನಮಸ್ಕಾರ. ನೂಲು ಪಾಲಗು ಪುರ್ಪ ಬುಲ್ಯ ಕಾಯಿ ಬೊಂಡ ಗುತ್ತು ಗುತ್ತು ಮಡಸ್ತಾನಗು ಬಟ್ಟಾಲ್ದಗಂದ ರಾಜ್ಯಗು ಸೂಡಿದ ಬುಳ್ಯ 10 ಮಂದಿ ಒಟ್ಟಾಯಿನಲ್ಪ ಮುತ್ತುದಲ್ಪ ನೆಗತ್ತು ಬರ್ಪನಂಚಿತ್ತನ ಸತ್ಯುಳು ಇಡೀ ಕೂಡು ಕುಟುಂಬ ಸಂದೈತ ಮಲ್ಪನಂಚಿತ್ತನ ಸೇವೆನು ಅತಿ ಸಂತೋಷರದವರ ಪೂತಡೆ ಪೂತ ಎಸಳು ಪಣಪನ ನಿಲೆಟ್ಟು ಸ್ವೀಕಾರ ಮಲ್ತೊಂದು ಐತ ಒಟ್ಟಿಗೆ ಅಕುಲು ಸಂದೈತ ಮಲ್ಪುನಂಚಿತ್ತಿನ ಆ ಸೇವೆದ ಪ್ರಮಾಣ ಹಿಡಿದ್ರ ಅಕಲ್ನ ಭಕ್ತಿದ ಪ್ರಮಾಣದ ಮಿತ್ತು ತನ್ನ ಶಕ್ತಿನೂ ತೊಜ್ಪ ಒಂದು ಒಯ್ಲ ನೀರಿಡ ಸೊರ್ಕತ್ತು ಎಂಕಲ್ಡ ಮಾಯುಳ್ಡ ತರ್ಕತ್ತು ಪಣಪುನಂಚಿತ್ತಿನ ನುಡಿಕಟ್ಟದೊಟ್ಟಿಗೆ ಭಯತೊಟ್ಟಿಗೆ ಭಕ್ತಿನೂ ಉಂಡು ಮಲ್ಪಾದ ಇನ್ನಿತ ದಿನ ಸಮಾಜಗೂ ಸಂದೈತಾಪುನಂಚಿತ್ತನ ಸಕಲ ಸಂಕಷ್ಟುಳಿನ ದೂರ ಮಲ್ಪುನಂಚಿತ್ತನ ಕಾಪುನಂಚಿತ್ತನ ಚಿತ್ತೊಳಾದು ತುಳುವ ನೆಡಟ್ಟು ನೆಗತ ಬರಂದುಳ್ಳೇರು ಅಂಚಿತ್ತಿನ ಸತ್ಯೊಳಗೆ ಸಂದೈತ ಮಲ್ಪುನಂಚಿತ್ತನ ಸೇವೆದ ಕೂಡು ಕಟ್ಟದ ಜನಮಾನಿ ಬಂದೆಲು ಒಟ್ಟಾದ ಆ ಸತ್ಯೊಳ್ನ ಸೇವೆ ಮಲ್ಪುನ ಕಲನೆ ಆ ದೈವದ ಕಲ ಬಂದುಳೆ ಅಂಚಿತ್ತಿನ ದೈವದ ಕಲ ಈ ಒಂಜಿ ಕಲಟ್ ಬೇತೆ ಬೇತೆ ವಿಭಾಗದ ಕಲೆ ನಮ್ಮಲ್ಲಿ ಪುಡಾದು ನಮ್ಮ ಈ ಕೊರೋನಾದ ಸಂಕಷ್ಟದ ಸಂದರ್ಭಡು ಮಾನಸಿಕವಾದ ನಮ್ಮ ಕುಗ್ಗೆರೆ ಬಲ್ಲಿ ಆ ಸಂದರ್ಭಡು ದೈವದೇವರನ್ನ ಚಿಂತನೆ ಮಲ್ಪಡು ಪಣಪುನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಠಿಣಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ಬೇತೆ ಬೇತೆ ವಿಭಾಗದ ಕುಲು ಬತ್ತದು ಅಕಲ್ನ ಗೇನದ ಪರಿಪುನು ನಮ್ಮಂಚಿ ಪರಪಾದಿರು ನಮಲ ಒಂಜಾತು ಚರ್ಚೆ ಮಲ್ತೊಂದು ಒಂಜಾತು ವಿಚಾರಣೆಯನ್ನು ತೆರೆಯೊಂದ ಇಂಥ ದಿನ ಗಾಣಿಗ ಸಮುದಾಯದ ಕುಲು ಪನ್ನಗ ಸಪಲ್ಯರ್ನ ಕುಲು ತುಳುನಾಡದ ದೈವಾರಾಧನದ ಕೊಡಿಯಡಿಟ್ಟು ವಿಶೇಷ ಬಾಯಿನಂಚೊತ್ತನ ಸ್ಥಾನ ಪಡೆಪೆರೆ ಆ ಸಪಲ್ಯರ್ನ ಕಲ್ನ ಜವಾಬ್ದಾರಿ ದೈವದ ಕೊಡಿಯಡಿಟ್ಟು ದಾದ ಆತ ಮಾತ್ರ ತಂದೆ ದೇವರನ ಕೊಡಿಯಡಿಟ್ಟು ದಾದ ತುಳುವ ನಾಡು ಸಪಲ್ಯರ್ನ ಭೂಮಿ ಸ್ವಾಸ್ಥ್ಯದ ವಿಸ್ತಾರದಾದ ಆತ ಮಾತ್ರ ತಂದೆ ಅಕಲ್ನ ರಂಗಕಲೆ ಪೂರ ಓಪುರ ಉಂಡು ಈ ಬಗೆಟ್ ನಮ್ಮ ಪಾತ್ರಗತೆ ಮಲ್ಪಡು ನೆಕ್ಕು ಬೋಡಾದು ಬರೀ ವಿಶೇಷವಾದ ತಿಬಾರು ಪಣಪನಂಚಿತ್ತಿನ ಸಾನ್ನಿಧ್ಯ ತಿಗಲೆತ್ತಿನಾಗಿ ತಿಬಾರು ಪಣಪನಂಚಿತ್ತನ ನುಡಿಕಟ್ಟಡು ವಿಶ್ವಕ್ಕೂ ವೈದ್ಯನಾಥಾದ ಮೆರೆಪುನಂಚಿತ್ತಿನ ಆ ಪುಣ್ಯ ಸನ್ನಿಧಾನದ ಧರ್ಮದೈವ ಒರಿವುಳ್ಳಾಯ ಧರ್ಮದೈವ ಐವೆರ ಸತ್ಯೊಳ್ನ ಸಾನ್ನಿಧ್ಯೋಡು ನಾದಸ್ವರ ವಾದನ ಮಲ್ಪುನಂಚಿತ್ತಿನ ಗೌರವಾನ್ವಿತ ಧನಂಜಯ ಗಾಣಿಗೆರು ನಮ್ಮೊಟ್ಟಿಗುಳ್ಳರು ಅರಣಿಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಬರೀ ವಿಶೇಷವಾದ ನಮಕ್ ಕೊಂಡಾನದ ಮರ್ಗಿಲ್ಡಾದಿಪ್ಪು ಅತ್ತಂಡ ನಮ್ಮ BC ರೋಡ್ದ ಮರ್ಗಿಲ್ಡಾದಿಪ್ಪು ಬರೀ ವಿಶೇಷವಾದ ಪುಗರ್ತೆ ಪಡೆಯಿನಂಚಿತ್ತಿನ ಸಪಲ್ಯರ್ನ ಒಂಜಿ ಪ್ರಮುಖ ಸೇವೆಲಡು ಒಂಜಾಯಿನಂಚಿತ್ತಿನ ಒಂಜಿ ದಂಡಿಗೆಗೆ ಪುಗೆಲ್ ಕೊರ್ಪನ ಪನ್ನಗ ಪಲ್ಲಂಕಿಗೆ ಪುಗೇರು ಪಲುಪನಂಚಿತ್ತನ ಕೆಲಸ ಆತ ಮಾತ್ರ ತಂದೆ ಕೃಷಿ ಬದುಕುಳ್ಳ ತನ್ನನ್ನು ತಾನು ತೊಡಗಿಸ ಒಂದು ದೈವಾರಾಧನದ ಕಳತ ಆಳವಾಯಿನಂಚಿತ್ತನ ಜ್ಞಾನ ಇತ್ತಿನಂಚಿತ್ತಿನ ಗೌರವಾನ್ವಿತ ಸತೀಶ ಗಾಣಿಗೆರು ನಮ್ಮಟ್ಟಿಗಳೇರು ಅರಣಿಲೇಸಿಗೆ ಮೊಕ್ಕೆಡಿ ಎತ್ಕೊಳೋದಿಲ್ಲ ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರ್ಲ ಲೆಪ್ಪು ಕೊರಡು ನಿಖಲ್ನ ಟಿವಿದ ಸೊಡ್ಡುಡು ಬಾರಿ ಪುರ್ಲುಡು ಸಂಖ್ಯೆ ನಿಖಲೆಗೆ ಬರೆದುಂಡು ನಿಖಲು ಅವೇನು ತೂಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ನೆಕ್ ಕರೆಮಲ್ಪುಲೆ ಕರೆಮಲ್ತದೆ ಪಾತಿರ್ಲೆ ಸರಿ ಕುಡೋರ ನೆನೆಪುದಿಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ನೆಕ್ ಲೆಪ್ಪು ಕೊಡ್ದು ಪಾತಿರ್ಲೆ ಸತೀಶ್ ಗಾಣಿಗೆರ್ನ ಒಂಜಿ ಮಸ್ತ ಕೊಡಿತ್ತಿನಂಚೆತ್ತಿನ ಅತ್ತಂಡ ಆರ್ನ ಅನುಭವದ ಜ್ಞಾನನು ನಮ್ಮ ಪಟೋನುಗ ಹೊಸ ಜವನೆ ಧನಂಜಯ ಶೇರಿಗಾರ ತನ್ನ ನಮ್ಮ ಕಲಾ ಪಯಣದ ನಡುಟು ಆರ್ನ ಅನುಭವಲು ಪುರ ದಾದುಂಡು ಅಕಲ್ನ ಹಿರಿಯ ಅಕಲ್ನ ಬುತ್ತಿರ್ದಾರ ಕಟೊಂದು ಬೈದಿನವ ದಾದುಂಡು ಅವೆಲ್ಲ ನಮ್ಮ ತೆರೆಯೋನುಗ ಬಲೆ ಪಾತಿರ್ಲೆ ನಮ್ಮ ಟಿವಿದ ದೈವದ ಕಲಾ ಕಾರ್ಯಕ್ರಮದ ಸತೀಶಣ್ಣ ಇರಂತೋನಾಗ ಭಾರಿ ಸಂತೋಷ ಆಪುಂಡು ದಾಯಕೆಂಡ ಈರೆ ಕಡೆ ನಮ್ಮ ವೈಯಕ್ತಿಕವಾದ ಪಾತಿರ್ನಂಚಿತ್ತನ ಸಂದರ್ಭ ಬಂಡಾರೆ ಎಂಕುಲು ಸಜಿಪದ ಮಂಜು ಪಂಬದಿರ್ನ ನೇಮತುತ್ತ ಲೋಕಯ್ಯ ಪಂಬದಿರ್ನ ನೇಮತುತ್ತ ಪ್ರಸ್ತುತ ಶೇಖರ ಪಂಬದಿರ್ನ ನೇಮತು ಒಂದುಳ್ಳ ಆ ಪ್ರದೇಶೋಡು ನಡಪನಂಚಿತ್ತನ ದೈವದ ಕಟ್ಟು ಕ್ರಮಗಳು ಪೂರ ಎಂಕುಲು ತನು ಕೊರ್ದು ಆ ನಡಿಟ್ಟು ತಿರಿಯೊಂದು ಬತ್ತಿನ ಕುಲು ಪಣಪನಂಚಿತ್ತನ ಪಾತಿರ ಪಂಡರು ಈರ್ನ ಈ ಒಂಜಿ ಈ ಚಾಕಿರಿ ದೈವದ ಕೊಡಿಯಡು ಗಾಣಿಗ ಚಾಕರೆ ಈರೆಗ್ ಆ ಗಾಣಿಗ ಸಮುದಾಯಗ ಉಂಬಳಿ ಬಿಡ್ತನದಾಲ ಭೂಮಿ ಉಂಡ ಹಿರಿಯಾಕಲ್ನ ಪರಂಪರೆ ಉಂಡ ವಾ ಪರಂಪರೆ ಹಿಡಿದು ಈ ಚಾಕಿರಿಗೆ ಬರ್ತಾರೆ ಇಂಕು ಬಣ್ಣಗ ದೈವದ ಉಂಬೋಳಿಂದ ಅಜ್ಜಿ ಏನನ್ನು ಗಾಂದೊಟ್ಟೆದಾರಿ ಕಜ್ಜೇರು ಹೋ ಹೋ ಆರು ಎಲ್ಲಿ ಪುನಗ ಎಂಗ್ಳು ಬೇತೇನೆತ್ತ ಎಂಗ್ಳು ಎಲ್ಲಿ ಪುನಗ ಎನ್ನ ಅಮ್ಮಡ ಪಂಡದು ಬಾಲೆನೆಲ್ಲೇ ತೊಂಬೊಪ್ಪೆ ಅಂದು ಪೋಪುನು ಅಕ್ಲಿಗೆ ಸೂತಿಗ ಬರ್ಪುನು ಅಜ್ಜರ್ನ ಪುದರೆ
ಅಮ್ಮನ ಸಪ್ಪಲ್ಲಿ ಅಮ್ಮನಿ ಸಫಲಿ ಐದೊಕ್ಕ ನಮಗೆ ಮೋನಪ್ ಸಪ್ಪಲ್ಲಿ ಐದೊಕ್ಕ ಇತ್ತಾರ ಪುಲ್ಯಲ್ಲು ಪತ್ತೊಂದು ಲೇರು ಹೆಂಗೆ ಮೆಗ್ಗಲ್ಲು ಬರುವಿರಾಕು ದೂರಡು ಅಂಡ ಇಲ್ಲಡೆ ನಾನು ಅಮ್ಮ ಪಂಡದು ಇಲ್ಲ ಒಣಸಾತು ಎತ್ತೊಂದು ಪೋನಾಗ ನಾಗ ಅಕ್ಲಿ ಜೋಕ್ಲಿಗೆ ಸೂತಿಗೆ ಬರ್ಪುನು ಏನ ಹಸಿರು ಕೊಡೆ ಪತ್ತಿರಂದು ಬಾರಿ ಎಲ್ಲಿಡಿ ಮಂಜು ಕಟ್ಟು ಕಾಲುಡಿ ಅವಾಗ ಯಾನೇ ಇರಲಿ ನೇಮದಡಿ ಪೋಂಡ ಬರಿಯರ ಅಜ್ಜಿಯರನೊಟ್ಟಿಗೆನೆ ಮಣದನೆ ಯಾರನ್ನ ಇಲ್ಲಡಿಗೆ ಒಪ್ಪನಿ ರಡ್ಡು ದಿನಕ್ಕೆ ಹಸಿರು ಕೊಡೆ ಪತ್ತಿಯರುಂಟು ಕನಪಡ್ತಾಯಿಗೆ ಮಾತ್ರ ನಿಖಿಲ್ನ ಕನಪಡಿದಾಯನ ಚಾಕಿರಿ ಮಾತ್ರ ಕನಪಡದಾಯಗ ಹಸ್ರುಗಡೆ ಪತ್ತುನ ಅಂಚೆತ್ತನ ಚಾಕಿರಿ ಹಸಿರುಗಡೆ ಪತ್ತುನ ಪಲ್ಲೆಂಕಿ ಪತ್ತುನ ಬಸವೆ ಅಂಕಲ್ ಬಸವೆ ನಿಖಿಲ್ ಮೂಜಿ ಚಾಕಿರಿ ಅಂಚ ಅಂಚ ಬತ್ತದು ಐದು ಬೊಕ್ಕ ಅಜ್ಜರದ್ದುತ್ತ ಆಡ ಚಾಕಿರಿ ಮಲ್ತದ ಸುಮಾರು ವರ್ಷದ ಬೊಕ್ಕ ಇಂಕ ಪೀರಿಯಡ್ ಅಲ್ಪ ಮುಟ್ಟದ ಪುಣ್ಣದ ಮದುವೆ ಮುಟ್ಟದನಿ ಒಂಜಿ ಗ್ರಾಮದೊಳ ಇದ ಆತ ತನಗಾರು ಬೂಡುದಾರ ಪಂಡೇರು ಇನಿ ಚಾಕಿರಿ ದಾಖಲಿಗೆ ಸೂತಿಗ ಜನ ಕಮ್ಮಿಂಡು ಅಪಗ 10 ರೂಪಾಯಿ ಸಂಬಳ ಅಪಗ ಅಪಗ 10 ಒಂಜಿ ದಿನಕ್ಕೂ 10 ರೂಪಾಯಿ ಮನೆ ತನಗೆ 20 ರೂಪಾಯಿ ಆತಿ ಅಪಗ ಸಂಜೆ ಸೆಟ್ರನ್ನು ಬೂಡ್ದ ಎತ್ತಿರ ಆರು ನಿಕ್ಕೆ 25 ರೂಪಾಯಿ ಸಂಬಳ ರೂಪಾಯಿ ಈ ಬರೋಡೆ 10 ರೂಪಾಯಿ ಸಂಬಳದಡೆ ಅಪಗ 25 ರಡ್ಡು ಬಟ್ಟಲು ಹತ್ತು 5 ಹೆಚ್ಚಿಗೆ ಹಕ್ಕದ ಎತ್ತು ನಿಜವಾದಂಡ ಹತ್ತೋರ್ ತನಕ ಐನು ಆ ಒಂದು ಪಂಡೆ ದೈವದ ಇಂಕೊ ಯೋಗ ಅಂದ ಅಂಚೆ ಬೋದು ಪತ್ಯ ಪತ್ತದು ಸುಮಾರು ವರ್ಷ ಪತ್ಯ ಆಯ್ತು ಕೊಂಜಿ ದಿನ ಮುಂಚೆನೆ ರಾಜಶೇಖರ ಐಕಳಿಗಳು ಇಂಕಳಿಗಳು ಒಂಚೂರು ಪತ್ತದ ಬತ್ತನು ಪತ್ತದ ಆಯ್ ಸತ್ತಿಗೆ ಏನ್ ಪಂಡೆ ಏನ ನೇಮಗು ಪೋಯಿಸಿ ಅಪ್ಪಗ ಶೇಖರೆ ನೇಮ ಶೇಖರೆ ನೇಮ ಕಟ್ಟುನಿ ಮೇರೆ ಮೆಲ್ಲ ಆರ್ನ ಆಡಲ್ತೆ ಮೇರೆ ಬಂಡೇರು ನೇಮೋ ಬೈಜಿ ಎಂದು ದೈವ ಉಂಡೆ ದಾನೆ ಬೈಜ ಯಾನು ನಿನ್ನ ಹಕ್ಕದ ಎತ್ತು ಬೊಕ್ಕ ಕಲ್ಲಿಗೆದ ಗುತ್ತುಡ್ಲಜ್ಜಿ ಯಾನ ಕಲ್ಲಿಗೆದ ಸಾಲಲದೆ ತೊಂದಿಜಿ ಒಂಡೆ ಈಗ ದೈವ ಬಂಡೆ ಅಂದ ಎರಡು ಆರ್ಡಗೇನು ಈಗ ದೈವ ಕೈಟು ಪತ್ತು ಬಂಡೆ ಈ ಅಂಕ ಬೋಡು ಈ ಪಂಡಂಡ ಚಾಕಿರ್ ಮಲ್ಪೆ ಬೊಕ್ಕ ಯಾನ್ ಬಾಕಿ ತಕ್ಲಿಗೆ ಯಾನ್ ಬಗ್ಗುನ ಯಾನತ್ತು ಯಾನ್ ಎನ್ನಾತಿಗೆ ಕ್ರಾಯದೆತ್ತು ಕುಲ್ದಿನ ಜಾಗ ಆ ಜಾಗಲ್ಲ 28 ಸೆಲ್ಸ್ ಜಾಗಡ್ ಕ್ರಾಯದೆತ್ತು ಕುಲ್ಲುಂಡಲ್ಲ ಐತಲ ಕಿರುವಾಲ್ಗೆ ದೈವದ ಕಿರುವಾಲ್ಗೆ ಬಂಗಾರ ಕಮ್ಮಿ ಏನಕ್ಕೆ ಒಂಜಿ ಪವಂದ ಕಾಸು ಕೊಡ್ತೆ 1300 ರೂಪಾಯಿ ಒಂಜಿ ಪವನಿಗೆ ಉಪ್ಪಣಗ 1,200 ರೂಪಾಯಿ ಕೊಡ್ತೆ ದೈವಗೂ ಅಪಗ ದೈವ ಈ ಪ್ರೀತಿ ಲೆಪ್ಪೊಂದಂಡ ನಿನ್ನ ಚಾಕಿರಿ ಮಲ್ಪೆ ದಬ್ಬಾಳಿಕೆಗೆ ಊರ ಬಗ್ಗುನ ಜನತ್ ಎಡೆಯನ ಬೆಗರು ಜಪಡದ ಬೆಣಪುನ ಅಂಚಿತ್ತನ ಸಮುದಾಯ ಅಂಕಲ್ನ ಪಣಪುನ ನಿಷ್ಠೂರವಾದಿತ್ವ ಇರ್ ಮಲ್ತಾರ ದೈವದ ಚಾಕಿರಿ ಮಲ್ತ ಅಂಚ ಆಣಿದ್ದು ದೈವ ಪಣ್ಯದ ಬೊಕ್ಕ ಸಂಬಳಗೂ ಬಯಕದಿ ಜನ ಇತ್ತ ಎಂಕ್ಳಿಗೆ ಇವಳು ಜನ ಜಾಸ್ತಿ ಉಂಡು ಜಾಸ್ತಿ ಇತ್ತಲ್ಲ ಇವಳು ಎಂಕ್ಳಿಗೆ 14 ಸಾವಿರ ಮಲ್ತೇರು ಐನು ಎಂಕ್ಳು ಇತ್ತು ಜನ ಪಟದಿನ್ಪ ಪಟದೇ ತಿನ್ಪುಡಿ ಎಂಕ್ಳು 7 ಜನ ಅಲ್ಲ ಇತ್ತೆ ಪಟದೇ ತಿನ್ಪ ಅವಳು ಬಣ್ಣ ಕಣಪಡ್ಡಿ ಎಂಕ್ಳಿ ಏತ್ ಬೇಲೆ ಬಂಡ ಪಲ್ಲೆಂಕಿ ನೋಡು ಐನ್ ಮುಚ್ಚಿದ 5 ಮುಖ ಚರ್ವ ಮಲ್ಪೆರಂಡು ಅವು ಯಾನ್ ಮಲ್ಪುನಿ ಐನ್ ಸೇರ ಚರ್ವ ಮಲ್ಪುನು ಅದೇ ಕೆಲವು ಕಡೆ ಮಡಿವಾಳ ಸಮುದಾಯದಗಳು ಚರ್ವ ಮಲ್ಪನ ಕ್ರಮ ಉಂಟು ಕನಪಡದಾಗ ನಿಕುಲೆ ಮಲ್ಪಡದೆ ಚರ್ವ ಎಂಕುಲು ಆತ್ ರಡ್ಡು ನಿಂತ ಆತ್ ಸಭೆಕ್ ಇಡೀ ಸಭೆಕ್ ಗಂಧ ಎಂಕುಲು ಮಲ್ಪುನಿ ಉಳ್ಳು ಎಂಕುಲು ಮಲ್ತುಕೊರಡು ಮೋಣೆದ ಪೂ ಉಂಡು ಅವು ಕೇಪಲ ಭೂತ ಅವು ಬೊಕ್ಕೊಂಜಿ ನೀರ್ ರಟ್ಟ ಅವನೊಂಜಿ ನಮ್ಮ ಪುರ್ಪಲ್ಕ ಅವು ಒಂಜಿ ಐನ್ ಮಲ್ತುಕೊರಂಡು ಬೊಕ್ಕ ದೈವದ ಪೂಲು ನೀಟ ತಿಗುಪುನಿ ಅವೊಂಜಿ 10 ಬಜ್ಜೆದ ಪೂಲು ಮಲ್ತುಕೊರುಡು ಅವರು ದೈವದ ಪೂ ಬಂಡ ಪಿಂಗಾರದ ಪೂನು ಅತ್ತು ಪೂಲು ಬಜ್ಜೆದ ದಯಬಣ್ಣಗ ಮಾತ ಕೊಡ್ಡು ದೈವ ಕುಲ್ದು ಪತ್ತದ ಆವಾರ ಕಣಪಡ್ದ ಆವಾರ ಅವು ಆವಾರ ವಿಶೇಷ ಐತ ಬಗ್ಗೆ ತುಂಬ ಬಾದೇರ್ಗ ಈ ಚಾ ಪೂಲು ಮಲ್ತುಕೊರ್ರೆಂಡು ಅವು ಎಂಕುಲು ಮಲ್ತುಕೊರುಡು ಎಂಕ್ಲೆಗ ಆತ ಬೇಲೆ ಬೊಕ್ಕ ಗಂಧ ಸಾಧಾರಣ ಎಂಕ್ಲೆ ರಡ್ಡು ದಿನಕ್ಕೂ ಸಾಧಾರಣ ಒಂಜಿ 10,000 ಗಂಧ ಐತೊಟ್ಟಿಗೆ ನಿಕ್ಲೆಗ್ ಬಸವನ ಚಾಕಿರಿ ಪಲ್ಲಂಕಿದ ಚಾಕಿರಿ ಬೊಕ್ಕ ಎಂಕ್ಲೆ ಈತ್ ಗಾಣಿಗೆರೆಗೆ ಎಂಕ್ಲೆಗೆ ಈತ್ ಚಾಕಿರಿ ನಿಕ್ಲೆಗ್ ಹಾಕೊಡಿ ಬೊಕ್ಕ ಚರ್ವದ ಒಂಜಿ ಯಾನೆ ಜವಾಬ್ದಾರಿ ವಹಿಸ್ಕೊಂಡು ದಯಬಣ್ಣಗ ತುಂಬು ಮಲ್ತದ ಕೆಲವು ಕರಿಂಚದ ಬತ್ತದ ಮಾಡ್ತೇವೆ ದೈವ ಎಂಡ ಬಂದು ಈಯೆ ಮಲ್ಪೊಡು ಅವು ಭಾರಿ ಜಾಗ್ರತೆ ಮಲ್ತೊಂದು ಐನ್ ಸೇರರ್ತ ಚರ್ವ ಅವಡು ಐನ್ ಸೇರ್ತ ಚರ್ವ ಮಲ್ತುಕೊರು ಕನಪಡ್ದ ಅಪ್ಪೆಗೆ ನಿಕಲು ಸಂದೈತ ಮಾಡ್ತಾರೆ ಜುಮಾ ದಿನ ಬೇತೆ ಬೊಕ್ಕ ದೇವದ ಅವು ಬೇತೆ ಧನಂಜಯರೇ ಇರನು ತಿಬಾರ್ಡುಬುರ ಧನು ಚಿತ್ತಿನ ಬಾರಿ ಪ್ರೀತಿದ ಲೆಪ್ಪಿನಗೆ ತಿಬಾರದ ಪುದರ ದಿತ್ತಿ ಬೆಟ್ಟಿಗೆ ರುದ್ರಯ ಶೇರಿಗಾರನ ಒಂಜಿ ಪುದರ ನೆಗತ್ತ ಬರ್ಕೊಂಡು ಅವು ಭಾರಿ ರೋಮಾಂಚನ ಹಾಕೊಂಡು ಅಂಚಿತ್ತಿನ ನಾದಸ್ವರ ವಾದಕಿರು ನಮ್ಮ ಭಾರಿ ಶ್ರೇಷ್ಠ ನಾದಸ್ವರ ವಾದಕಿರು ಆರ್ಲವರಿ ಅಪ್ಪಗ ಈರ್ನ ಪರಂಪರೆ
ಇತ್ತೆ ಇರೆಗ್ ಈತೆಲ್ಯ ಪ್ರಾಯುಡು ದೈವದ ಚಾಕಿರಿ ಮಲ್ಪರೆ ಒಂಜಿ ಸಫಲಿಗ ಸಮುದಾಯದಾರಾದ ನಾದಸ್ವರ ವಾದನ ನಿಖಲ್ನ ವಂಶ ಪಾರಂಪರ್ಯವಾದ ಬತ್ತನವ ಅತ್ತಂಡ ಗಾಣಿಗ ಸಮುದಾಯದಕ್ಲೆ ಬೊಕ್ಕ ಕಲ್ತೊನ್ನವ ನೆತ್ತ ಬಗೆಟಿರ್ದಾದ ಪಡ ಇರೆಗಿಂಚ ತಿಬರದ ವಾದ್ಯದ ವಿಷಯ ಪನ್ಪುಣಂದಾಂಡ ಎಂಕ್ಲೆಗ ವಂಶ ಪಾರಂಪರ್ಯ ಒಂಜಿ ಪೂರ್ವಜೇರದ ವೈದಿನ ಎಂಕ್ಲೆರ್ ದುಂಬು ಒಂಜಿ ಎಂಕ ಗೊತ್ತಿತ್ತಿಲಕ ಒಂಜಿ ಆಜಿ ತಲೆಮಾರು ಆಜಿತಾರೆ ಐದು ದುಂಬು ಈರು ಈರೆಡ್ ದುಂಬು ಇತ್ತಿನ ನಾನು ಪನ್ಪೆ ನಾರಾಯಣ ಶೇರಿಗಾರ ಬಂದಿತ್ತೆ ನಾರಾಯಣ ಶೇರಿಗಾರ ಅರೆಗ್ ಉಂಬೊಳಿ ಕೊಡ್ತೀರಿ ತಿಬರದ ಸಾನದ ಲೆಕ್ಕೊಡು ಉಂಬೊಳಿ ಕೊಡ್ತೀರಿ ಓಹೋ ಅರೆರ್ದು ಕಾರಣ ಮಗೆ ಬಾಬು ಶೇರಿಗಾರ 690 ವಾದ್ಯ ಐದು ಕಾರಣ 60 ರುದ್ರಾಯ ಶೇರಿಗಾರ ಆರೆಡ್ಡ ಪುದಾರ ಕೈನ್ಯಾರು ಐದು ಕಾರಣ 60 ಸಂಜೀವ ಶೇರಿಗಾರ ಐದು ಸಂಜೀವ ಶೇರಿಗಾರ ನಮಗೆ ಶಿವರಾಮ್ ಶೇರಿಗಾರ ಅಮ್ಮೇರ್ ನಟ್ಟುಗಿತ್ತೆ ಯಾನಲ್ಲ ಒಟ್ಟಿಗೆ ಕುಲು ಮಲ್ತೊಂದುಲ್ಲ ಇತ್ತೆ ಜವಾಬ್ದಾರಿ ಅಮ್ಮೇರ್ನ ಕೈಟುಂಡು ಅಮ್ಮೇರ್ನ ಒಟ್ಟಿಗೆ ಸೇವೆ ಮಲ್ತೊಂದು ಇತ್ತೆ ಇರೆಗಿತ್ತೆ ಈ ಒಂಜಿ ಚಾಕಿರಿ ಚಿಬರೂರುಡು ಅತ್ತಂಡ ನಾದಸ್ವರದ ಚಾಕಿರಿ ಮಾತ್ರ ನಾತ್ ಬೇತೆದಲ್ಲ ಚಾಕಿರಿ ನಿಕ್ಲೆಗ್ ಇತ್ತೆ ಗಾಣಿಗೇರಿ ನಿಕ್ಲುಲ್ಲ ತಿಬಾರ್ಡ್ ನಿಕ್ಲೆ ಗಾಣಿಗೇರಿಗೆ ಬೇತೆ ದಾದಪೂರ ಚಾಕಿರಿ ತಿಬಾರ್ಡ್ ಪ್ರಧಾನ ವಾಲಗನೆ ಬೊಕ್ಕ ಸತ್ತಿಗೆದ ಬೇಲಂಡು ಸತ್ತಿಗೆದ ನಿಕ್ಲೆ ಸತ್ತಿಗೆ ಬಂಡ ಅಸರ್ಗೋಡೆಂದ ಬಂದ್ಪೇರೆ ಉಳ್ಳಾಯಗ ಬತ್ತುನ ಕೊಡಮಂದಾಯಗತ್ತು ಕೊಡಮಂದ ಛತ್ರ ಅವು ಬಂಡಾರ್ಲು ಬತ್ತುನ ನೆಟ್ಟಿತ್ತೆ ಕೊಡಮ್ಮಂದಾಯಗ ತತ್ರ ನೆತ್ತ ಪನೊಲಿದ ಒಲಿಕೊಡೆ ಆಯ್ತ ತತ್ರ ಹಸಿರು ಕೊಡೆ ಉಳ್ಳಾಯಗ ಸತ್ತಿಗೆ ಅಂತ ಬಂದ್ಪೇರೆ ಸತ್ತಿಗೆ ಅವು ಪಲ್ಲೆಂಕಿ ಪೋನಾಗ ಉಳ್ಳಾಯ ಮೂರ್ತಿಗೆ ಬತ್ತೊಡವೆ ಮೂರ್ತಿಗೆ ಮಾತ್ರ ಕಠಿಣ ಮುಗಿಜ್ಜಿ ಮೂರ್ತಿಗೆ ಬಲಿಕ್ ಮಾತ್ರ ಪಲ್ಲೆಂಕಿದ ಬಲಿಕ್ ಮಾತ್ರ ಪಲ್ಲೆಂಕಿದ ಅವು ಏರ್ ಬತ್ತೊಂದು ಅವು ಎಂಕಲ್ ಇಲ್ಲಡೆ ಇಲ್ಲಲ್ಲಿ ತೇರ್ ಬತ್ತು ದೊಡಪ್ಪ ಪತ್ತೊಂದುಲೆ ಆ ಚಾಕಿರಿ ಮಾತೊಂದುಲೆ ಒಂದು ರಡ್ಡೆ ನಿಕ್ಲೆಗೆ ಚಾಕಿರಿ ತಿಬಾರದ ಮನ್ನಡ ಅವು ಎಂಕಲೆ ರಡ್ಡೆ ತಿಬಾರದ ಮನ್ನಡ ಬೇತೆ ನಿಕ್ಲೆ ತಿಬಾರತ್ತಂದ ನಿಕ್ಲ ಅಜಲದ ಸಂಬಂಧಪಟ್ಟ ಎಂಕಲ್ನ ತಿಬಾರ ವಾಲಗ ಬುಡ್ದು ಬೇತೆದಾದ ಚಾಕಿರಿ ಎಕ್ಕರಡು ಪಾತೆರುಂಡು ಎಕ್ಕರ್ಲ ಎಂಕಲೆ ಪ್ರಧಾನ ಅಜಾಲು ತಿಬಾರದ ಲಕ್ಕನೆ ಅಂದ ಅವು ತಿಬಾರ ಗುತ್ತದ ತಿಮ್ಮತ್ತಿ ಕರಿಯಲ್ಲ ತಾಂಗಡಿ ಬರಿಕೆದ ದುಗ್ಗಣ ಕಾವೇರ್ನ ಒಟ್ಟಿಗೆ ಬರ್ತೇನೆ ರಡ್ಡು ಕಡೆ ನೆಲೆ ಆತನ ಅವು ಎಂಕಲ್ ಅಮ್ಮೇರ್ನ ಪಾಲ್ದ ವಾದ್ಯ ಒಂದು ಎಂಕಲ್ನ ತಿಬಾರದ ವಾದ್ಯ ರುದ್ರಾಯ ಶೇರಿಗಾರ ತಮ್ಮಲನ ಪಾಲ್ದ ಅವು ಎಕ್ಕರದ ವಾದ್ಯ ಎನ್ನ ಅಮ್ಮೇರ್ನ ತಿದ್ದಮೇರ್ನ ಪಾಲ್ದ ಅಂಚ ಅವು ಅವಳು ಪಡಿಯರಿ ಕೊರ್ಪಿನ ಒಂದು ಕ್ರಮ ಉಂಟು ಪಡಿಯರಿ ನಿಕ್ಲೆ ಇಲ್ಲಲ್ದು ಬೋಡ ಇಲ್ಲಲ್ದತ್ತು ಪಡಿಯರಿ ನಿಕುಲೆ ಕೊರಿಯರೆ ಎಂಕುಲೆ ಕೊರೋಡ ಅವಳು ಅವನ್ ಎಂಕಲೆಗೆ ಬೇಲಂಡು ಬೊಕ್ಕ ಇತ್ತೆ ಧನಂಜಯರೇ ಕೆಲವು ಕಡೆ ಎಂಕಲ್ನಲ್ಪ ಮೊಯ್ಲಿ ಕೊರ್ಪನೆ ಅತ್ತಂಡ ಕೆಲವು ಕಡೆ ಎಂಕಲ್ನ ಪೆರಾರೋಡ ಮುಕ್ಕಲ್ದೆಲೆ ಕೊರ್ಪನೆ ಶೆಟ್ರೆ ಕೊರ್ಪನೆ ಅಂಚ ನಿಕಲ್ನ ಮೂಲು ಎಕ್ಕಾರಡು ಪಡಿಯರಿ ಕೊರ್ಪನೆ ಹಕ್ಕು ಗಾಣಿಗೆರಿಗೆ ಸಪಲ್ಯರು ಕೊರಡು ಬಂದ್ಬಿಡ ದುಂಬುರ್ದಿನ ಸಂಜೆ ನಡ್ದೊಂಬೈದಂಡು ಇತ್ತೆ ನಮ್ಮೇರೆ ಕೊರ್ಪಿರ ಓಲ್ ಕೊರ್ಪಿನ ಕೇಂಡ ಬೊಳ್ಳಿಯಕ್ಷತ ಕಟ್ಟೆ ಉಂಡತ ಬೊಳ್ಳಿಯಕ್ಷತದ ಮರದ ಮುದ್ದೆ ಕೋರಿ ದೆಚ್ಚಿ ಬೋರಿ ದೆಚ್ಚಿ ಅವಲಾತಿನ ಒರಿಯುಲ್ಲ ಧರ್ಮದ ಇವ ಆಯನಂಚತನ ಜಾಗೇಡು ಪಡಿಯರಿ ಕೊರ್ಪ ಪಡಿಯರಿ ಪಾಲೆ ಮುರ್ತಾದು ಅವಲೆ ಪಡಿಯರಿ ಕೊರೋಡು ಬೊಕ್ಕೊಂಜಿ ಕುಡೊಂಜಿ ಬೇಲೆ ಇಂಜನ್ಕೇಂಡ ಅವಳು ಕೊಡಮಂದೇನ ಮಾನೆಚ್ಚಿಲುಗು ಬಂಡಾರ ಕಾವೇರಲ್ತ ಪಿದಾರ್ದು ಗಡುಪಾಟ್ ನೇಮಾನಗತ್ತು ಗುಡ್ಡೆ ಸಾನೋಡ್ ನೇಮಾನಗ ಮಾನೆಚಿಲ್ಲು ಪೋನಾಗ ಕೊಡಿಯಡಿಕೆ ಪೊಗ್ಗೊಡ್ಡ ಕಾರಗ ಒಂಜಿ ನೀರು ಪಾಡ್ನ ಕ್ರಮ ಉಂಟು ಕೊಡಮಂದಾಯನ ಕಾರಗ ನೀರು ಪಾಡ್ನಂಚಿತ್ತನ ಹಕ್ಕು ಎಂಕಲೆಗ ಎಂಕುಲು ಈ ನಿಕ್ಲೆ ಎಂಕುಲೆ ಪಾರೋಡು ಅವು ಒಂಜಿ ಸಂಪ್ರದಾಯ ಉಂಟು ಒಂದು ದುಂಬುರ್ದಿಂಚ ಅನಾದಿರ್ದು ಆಜಿ ತಲೆಮಾರಿ ತೆರಿದಾರೆ ಆ ಆಜಿ ತಲೆಮಾರದಿಂಚ ನಡತೊಂಬತ್ತನಂಚಿತ್ತನ ಕ್ರಮಕ್ಕಳು ಈರ್ ತೆರೆದಿಲ್ಲ ಕೈಡು ದುಂಬುಲ ಪಿರಾಕಡಿತ್ತನಂಚಿತ್ತನ ಕ್ರಮಕ್ಕಳು ವಂಶ ಪಾರಂಪರ್ಯದ ಬತ್ತನಂಚಿತ್ತನ ಕ್ರಮ ಇತ್ತೆ ಸಪಲಿಗ ಸಮುದಾಯದ ಗಾಣಿಗ ಸಮುದಾಯದ ಉಂಬಳಿ ಈರೆ ಗುಂಬಳಿಂಡು ಮೆರಗಿತ್ತೆ ಉಂಬಳಿ ಉಂಡೆ ಅಜ್ಜೆರೆಗೆ ಆರು ಬಂಡೆ ಇರತ್ತೆ ಗಾಂಡು ಗಟ್ಟಿಯ ಬಂಡ ಉಂಬಳಿಂದ ಲೆಕ್ಕ ಉಂಡೆ ಇಜ್ಜಂದ ದಾಲಜ್ಜಿ ಉಂಡೆ ನೆತ್ತ ಬಗೆಟ್ ಬಾತಿರ ನಮಸ್ಕಾರ ಏರು ಬಾತಿರ ಅಂತೆಲ್ಲ ಹೇಳ್ತಾರೆ ನಮಸ್ಕಾರ ಹಾ ನಮಸ್ಕಾರ ಪನ್ಲೆ ಪನ್ಲೆ ಕೇನುಂಡು ಪನ್ಲೆ ಹಾ ಪನ್ಲೆ ಏರು ಬಾತಿರ್ನು ಹಾ ಕೇನುಂಡು ಇತ್ತ ಕೇನುಂಡು ಪನ್ಲೆ ಓ ದೈವದ ನೆಟ್ ಹಲೋ ಹಾ ಪನ್ಲೆ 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 ಕೇನುಂಡು ಪನ್ಲೆ ಹಲೋ ಹಾ ಪನ್ಲೆ ಇರುವಂತ ಟಿವಿದ ವಾಲ್ಯೂಮ್ ಎಲ್ಲಿಯ ಮಲ್ತಾರಡ ಸರಿಯಾದ ಕೇನುಂಡು ದೈವದ ಗುಡಿಟ್ಟು ಹಾ ಟಿವಿದ ವಾಲ್ಯೂಮ್ ಎಲ್ಲಿ ಮತ್ತೆ ಹಾ ಪನ್ಲೆ
ಮೂರ್ತಿ ದೈವಲ್ಲ ಸತ್ಯದೇವತೆ ಹಾ ಪಂಜುರ್ಲಿ ವರ್ತ ಆಯ್ತು ಒಟ್ಟು ಸತ್ಯದೇವತೆ ಒಟ್ಟಿಗೆ ಪುನಃ ಪ್ರಯತ್ನ ಮಾಡ್ತಾರೆ ಸತ್ಯದೇವತೆ ಅಂದ್ರೆ ಲೆಕ್ಕ ಎಂಚಗೆಂಡ ಸತ್ಯದೇವತೆ ಬೇತೇನೆ ಅಲ್ಲಿಗೆ ಪೊಸಪ್ಪೆ ಅಂದಲಪ್ಪೆ ಬೊರ್ಲುಗು ಪೊಸ ಅವು ಬೇತೇನೆ ಬೊಕ್ಕ ಪಂಜುರ್ಲಿ ಬೇತೇನೆ ಪಂಜುರ್ಲಿ ಪಂಜುರ್ಲಿಕೆ ದಾಯಗೆಂಡ ಅವು ಪರಮ ಸಾತ್ವಿಕ ದೈವ ಸತ್ಯದೇವತೆಲ್ಲ ಹೆಚ್ಚಾದ ಸಾತ್ವಿಕ ದೈವನೇ ಕಲ್ಲುರ್ಟಿಗೆ ಬೇತೇನೆ ಇದು ಏಪಲ ಪಂಜುರ್ಲಿ ಬಂಡ ಪ್ರಧಾನ ಕುಟುಂಬಗೂ ತೀರ್ಲಾಯಿನಂಚಿತ್ತನ ದೈವ ಅಂಚ ಅದು ಸಾಂಕಿಂಡ ಸಮ್ಮಲೆ ಬೆದ್ದುಂಡಪ್ಪೆ ಅಂದಿಂಚ ನುಡಿಕಟ್ಟು ದಾಯಗೆಂಡ ಭೂಮಿ ಉಂಡಾನಗುಂಡಾಯಿನಂಚಿತ್ತನ ಶಕ್ತಿಯಿಂದ ಲೆಕ್ಕ ಆಯಗ ಪ್ರತ್ಯೇಕ ಕುಟುಂಬದ ಯಜಮಾನೆ ಆಯ ಧರ್ಮದೈವ ಅಂಜನೆ ಕಲ್ಲುರುಟಿ ಕುಟುಂಬದಪ್ಪೆ ಆಲು ಪ್ರತ್ಯೇಕ ಅಲ್ಲಿಗೆ ಬೇತೇನೆ ದಾಯಗೆಂಡ ಅಲ್ಲಿಗೆ ಅಡುಬಲಸುನಂಚಿತ್ತನ ಕ್ರಮ ಅಡುಬಲಸುನ ಕ್ರಮ ಇತ್ತಿನೆಟ್ಟ ಹತ್ರ ಅವೇನು ಪ್ರತ್ಯೇಕ ಮಲ್ತಂಡ ಈರ್ನ ಮೂಲ ಸ್ವರೂಪದ ಆರಾಧನೆಗೆ ಬರ್ಪುಂಡು ಇಂಚ ಮಲ್ತಂಡ ಬಾರಿ ಎಟ್ಟೆ ಸೊಲ್ಮೇಲೆ ಧನಂಜಯರೇ ಇತ್ತೆ ಉಂಬಳಿ ರಡ್ಡು ಜನಕ್ಲುಂಡು ಅನ್ನ ಮೇರು ಉಂಬಳಿದ ಭೂಮಿ ಇಡಿಜ್ಜೇರು ಮೇರ್ನ ಅಜ್ಜರಿಪ್ಪುನ ಈ ಸಂದರ್ಭಡು ನಿಕ್ಕುಲು ಉಂಬಳಿ ಭೂಮಿ ಇಡಿತ್ತೆಲ್ಲ ಉಳ್ಳ ಈ ಉಂಬಳಿ ಭೂಮಿ ಇರ್ದು ದಾದಾನ್ಲ ಕ್ಷೇತ್ರಗೂ ಸಂದಾಯಿತ ಮಲ್ಪನ ಚಿತ್ತನ ಕ್ರಮ ಉಂಡ ಕಪ್ಪ ಸಂದಾಯಿತ ಮಲ್ಪನ ಅವು ಗೇನಿಮಿನ್ ಬೈದಿನ ಉಂಬೋಳಿ ನಾರಾಯಣ ಶೇರಿಗಾರ್ ಮಂಡ್ಯ ಅರೆಗೆ ಬೈದಿನ ಉಂಬೋಳಿ ಅವು ಅರೆ ಬತ್ತಿನ ತಲ ಅಂತ ಅವ್ರದ್ದು ಬೈದುಂಡು ಎಂಗ್ಲು ಪಂಡ ಸಾಗೋಳಿ ಮಲ್ತದು ದಾಲ ಪಂಡ ಐಕ್ ದಾಲ ಪ್ರತ್ಯೇಕವಾದ ದಾಲ ಕೊರಿಯರ್ ಎಜ್ಜಿ ಎಂಕಲೆಗ್ ಎಂಕಲ್ಲಂದೆಟ್ಟು ಒಂದು ಇಜ್ಜಿ ಬೈಜ್ಜವು ಕೊರಡು ಒಂದು ಕಟ್ಟಿಜ್ಜಿ ಪಂಡವಲು ಎಂಕುಲು ವಾಲಗ ಸೇವೆ ಮಲ್ಪದ ಅಕುಲು ಪ್ರೀತಿರು ಕೊಡ್ತಿ ನಾವು ಆ ಕಾಲ ನಿಕ್ ಬೆಂದು ತಿನ್ನೊಂದು ಉಪ್ಪುಲೆ ಪಂಡ ದುಮ್ಮದ ಕಾಲ ಪರಿಸ್ಥಿತಿ ಅಂಚ ಮಾತ ಎತ್ತಿನ ಚಾಕಿರಿ ಮಲ್ತೊಂದು ಉಪ್ಪುಲೆ ಬಂದದ್ದು ಅಂಚ ಐಕ್ ದಾಲ ಕೊರಡು ಬಂದ ಕಂಡೀಷನ್ ಬಂದ ದಾಲ ಅಜ್ಜಿ ಇತ್ತ ನಮ್ಮ ಪೆರ್ರಡೆಂಚಗೆಂಡ ಏರು ಚಾಕಿರಿ ದಕ್ಕಲು ದೈವದ ಅಕ್ಲೆ ಮಾತೆರಿಗೆ ಉಂಬಳೆಂಡು ಅಕ್ಲಿಗೆ ದಾಲ ಕೊರಿಯರ್ ಇಜ್ಜಿ ಅಕಲ್ನ ಚಾಕಿರಿ ಮಲ್ಪೇರೆಂದು ಕೊಡ್ತಾನೆ ಚಾಕಿರಿಯೇ ದೈವ ಸೇವೆ ಚಾಕಿರಿ ದಕ್ಲೆ ಕೂಡ ಅಕಲು ಕೊರ್ಪನಂಚಿತ್ತನ ಕ್ರಮ ಉಂಟು ಅಂಚಂದ ಬಾಕಿ ಗುತ್ತು ದಕ್ಲೆಗೆ ಒಂತಿಗೆ ಪೂರ ಕೊರ್ರೆ ನಮಕ್ ಕೊರ್ರೆ ಜೆರೆಗೆ ಏರು ಪೂರ ದೈವ ವಿಳೆದಾರ ವಿಳೆದಾರನಕ್ಲು ಕೊರ್ಪಿನೆಟ್ಟು ವಿಳೆದಾರನಕ್ಲು ವೀಳ್ಯ ಕೊರ್ಪಿನೆಟ್ಟು ವಿಳೆದಾರನಕ್ಲು ನಿಜವಾದ ದುಂಬುಡು ಆ ಉಂಬಳಿದ ಉತ್ಪತ್ತಿಯೇ ನಮ್ಮ ಬದುಕಿಗೆ ಆ ಉಂಬಳಿದ ಉತ್ಪತ್ತಿ ದೀಟೊಂದು ಆ ದೈವಳ್ನ ಸೇವೆನ ಆಯಾಯ ಪೊರ್ತುಗು ಆಯಾಯ ಕಟ್ಟು ಕ್ರಮಕ್ಕನುಸಾರ ಮಲ್ಪೊಡು ಒಂದು ಲೆಕ್ಕ ಐಕೋಸ್ಕರ ದುಂಬದಾಗ್ಲಿ ಉಂಬಳಿ ಬಿಡ್ತೇನೆ ಅಂಡ್ ಇತ್ತೆ ಪ್ರಸ್ತುತ ಉಂಬಳಿ ಪೂರ ತರೆ ತರೆದು ಇತ್ತೆವರೆ ದಿನ ಅಂಜಂಗ ಇದಾಗಿಲ್ಲ ಭೂಮಿ ಪೂರ ಪೋತು ಬರೀ ಇತ್ತೆ ನಿಕುಲ ಪಂಡ ಕ್ಷೇತ್ರಗೂ ಇಷ್ಟ ಪ್ರಕಾರ ಸಂದಾಯಿತ ಮಲ್ಪನ ಕ್ರಮ ಸತೀಶಣ್ಣ ಗಾಣಿಗ ಪಂಡೆ ಬತ್ತಿ ಪೆಟ್ಟಿಗೆ ಸಪಲ್ಯರ್ನಕಲು ಗಾಣಿಗ ಅಂದ್ ಬತ್ತಿ ಪೆಟ್ಟಿಗೆ ಗಾಣ ಪಂಡಪನ ಬರೋಡೆ ದಾಯಕಂಡ ನಮಕ್ ಶನಿದೇವರಿಗೆ ಬಾರಿ ಪ್ರೀತಿ ಅಥವಾ ಏನಂಚಿತ್ತನ ಕುಟುಂಬ ಏನೇ ವಿಕ್ರಮಾದಿತ್ಯಗೆ ತನುಕರ್ನಂಚಿತ್ತನ ಕುಟುಂಬ ಬಾರಿ ನಮಕ್ ಹೆಮ್ಮೆಡು ಬಾತಿರ್ರೆ ಗಾಣಿಗ ಸಮುದಾಯದ ಕುಲು ಪಂಡ ತನ್ನ ಬದುಕನೇ ಪುಂಟುದು ಎಣ್ಣೆದೋಪಾದಿಗೆ ಸಮಾಜಗೂ ಬೊಳ್ಪು ಕೊರಿಯರೆ ಕಾರಣ ಏನಕಲು ಒಂದು ಸಮರ್ಪಣೆ ಮಲ್ಪನೆ ನಮ್ಮ ಉಳ್ಳಾಯಗಲ ಎಣ್ಣೆದ ಮಜ್ಜನ ಮಲ್ಪನ ಕ್ರಮ ಅಂಡ್ ಈ ಗಾಣಿಗ ಸಮುದಾಯದ ಕುಲವೃತ್ತಿಯ ಎಣ್ಣೆದೆಪ್ಪು ನಾವು ಒಂದು ಇತ್ತೆ ಪ್ರಚಲಿತ ಆದುಂಡು ಅಂಡ ನಮ್ಮ ತುಳುವ ನೆಲಟ್ಟು ಯಾನದೊಪ್ಪಿನ ಪ್ರಸ್ತುತ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಅಂಚಿತ್ತಿನ ಓಲ ವೃತ್ತಿದೊಜ್ಜಿ ಗಾಂಡ ಕೊಟ್ಟೆ ಅಂದು ಉಂಡು ಗಾಣದ ಕೊಟ್ಟಿ ಅಂಕಲ ಪೆರ್ರಡ್ಲುಂಡು ಗಾಣಿಗೆರೆ ಗಾಣದ ಕೊಟ್ಟಿ ಅಂತ ಗಾಣದ ಕೊಟ್ಟಿ ಎಣ್ಣೆದೆಪ್ಪನ ಕೊಟ್ಟಿ ಇತ್ತಂಡ ಮಾತ್ರ ಗಾಣದ ಕೊಟ್ಟಿ ಅವರು ಅಂಡ ಈ ವೃತ್ತಿರ್ ದಿನಗಳು ಪಿದಾಯಿ ಬರ್ತಾರೆ ದಾಯಿಗೆ ಎಂದು ಗೊತ್ತಾವು ಈ ಬಗಿಟ್ಟು ಸತೀಶಣ್ಣ ಪಾತೆರೆಗ ಒಂಜಿ ಕರೆ ಕಾತಂದುಂಡು ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ಕಾರ ಏರು ಬಾತಿರಂದುಲ್ಲರು ಹೇಳ್ತಿರೋದು ರಾಜೇಶ್ ಅಣ್ಣ ನಮಸ್ಕಾರ ಪನ್ಲೆ ಕೇನುಂಡು ಲಾಯ್ಕು ಕೇನುಂಡು ಪನ್ಲೆ ಹಲೋ ಪನ್ಲೆ ಇರು ಪನ್ನೊಂದು ಪೋಲೆ ಕೇನುಂಡು ಎಂಗ್ಲೆ ಪನ್ಲೆ ದಾದನ ಅಂತೆ ದೂರ ಇತ್ತಾನೆ ನೆಟ್ವರ್ಕ್ದ ಸಮಸ್ಯೆ ಬರ್ಕೊಂಡ ದಾದ ಬಣ್ಪರಿ ರೈಕ್ ದಯಬಣ್ಣಗ ಐದು ಒಕ್ಕ ಖಾಲಿ ಗಾನೋನೇ ಪತ್ತು ನಕಲು ಬೇಲೆ ಮಲ್ತಿರು ಸಾಗುವಲ್ಲ ಮಲ್ತೀರು ತರಕಾರಿ ಮಲ್ತೀರು ಒಂಜಿ ಒಂಜಿ ಮಲ್ತೊಂದು ಮೊಣಗ ಇಂದೇನಂತೆ ಪೀರ ಬಾಡಿ ಸತೀಶಣ್ಣ ಈ ಗಾಣ ಬಣ್ಪ ನಾವು ದುಂಬು ದಕ್ಲೆಗ್
ಸಾಗುವಳಿಯೇ ಬೆರಿಮುಲ್ಲು ಅಂದು ಕೃಷಿ ಬೊಕ್ಕ ಪಶು ಸಂಗೋಪನೆ ಅಂದಂದು ಉಂದ್ರಡ್ಡು ಬೆರಿಮುಲ್ಲೆ ಬೆರಿಮುಲ್ಲೆ ಈ ಗಾಣ ಪನ್ಪನ ಒತ್ತುದ ನೆತ್ತಿಗೆನ್ನೆ ಬೊಕ್ಕ ಅಂದ್. ಬಂಜಿಗೆ ನುಪ್ಪಿತ್ತಂಡ ಬೊಕ್ಕ ನೆತ್ತಿಗೆ ಅಂದಂದು ಆಂಡ್ಲ ಒಂದು ಅಗತ್ಯ ಬೋಡು ಅವು ಒತ್ತು ವೃತ್ತಿ ಅಂದ್. ಪ್ರತಿಯೊರಿಗಲ ಬೆನ್ನಿ ಬೋಡೆ ದುಂಬುದ ಕುಲು ಬೊಕ್ಕರನ ಉಳ್ಳಾಯನ ಕಂಡುಡಾನ್ಲ ಬೆಂದದೆ ತಿನ್ಪ ಬೆಂದದೆ ತಿನ್ ಕಂಡದನೆ ಬೇಲೆ ಅನ್ಬಿಟ್ಟು ನಮ್ಮಡ ಭೂಮಿ ಜಿನ್ಲ ಅಂದ್. ಒಂಜಿ ಒಕ್ಕೆಲ್ದ ಆಂಡ್ಲ ಒಕ್ಕೆಲ್ ಸಕ್ಕಲ್ದಿತ್ತಲ್ಲ ಅಕ್ಲಿ ಬೆನ್ನಿ ಬೇಲೆ ಬನ್ಪನ ಅವೇ ಬೆನ್ನಿದನೆ ಬೇಲೆ ಬೆನ್ನಿದೆ ಹೊರತ ಇತ್ತೆ ಪೂರ ಆಫೀಸ್ ನನ್ನೊಂಜಿ ಬೊಕ್ಕೊಂಜಿ ಅವು ಪೂರ ಉಂಡು ಆಟ ದುಂಬುದ ಕಾಲಡು ಬೆನ್ನಿ ಬಿಡ್ತು ಬೆತ್ತೆಜ್ಜ ಆಟ ಗಾಣ ಪಣಪುನವು ನಿಕ್ಲೆ ಕುಲವೃತ್ತಿಗೆ ಅಂದ್. ಬೆನ್ನಿದ ಒಟ್ಟಿಗೆ ಎತ್ತಿ ನಾವು ಒಟ್ಟಿಗೆ ನಿಕುಲ್ದಾದ ಮಲ್ತರಿತ್ತೆ ಈರ್ ಬಣ್ಪನೆ ಬೆನ್ನಿ ದುಂಬು ಬೋಂಡು ಅಂದು ಗಾಣ ಅದೇ ಬರಿಕದೀರು ಅಂದು ನೆಕ್ ಕಾರಣದ ಆದಾದಿಪ್ಪು ಕಾರಣ ಪಣ್ಣಗ ಎನ್ನಲೆ ಕೊಡು ಬೊಕ್ಕ ಇನ್ನು ಕಲ್ತೊಂದು ಒಪ್ಪನ ಜನ ಕುಂಚಿ ಕಲ್ತೊಂದು ಒಪ್ಪನ ಮತ್ತೆ ಉದಾಹರಣೆಗೆ ಯಾನ್ 14 ವರ್ಷ ಪ್ರಾಯಡೆ ಅರ್ಥ ಮುಡಿ ಕಟ್ಟದೆ ಪಣೆತ ನೀರು ಮಗತ್ತದೆ ಇರು ಗಿಡದಂತೆ ಕಮ್ಲಡ್ ಮಾತ ಹೊಳೆತ್ತೆ ಕದ್ರಿ ಕಮ್ಲಡ್ದೆ ಒಂಜಿ 4 ಮೆಟ್ಲು ಕೊಂತೇನೆ ಸೇಸ್ ಪೂಜಾರ್ಲಿನ ನೆಟ್ಟು ಸೇಸ್ ಪೂಜಾರ್ಲಿನ ಏರ್ಕ್ಲೇನ್ ಗಿಡತ್ತದೆ ಇನ್ನಿಕ್ಲ ಅವಳು ಮಂಜುನಾಥ ದೇವರ ದೀಪ ಪತ್ತಾಯಿರ ಪೊಪ್ಪೆ ಮಂಜುನಾಥ ದೇವರ ದೀಪವತ್ತನ ಚಾಕಿರ್ ನಿಕ್ಲೆಗ ಅತ್ತು ಎಂಕ್ಲೆಗ್ ಅತ್ತು ಪೂಜಾರ್ ನಾಕ್ಲಿಗೆ ಪೂಜಾರ್ ನಾಕ್ಲೆಗ ಅವು ಅಮೀನ್ ಬರಿತಾಕ್ಲಿಗೆ ಆಯ್ನ ಬೇರೆ ಸೇಸ್ ಪೂಜಾರ್ ಗುಜ್ಜರನ್ ಬರೀತಾರೆ ಆಂಡಲ ಆರ್ ಪೊದ್ದೆ ಅನ್ನಲ್ಲ ಐನ್ ಪತ್ತೊಂದು ಎಂಕ್ಲ ಮಲ್ಪ ಅಂತೀರಿ ಇತ್ತ ಅಮೀನ್ ಕುಟುಂಬದ ಕುಳಿ ಬತ್ತೇರು ಕೈ ಬಟ್ಟಲ್ದ ಪೂರ ಸಾನೂಲ್ ಪೂರ ಪೊಸತ್ತಾಂದು ಆಂಡ್ಲ ಎಂಕುಳು ಪೋಪ ನಿಕುಲ್ ಅಕ್ಲೊಟ್ಟಿಗೆ ಚಾಕಿರಿಗೆ ಪೋಪ ಕಾಲ 5 ಪೈಸೆ ದೇತು ಒಂಜಿ ದಯಮಂಡಲ ಸೇಸ್ ಪೂಜಾರ್ ಒಂಜಿ ಪಾತೆರ ಅಂತೀರಿ ಇದು ಮಂಜುನಾಥ ದೇವರ ಸೇವೆ ಬಾರಿ ಪೂರ್ಣ ಮಲ್ಪುಡು ನಮ್ಮನ್ನು ಬುಡ್ದುಬಾಡು ಜೀರು ಅಂಚ ಅಂಚ ಬುಡ್ದುಬಾಡು ಜೀರು ತಾವು ಪನ್ನಗೀರಿನ ಕಣ್ಣು ಮಂಜಾಪನ ಕನ್ನಡ ನೀರು ಬರ್ತದೆ ಯಾಕೆಂದ್ರೆ ಮಂಜುನಾಥ ದೇವರಡಿಗೆ ಆತು ಶ್ರದ್ಧೆ ಆತು ಭಕ್ತಿ ಇನ್ನಿಕ್ಲ ಒಂಜಿ ದೈವೋಗ್ಯಾನ ಕೈ ಮುಗಿನಾಗ ಇನ್ನೊಂದು ಅಭ್ಯಾಸ ಉಂಡು ಕಾಶಿನ ಕದ್ರಿನ ತೂಕುನಾಗ ಕದ್ರಿ ದುನ್ನ ಆತಿನತ್ತದೆ ಕಾಶಿ ದುನ್ನ ಆತಿನತ್ತು ಅವು ಕಾಶಿಗೆ ನಮಬೋದು ಬಣ್ಣಗ ಕಾಶಿ ನಮಬೋದು ಬಣ್ಣ ಕದ್ರಿ ಬತ್ತಿ ಬಣ್ಣ ನಂಗೆ ನೇರ್ಪಿರವನು ತಾಮ್ರ ಗವರಿ ತೂಕುನಾಗ ಉನ್ನತ್ತಿ ಕದ್ರಿ ದುನ್ನ ಕದ್ರಿಡ್ ಮಿತ್ತು ನೀರು ತೀರ್ಥ ದೇವರು ಐಕ್ಲ ಇತ್ತಲ್ಲ ಭಾವುಕ ಭಕ್ತರಿಗೆ ಕದಿರೆ ಕ್ಷೇತ್ರದ ಪನ್ನಗ ನಂಗೆ ಕಣನೀರು ಬರ್ಕೊಂಡು ಈರ ಆತ ಶ್ರದ್ಧೆ ದೀತಾರೆ ನಿಜವಾದ ಭಕ್ತಿಗೆ ಮಂಜುನಾಥನ ಅನುಗ್ರಹ ಹಿಡಿತೀನಿ ಡೀತಿಲ್ಲ ನಮಸ್ಕಾರ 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 ನಮಸ್ತೆ ನಮಸ್ತೆ ದೈವದ ಗಲಟು ಪಾತ್ರ ಏರ್ ಪಾತೆರ್ನು ಪನ್ಲೆ ಭಾಸ್ಕರಣ್ಣ ಮೇಡಮದ ಗಾಣಿಗ ಸಂಘದ ಅಧ್ಯಕ್ಷರು. ಓ ನಮಸ್ಕಾರ ಭಾಸ್ಕರಣ್ಣ ಪನ್ಲೆ ಪನ್ಲೆ ಕಾಲೇಜಿ ದೈವದ ಗಲಟು ಕತ್ತಲ್ ಸಾರಣ ಪಾತ್ರ ರೈತಂಡು ಕದವಂಡ ಕತ್ತಲ್ ಸಾರ ನಮಸ್ತೆ ನಮಸ್ತೆ ಸೊಲ್ಮೇಲಣ್ಣ ಸೊಲ್ಮೇಲೆ ಪನ್ಲೆ ಹಿರಿಗಳ ಗಾಣಿಗ ಸಮುದಾಯಗಳು ಅವಿನಾಭಾವ ಸಂಬಂಧ ಉಂಟು ಎಲ್ಲ ಇರುವ ಪಾತ್ರ ಗೊತ್ತಾಗಿತ್ತು. ಈರು ಜಿಂಜಿನ ಗಲಾಟೆಯನ್ನ ಮರ್ಯಾದೆ ಪುನ ದೇವರೇ ಮರ್ಯಾದೆ ಕೊರ್ಪಿನತೆ ಮರ್ಯಾದೆ ಕೊರ್ಪಿನತೆ ಹೆಂಗ್ ಗಾಣಿಗ ಸಮಾಜ ಹಲೋ ಪಂಡೆ ಇದು ಗಾಣಿಗ ಸಮಾಜ ಬಾರಿ ಇನ್ನುಳಿಯರೇ ಒಂದು ಕಾರಣದಾಗ ಮತ್ತು ಗಾಣಿಗ ಸಮಾಜ ಕುಲದೈವರ ಬಗ್ಗೆ ಜಿಜ್ಞಾಸೆ ಉಂಟು. ಕುಲದೈವರು ಇಟ್ಟಿದ ಒಂದು ಅಷ್ಟಮಂಗಲ ತೂನಗ ಬಾರ್ಪೂರ್ದ ಗೋಪಾಲ ಕೃಷ್ಣ ದೇವರನ್ನು ಬಂತೇವೆ ಯಾರು ತೆರಿವಿನ ಮಟ್ಟಿಗೆ ಅವು ನಮ್ಮ ಉಳ್ಳಾಲ ಉಳಿಯಗಲ ಬಾರ್ಪೂರ್ಗಳ ನಮ್ಮ ಬಾರ್ಪೂರ್ ಕುಲಮಾಸ್ತ್ರಿ ದೇವಸ್ಥಾನಗಳ ಒಂದು ಸಂಬಂಧ ಇತ್ತಿಲ್ಲ ಅಪ್ಪಗ ಒಂಜಿ ಕುಲಮಾಸ್ತ್ರಿ ಒಂಜಿ ಅಲ್ಪ ಒಂಜಿ ನಮ್ಮ ಸ್ವಾಮಿಲಿ ಇತ್ತೇರು ಆ ಸ್ವಾಮಿಲ ಇತ್ತದ ಬಾರ್ಪೂರ್ ದೇವಸ್ಥಾನದ ವೇಣುಗೋಪಾಲ ದೇವಸ್ಥಾನ ಕುಲದೈವರ ಪಂಚಿನ ಒಂಜಿ ಐಕೊಂಜಿ ಜಿಜ್ಞಾಸೆ ಒಂಜಿ ಉತ್ತರ ಕೊಡಿತಾರೆ. ಖಂಡಿತ ಖಂಡಿತ ಸತೀಶನಡ ಪಾತೆರಿಗ ನಮಗೆ ಇವತ್ತು ಎಂಕ ಐತ ಬಗ್ಗೆ ಪೂರ್ತಿ ತೆರಿಯಂದು ಐತ ಬಗ್ಗೆ ಪಾತೆರಿಗ ಅನ್ನರೆ ಬೊಕ್ಕೊಂಜಿ ಆನೀರಡಕ್ಕೇನು ಈರು ಗಾಣಿಗ ಸಂಘದ ಅಧ್ಯಕ್ಷ ಅಪನ್ಲೆ ಒಂದೇ ಕುಲದೇವರು ಬಂತಿನ ಒಂಜಿ ಪಾತ್ರ ಇರ್ತದೆ. ಅವು ಇತ್ತದಾದ್ರ ಬಂಡ ಇತ್ತೆ ನಮ್ಮ ಮಕ್ಕಳ ಗಾಣಿಗ ಸಮಾಜದ ಕುಲದೇವರು ಈಶ್ವರ ದೇವರು ಈಶ್ವರನ ನಂಬನಕಲು ಮಾತ ಹಿಂದುಳಿದ ವರ್ಗದ ಪಿಲ್ಲಿಗೆ ದೇವರು ಕುಲದೇವರು ಈಶ್ವರನೇ ಆದಿಪುರಾಗ ಕೂಡ ಬಾರ್ಪುರದ ವೇಣುಗೋಪಾಲ ದೇವಸ್ಥಾನದ ವೇಣುಗೋಪಾಲರೇನು ನಮ್ಮ ಕುಲದೇವರನ್ನು ಬಂದಿದ್ದಾರೆ. ಜಿಜ್ಞಾಸೆ ಉಂಟು ಖಂಡಿತ ನೆತ್ತ ಬಗೆಟ್ ಪಾತೆರಿಗ ಉತ್ತರ ಕೊಡೋದು ಕೇಳುವ ಅತ ಈರಡೊಂಜಿ ಪ್ರಶ್ನೆ ಇರ ಅಧ್ಯಕ್ಷರತೆ ಗಾಣಿಗ ಸಮುದಾಯದ ಕೇನುಂಡ ಈ ಜಿಜ್ಞಾಸೆ ಒಂಜಿ ಉತ್ತರ ಕೊಡು ಅಣ್ಣ ಈರ್ನ ಟಿವಿದ ಒಂಜಿ ವಾಲ್ಯೂಮ್ ಎಲ್ಲಿ ಅನ್ಪ್ಲೆಗೆ
ಈರ್ನ ಟಿವಿದ ವಾಲ್ಯೂಮ್ ಎಲ್ಲಿ ಅನ್ಪ್ಲೆ ಸೂರು ಇಜಿ ನ್ಯಾಂಬನ್ನ ಇರಿಗೆ ಅರ್ಥ ಆಪುಜಿ ಕೇಳು ಬಲ್ಲ ಸರ್ ಇತ್ತ ಇರು ಗಾಣಿಗ ಸಂಘದ ಅಧ್ಯಕ್ಷರು ಗಾಣಿಗ ಅಂದು ಬಂಡಿ ಒಕ್ಕ ಎಣ್ಣೆದೆಪ್ಪು ನಕಲು ಒಂದು ಲೆಕ್ಕ ಇತ್ತೆ ತುಳುನಾಡು ಪುರ ಎಣ್ಣೆದೆಪ್ಪುನ ಆ ಒಂಜಿ ಒಂದು ಕಮ್ಮಿ ಆತಂಡು ಇರ್ನ ಅಭಿಪ್ರಾಯದ ಅದ ನೆಕ್ ಇಷ್ಟೇ ಅಲ್ಪ ಅಲ್ಪ ಗಾಣ ಸ್ಟಾರ್ಟ್ ಆತಂಡು ಇತ್ತೆ ನಮ್ಮ ಉತ್ತರಡು ವಿವೇಕ್ ಪಂಪಿನ ಪಜೀರದಲ್ಪ ಪಾವೂರ್ದಲ್ಪ ಒಂಜಿ ಗಾಣ ಸ್ಟಾರ್ಟ್ ಮಲ್ದೇರು ನಮ್ಮ ಪಿಲಿಕುಲದ ಒಂಜಿ ಗಾಣ ಉಂಟು ಅಂಚೆ ಮೂಲು ಬೆಂಗಳೂರು ಮೈಸೂರು ಇನಿ ಅನೇಕ ಕಡೆ ಮೈಸೂರು ಹಳ್ಳಿಡು ಗಾಣಲು ಉಂಟು ಅಂಚೆನೆ ಇತ್ತೆ ಹರ್ಷ ಫೈನಾನ್ಸ್ ಹರೀಶೇರ್ಲ ಒಂಜಿ ಗಾಣದ ಪಠ್ಯ ಗಾಣದ ಒಂಜಿ ಕುಲದೇವಿಯರ ಒಂಜಿ ಸ್ಥಾಪನೆ ಮಲ್ಪೇರೆ ಬಿದ್ದಾಡ್ದೇರು ಇಂದಿನ ಅನೇಕ ಕಡೆ ದುಂಬುದ ಗಾಣ ಒರಿತದ ಪೂಜೆ ಮಲ್ಪನ ಗಾಣದ ಕೊಟ್ಟೆಲ್ಲ ಉಂಟು ಸರ್ ಸೊಲ್ಮೇಲೆ ಸರಿಯಾಯಿನ ಮಾಹಿತಿ ಕೊರಿಯರು ದಾಯೊಂದನ್ನು ಕೇರೊಂದುಲ್ಲೆ ಕೆಂಡ ಸತೀಶಣ್ಣ ರಡ್ಡು ಕಾರಣಗೂ ಒಂಜಿನದಾದ ಕೆಂಡ ಕೃಷಿ ಬದುಕಿಗೆ ಪೋಯರೆ ಆ ಕಾಲಘಟ್ಟಡು ನಂಗೆ ಕೃಷಿಗೆ ಪೂರಕವಾದ ನಂಗೆ ಗಾಣ ಬೋಡು ಅಟ್ಟಿಲ ರಗಣೆ ಮಲ್ಪನಾಗ ಎಣ್ಣೆ ಬೋಡೆ ನೆತ್ತಿಗೆ ಎಣ್ಣೆಡ್ಲ ಬೆತೆ ಬೇತೆ ರೀತಿಯ ಲೆಕ್ಕಾಚಾರ ಸಂದಿರ್ ತಿಕ್ಕೊಂಡು ಒಗುರು ಸಿಗಿರೆ ಎಣ್ಣೆ ನೆತ್ತಿಗೆ ನೆಯ್ಯೆಣ್ಣೆ ಅತ್ತೆ ಇಂಚ ಗಾಣದ ಅಪ್ಪಗ ಈ ದಾಯಪೋಂಡು ಕೆಂಡ ಈ ವೈಜ್ಞಾನಿಕವಾದ ಎಣ್ಣೆ ದೆಪ್ಪುನ ಪದ್ಧತಿ ಬತ್ತ ಮಿಷಿನ್ಸ್ ಬತ್ತ ಈ ಮಿಷನರಿ ಬತ್ತದಾನಗ ನೆಟ್ಟೊಂತೆ ಲಾಭದಾಯಕ ಅಂದ ಆಯಿ ಪೆಟ್ಟಿಗೆ ನಿಕ್ಲೆ ಕೃಷಿರ್ದ ಆ ಮಿಷನರಿ ದೆತ್ತೊಂಡ್ರೆ ಸರಿಯಾಯಿನ ವ್ಯವಸ್ಥೆ ಆವಂದಿನ ಕಾಸಿತ್ತಿನ ಕುಲ ಮೆಷಿನರಿ ಪಾಡಿಯರು ಇನಿ ಎಣ್ಣೆದೆಪ್ಪುನ ಗಾಣಿಗೆ ಎಂದಂಡ ಎಂಗ್ಲ ಬಜಿಪೇಡು ಬಟನಕುಲು ಎಣ್ಣೆದೆ ತಂದಿರ್ಲಿ ಶಾಂತಿ ಬಟನ ಶಾಂತಿ ಮಿಲ್ಲೆ ಜಾಸ್ತಿ ಕೊಂಕಣೇರಿ ಎಣ್ಣೆದೆಪ್ಪುನುಂಡು ಅತ ಬೆತೆ ಬೆತೆ ವಿಭಾಗಡು ಉಳ್ಳೆ ಅಪ್ಪಗ ಈ ಗಾಣ ಪಣಪನವು ದುಂಬುದ ಇತ್ತೆ ಇರೆಗ್ ಈ ಮೆಷನರಿ ಬತ್ತಿನ ಹಿಡ್ದವರ ನಿಕ್ಕುಲು ಐಡ್ದು ಪಿದಾಯಿ ಬತ್ತಾರೆ ನಿಕ್ಕಲು ಕೃಷಿಟೇ ಒರಿಯರು ಒತ್ತು ಉದ್ಯೋಗುಲು ಪುರದಾದಂಡು ಊರ್ದ ಚಾಕಿರಿ ದೈವಳ್ನ ಚಾಕಿರಿ ವಾಲಗದ ಚಾಕಿರಿ ಇಂಚ ನಿಕ್ಕಲು ತೊಡಗಿಸಾಯಿರ ಹೊರತಾದ ಗಾಣದ ಕೊಟ್ಯ ದುಂಬುದ ಒಂಜಿ ಪರಂಪರೆ ಮರತ ಅವಿಂತ ಒರಿಪ್ಪವು ನಂಚಿತ್ತಿನ ಪ್ರಯತ್ನ ಒಂಜಿ ಎರುಬೋರಿಡು ಕಟ್ಟದು ಅವೇನು ಬೋರಿ ಕಟ್ಟದು ಗಾಣ ತಿರ್ಗಾವ ತುಂಬ ಬೋರಿ ಕಟ್ಟದು ಗಾಣ ತಿರ್ಕೊಂಡು ಒಂಟಿ ಬೋರಿ ತಿರ್ಗೋಡಾಯ್ಕ ಅದೇ ರಡ್ಡು ಬೋರಿ ಲತ್ತ ಕೆಲವುಗಳೇ ಒಂಟಿ ಬೋರಿ ಕಟ್ಟದು ಗಾಣ ಕರ್ಮುದ ಗಾಣಗೂ ಎರ್ಲೇನ್ ಮಾತ ಕಟ್ಟ ಕರ್ಮುದ ಗಾಣಗೂ ಎರ್ಲೇನ್ ಕಟ್ಟಿದ್ರೆ ಆಂಡ ಒಂಜಿ ಸಂತೋಷದಾದ ಕೆಂಡ ಪ್ರಸ್ತುತ ಜವಣೆರು ಗಾಣಿಗೆ ಅವೇನೇ ಒಂಜಿ ಕುಲದೇವಿಯರನ್ನು ಉಂಡು ಮಲ್ತದೆ ಕುಲದೇವರು ಉಂಡು ಮಲ್ಪನ ತಿತ್ತಿನ ಕುಲದೇವರಿಗೆ ಒಂಜಿ ಸ್ಥಾನ ಮಲ್ತದೆ ಈ ಗಾಣದ ಐತೆ ಪಜೀರಿಡ ದಿಪ್ಪು ಮಲ್ಪನ ಪಿಲಿಕುಲ ಸರಕಾರದ್ದು ಮಲ್ತೊಂದುಂಡು ಈ ರೀತಿ ಮಲ್ಪನ ಪ್ರಯತ್ನ ಮಲ್ತೊಂದುಂಡು ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ಕಾರ ಸುನೀಲ್ ಪಂತ ಬಂಟ್ವಾಳ ಅಂತ ಮಾತಾಡಿ ಪಲ್ಲೆ ಪುಣಿತರೆ ಒಂಜಿ ಒಂದು ವೇದಿಕೆ ಡಿಪ್ಪುನಂಚಿನ ರಡ್ಡು ಜನಗಳ ಅಭಿನಂದನೆ ಈ ಕಾರ್ಯಕ್ರಮಕ್ಕೆ ಅಕ್ಲೇನು ಲೆಪಡೈನ ಇದ್ದೆ ಒಂಜಾರು ಸತೀಶರು ಒಂಜಿ ಬಹುಮುಖ ಪ್ರತಿಭೆ ಬೊಕ್ಕೊಂಜಾರು ಹಾರ್ಡ್ ವರ್ಕರ್ಲ ಇರೇಗ ಮಸ್ತ್ ಕಂಬಳದ ಎರುಗಿಡ ತಿನಾರು ಮರ ಕಟ್ತಿನಾರು ಇಂತ ಸತೀಶರನ್ನ ತೂನಗೆ ಇಂಕ ಬಾರಿ ಖುಷಿ ಆಪುನೆನ್ನ ತಮ್ಮಲೆನ ಅಜ್ಜರ್ನ ಪುದರ್ ಬಂದಾಗ ರೋಮಾಂಚನ ಗೊತ್ತು ನಾರ್ಲ ಒಂಜಿ ಸಂಗೀತದ ಮಸ್ತ್ ಅಧ್ಯಯನ ಮಲ್ತಿನಾರು ತಮಿಳ್ನಾಡು ಪೂದು ಪುರ ಕಲ್ತು ಬರ್ತಿನಾರು ಅಂದಂದು ಅಂತ ಅದು ಅರ್ಥವೈನ ಜನಕ್ಲೇನೆ ಕುಲ್ಲದ ಅಂತ ಇರೇಗ ವಿಶೇಷವೈನ ಅಭಿನಂದನೆ ಅಕ್ಲೆ ಲೆಪಡೈನ ಧನಂಜಯರಿ ಎನ್ನ ಕಣ್ಣೆದುರು ಬಿಳಿನ ಬಾಳೆ ತುಯ್ಯರ್ ಎನ್ನರ್ದುದ್ದಲ್ಲ ಅಂದ ಇಂದು ಇರ್ನ ಪಾತೆರ ಒಂಜಿ ಪೂರಕವಾದಿ ಅನ್ಪನ್ಪು ನೀರಲ್ಪ ಗಾಣಿಗ ಪಂಪಿನವು ಎಣ್ಣೆ ದೆಪ್ಪುನಕಲು ಅನ್ಪನ್ ಉಂಟದು ಆಯ್ತ ಒಟ್ಟುಗು ನನ್ನೊಂಜಿ ದೃಷ್ಟಿಕೋನ ತುಯ್ಯರಾಪುಂಡು ಗಾಣಿಗ ಪಂಪಿನ ಸಮುದಾಯ ನಮ್ಮ ಅಂಚಿಪೋನಕ ಪಾಟಾಳಿ ವಾಣಿಯ ಇಂಚಿನ ಪುದರ್ನ ಪಡೆ ಅನ್ಪೋಪುಂಡು ಈ ಪಾಟಾಳಿ ಪಂಪಿನ ಪದನ ಪುಡತು ನಾವು ಪಾಠ ಆಪುಂಡು ಪದ್ಯ ಪಂಪಿನ ಪಾಠ ಗಾಣಿಗ ಪಂಪಿನವು ನಮ್ಮ ಮೂರ್ಧನ್ಯದ ನಕಾರನ ದೆತ್ತೊಂಡಲ್ಲ ಈ ಗಾಣ ಆಪುನು ಎಣ್ಣೆ ದೆತ್ತೊಂಡ ಅವೇ ಈ ತತದ ನಾನ್ ಅಕ್ಷರದ ತೊಂದ ಗಾನಿಗ ಗಾಯನ ಪಂಪಿನ ಎಲ್ಲ ಅರ್ಥ ಎಡ್ಡೆ ಅರ್ಥ ಇರ್ ವ್ಯಾಖ್ಯಾನ ಬಾರಿ ಸೋಕೊಂಡು ವಿಕ್ರಮಾದಿತ್ಯನಲ್ಪ ಎಂದೇತ್ ಕಥೆತ ಬಂದಾಗ ಎಂದೇತ್ ಗಾನದಲ್ಪ ಕುಲ್ದು ಪದ್ಯ ಬಂದೊಂದೆತ್ತೆ ಪಣ್ಣಲ್ಲ ಆ ಗಾನದ ಒಟ್ಟುಗು ಪದ್ಯಲ ಇತ್ತು ಪಂಪಿನ ನಮ್ಮ ಗಮನ ಕೊಡ ಅತ್ತತ್ತೆ ಅವಳು ದಾದಾಪುಂಡು ಕೇಂಡ ದುಂಬುದ ಕಾಲುಡು ಬೆನ್ನು ಕೃಷಿನ ಬೆರಿಮುಲ್ಲಾದ ದೀನಕಲು ಎರುಬೋರಿಗೆ ಉರೇಲು ಬಾಡೊಂದಿತ್ತೀನಿ ಆ ಗಾಣಿಗನ ಇಲ್ಲಲಿತ್ತೀನಿ ಖಾಲಿ ಉರೇಲು ಒಂದೊಂಜಿ ನೆನೆ ಒಂದು ಬಾರಿ ಬಾರಿ ಪೊರ್ಲುದ ಪಾತೆರ ಉರೇಲು ಬಾಡ್ನಗ ಮಾದನು ಆಂಡ ಇಂಬೇರು ವಿಕ್ರಮಾದಿತ್ಯ ದೀಪಕರಾಗ ಆರಾರು ಸಿದ್ಧಿಯವು
ದೀಪಕ ರಾಗ ಬಂಡೇರು ಸಿದ್ಧಿ. ಸಿದ್ಧಿ ದೀಪಕ ರಾಗ ಬಂಡ್ಬನಿತ್ತೆ ಧನಂಜಯರ ಮಲ್ತನ ಅವಳೊಂಜಿ ಸಿದ್ಧಿಯರೆ ಸರಸ್ವತಿ ಸಿದ್ಧಿ ಅವಡು ಮಾತೆರೆಗ್ಲ ಬರ್ಪೂಜಿ ಸತ್ಯ. ಮಾತೆರ್ಲ ವಾದ್ಯ ವೃತ್ತಂಡ ವೃತ್ತಿ ನಾವು ಇಂಚಿನಿಂದ ಆಪೂಜಿ ಆ ದೀಪಕ ರಾಗದ ಸಿದ್ಧಿ ಅರೆಗಾತಿನಿ ವಿಕ್ರಮಾದಿತ್ಯ ಅರಸುಲೆಗೆ ಒಂದು ಉರೇಲು ಅಂದ ಅವಲೇ ಐಟ್ಲ ಗಾಯನ ಬರ್ಪುನು ಊರೆಲ್ಲ ಗಾಯನ ಐರಡ್ಡ ಬಾತೆರಜಿ ಇರು ಗಾಣಿಗ ಪಣಪುನವೇನ ನಕಾರನ ಒಂತೆ ವ್ಯತ್ಯಾಸ ಮಲ್ತಂಡ ಅಲ್ಪ ಪ್ರಾಣಗ ಕಂತಂಡ ಮಹಾಪ್ರಾಣದು ಇರೆಗ ಗಾಣಿಗ ಗಾಯನ ಪಣಪುನ ಗಾಯನಿಗ ಅಂದ ಬಣಲಿ ಒಂದು ಯಕಾರ ಸೇರ ಉಡಾಪುಂಡು ನಡು ಅತ್ತೆ ಎಡ್ಡೆ ಇರ್ನ ವ್ಯಾಖ್ಯಾನ ಉಪಮೆ ಬಾರಿ ಶೋಕುಂಡು ಅಂಚ ಗಾಯನಲ್ಲ ಪತ್ತೊಂಡೇರು ಗಾಣಿಗ ವೃತ್ತಿ ಎಲ್ಲ ಪತ್ತೊಂದೇರು ಅತ್ತೆ ಏನ ಮುಲ್ಪ ವಿಕ್ರಮಾದಿತ್ಯನ ಪದ್ಯ ಪಂತೆ ಪಂಪಿನೊಂಜಿ ಬರ್ಪಿನ ತೊಟ್ಟುಗು ಖಾಲಿ ಎಣ್ಣೆ ದೆಪ್ಪುನ ಬತ್ತದೊಂಜಿ ನಾದಸ್ವರ ಉರಿಪೆ ಪನ್ನಾಗ ಹಾಗೆ ಸಂಗೀತದ ಪ್ರೇರಣೆ ಒಲ್ತು ಬರ್ತದೆ ಈ ಪ್ರಶ್ನೆ ಖಂಡಿತ ಖಂಡಿತ ಇತ್ತೆ ತುಲೆ ಯಾನ್ ಬಣಪುನೆ ಮುಂಡಾಲ ಸಮುದಾಯಡ್ ಅಕಲ್ನ ಮೂಲತಃ ವೃತ್ತಿ ನಾದಸ್ವರ ವಾದನತ್ ಸರಸ್ವತಿ ಬಣಪುನವು ಏರ್ನ ಒರಿಯನ ಜಾತಿದ ಸೊತ್ತತ್ ಸರಸ್ವತಿ ಏರೆಗಲ ಒಲಿವಲ್ಲ ಇನಿ ಅಕುಲು ಏತ್ ಅದ್ಭುತ ನಾದಸ್ವರ ಉರಿಪಿ ಪಣಬು ನಿಜ ಎತ್ತೋ ಜನ ನಲಿಕೆ ಸಮುದಾಯದ ಮೂಲ ಕುಲವೃತ್ತಿ ದೈವಾರಾಧನದ ನೇಮಕೋಲ ಕಟ್ಟು ನಾವು ಐಟ್ ಆ ಪಾಂಡು ಅರುಲಿರದ ಶರೀ ಆರು ಏತು ಪೊರ್ಲು ನಾದಸ್ವರ ವಾದನ ಕೊಳಲು ವಾದನ ಪಣಪುನೆ ಈರು ಗಾಯನುಲ್ಲ ವೃತ್ತಿಗಳ ಈ ಒಂದು ಪಣಪನ ವೃತ್ತಿ ಪಣಪನವು ಈ ರೀತಿ ಒಪ್ಪುಂಡು ಅಪಗ ಪ್ರತಿ ಒರಿಯಗಳ ನಾದ ಮೂಲ ಸರಸ್ವತಿನ ಒಂದು ಅನುಗ್ರಹ ಏರು ಸಾಧನೆ ಮಲ್ಪೆ ಆಯಗ ಅವು ಸಂಗೀತ ಒಲಿದು ಬರ್ಪನೆ ಎಲ್ಲದಿನ ಬೇತೆ ಸಮುದಾಯದ ಅಲ್ಲ ಇತ್ತೆ ಭಟ್ರನಕಲು ಕೊಳಲು ವಾದನ ಏತ್ತು ಪುರ್ಲು ಉರಿಪನಕಲು ಮಸ್ತ್ ಜನ ಒಳ್ಳೆ ಅಜ್ಜ ಎಡ್ಡೆ ವ್ಯಾಖ್ಯಾನ ಇರ್ನ ಸೊಲ್ಮೇಲು ಪುನೀತರು ಭಾರಿ ಯುವ ನೆಟ್ ಭಾರಿ ಅಧ್ಯಯನಾತ್ಮಕ ಓದ್ತಾರೆ ದಾಯಕೆಂಡ ಒಂದು ಬಾರಿ ಅಗತ್ಯ ನಮ್ಮನೊಂಜಿ ಸಮರ್ಥನೆ ಅಂದ್ ಬಣ್ಪೇರು ಒಂಜಿ ಶಬ್ದ ಸಾಹಿತ್ಯ ಇತ್ತೆಂಗ್ಲು ಪಂಬದ ಅಂದ್ ಬಂಡ ಅವನ್ ಎಲ್ಲೆ ಮಲ್ಪನಾಗ ಪಂಬದನ ಮೇಲ್ ಮೇಲ್ಪಡತ್ತೆ ಪಣ್ಣು ಪದ ಅಂಚೆ ಬಂಬದ ಆ ರೀತಿ ಇದೆ ತೊಂದು ಪಂಡ ಪಾರ್ದನ ಗೊತ್ತಿತ್ತಿನಕಲು ಇತ್ತೆ ಇರು ಪಾಟು ಗೊತ್ತಿತ್ತಿನಕಲು ಮೇರೆ ಬಣ್ಪನ ನೆಟ್ ಪಾಟಾಳಿ ಬಣ್ಣಾಗ ಅರ್ಥ ಅಂಡೆ ಅಂಚೆ ಅವು ನಮ್ಮ ಐಕ ಪಾಟಾಳಿ ಪಾಟು ಗೊತ್ತಿತ್ತಿನಕಲು ಅಂಚೆ ಮಲ್ಪೆರೆ ಹಾಪುಂಡು ವಾಣಿಯರು ಪಂಡ ಸರಸ್ವತಿನ ಪುತ್ರರಿಂದಲೇ ಪೆರೆ ಹಾಪುಂಡು ಆಪುಜಿ ಬಣ್ಪನ ಆಂಡ ಗಾಣಿಗೆರು ಎನ್ನದೆಪ್ಪುನ ಬಂದ್ಮೇಲೆ ಒಂದೇ ಕಾರಣಗೂ ಆಕ್ಲೆ ಗಾಣದ ಕೊಟ್ಯ ಅವಳು ಇತ್ತಂಡು ಅಂಚಾಯಿನೆಟ್ಟ ಹತ್ರ ಅವು ಇತ್ತಿನಿರ್ದ ಆವರಣಮ ಗಾಣಿಗೆರು ಎನ್ನದೆಪ್ಪುನ ಕುಲವೃತ್ತಿ ಪಣಪನವೇನ ನಮ್ಮ ತೂಪ ಮಸ್ತ್ ದುಂಬುದ ಪುರ ಚರಿತ್ರೆದ ಕೆಲವು ಪುಟೋಕ್ಲೆಯನ್ನು ಬುಡ್ಪಂಡ ಇತ್ತು ವಿಕ್ರಮಾದಿತ್ಯನೆಟ್ಲ ಎನ್ನದೆಪ್ಪುನವೇ ಇತ್ತಿನ ಅಂತ ಎನ್ನ ಅಜ್ಜರ್ನಕ್ಲೆ ಎಂದು ಬಜಿಲ್ದ ಜಿಡ್ಡೆಲ್ಲ ಎತ್ತನು ಅಂಚನೆ ಬಜಿಲ್ದ ಜಿಡ್ಡೆ ಬಜಿಲ್ ಇರ್ತಂತ ಅದೇ ಈ ಬಜಿಲ್ ಬಜಿಲ್ ತಿಂತಿನ ಎರ್ತನ ಬಜಿಲ್ ತಿಂತಿನ ಸರಿ ಅಂಚಾದಿ ಗಟ್ಟಿಲ್ಲ ಡಬ್ಬಲುತ್ತೆ ಅದೇ ಅಂಚ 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 ಇತ್ತೆ ಅನ್ನರೆ ಗಾಣದ ವೃತ್ತಿದ ಬಗ್ಗೆ ಗೊತ್ತುಂಟು ಬಜಿಲಿ ಎಡ್ಪನಂತ ವೃತ್ತಿದ ಬಗ್ಗೆ ಗೊತ್ತುಂಟು ನೆಂಪುಂಡು ನೆಂಪು ಗಾಣದ ನೆಂಪುಜ್ಜಿ ಬಜಿಲಿ ಎಡ್ಪನ ನೆಂಪುಂಡು ಇತ್ತೆ ನಿಖಲ್ನ ಈ ಗಾಣದ ಕೊಟ್ಟೆ ಅಂದ್ ಬಂಡರಿ ಆ ಗಾಣದ ಕೊಟ್ಟೆ ಅರ್ಥ ಇತ್ತೆ ಎನ್ನೆ ಸಂದಾಯಿತ ಆಪನದಲ್ಲ ಕಟ್ಟುಂಡೆ ಆ ಕ್ಷೇತ್ರದ ಇವಾಗ ಇತ್ತೆ ಒರಿದಂಡ ಇತ್ತೆ ಒರಿದಿಜಿ ದುಂಬು ಗಾಣದ ಕೊಟ್ಟದ್ದು ಎಣ್ಣೆ ಕಣಪಾಡಿಗೆ ಸಂದಾಯಿತ ಇತ್ತು ಅವೇ ಒಂಜಿ ಒಂಜಿ ಅಂಚ ಅಂತೂ ಅಲ್ತದ್ದು ಪಲ್ಲಿದ್ದು ಒಂಜಿ ಡಬ್ಬಿ ಎಣ್ಣೆ ಅಡೆ ಬರೋಡು ಕಣಪಾಡಿ ಬರೋಡು ಓ ಪಲ್ಲಿ ಮುಲವುರ ಪಲ್ಲಿ ಇತ್ತು ಪಲ್ಲಿ ಬಂಡ ಮುಸಲ್ಮಾನ ಆ ಪಲ್ಲಿ ಹಿಡ್ದು ಇಡೆ ಬರ್ರೆತ್ತು ಒಂಜಿ ಡಬ್ಬಿ ದೀಪ ಎಣ್ಣೆ ಮುಲ್ತದ್ದು ಬೆಲ್ಲಲ ಬೊಳಂತೆಲ್ಲ ಪಲ್ಲಿಗೆ ಬಾರಿ ಅದ್ಭುತ ಇತ್ತಲೆ ಎಂಚಕೆಂಡ ದೈವಗುಲ ಮುಸಲ್ಮಾನ ಹಿಂದೂ ಮುಸಲ್ಮಾನ ಭಾವೈಕ್ಯ ಮುಲ್ತು ಬೆಲ್ಲಲ ತಾರಾಯಿ ಅಡೆಬೋ ಚಕ್ಕರೆ ಗಂಜಿ ಅಂದ್ ಅಲ್ತಿರ್ದು ಚಕ್ಕರೆ ಅಂಜಿ ಮಲ್ಪೆರೆ ಬೋಡಾಪನ ಸೊತ್ತ ಅಡೆ ಬೋಪುಂಡು ಮೂಲು ತೊಡರ ಬತ್ತಾರೆ ಎನ್ನ ಇಡೆಗೆ ಬರ್ಕೊಂಡು ತುಲೆ ಮುಸಲ್ಮಾನ ಸಮುದಾಯದ ದೀಪ ಪೊತ್ತವನಂಚಿತ್ತನ ಕ್ರಮ ಇಚ್ಚಿ ಅಂಚಿತ್ತನಡೆ ಹಿಂದೂ ಸಮಾಜದ ಆರಾಧನೆಗೆ ತುಡರು ಬತ್ತಾರೆ ಎನ್ನ ಕೊರಪರಿ ಎಂಚಿತ್ತನ ಭಾವೈಕ್ಯತೆ ಇರ್ತಂಡೆ ಒಂದು ಬಾರಿ ಪ್ರಾಮುಖ್ಯ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಏರು ಬಾತಿರಂದಿಲ್ಲ ರೋಲ್ತರದು ಸರ್ ತ್ರಿವೇಣಿ ಬಂದು ಕೃಷ್ಣಾಪುರದ್ದು ಪನ್ಲೆ ಸರ್ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ್ ಬರೋದುಂಡು ನಿಖಲಬರ ಆಶೀರ್ವಾದ ಅಂಡ ಎನ್ನ ಒಂಜಿ ಅನಿಸಿಕೆ ಪನ್ಲೆ
ಈ ಕಾರ್ಯಕ್ರಮ ಅಕ್ಲೇನ್ ಎಡ್ಡೆಡ್ಡೆ ಗೊತ್ತಿತ್ತಿನ ಅಕ್ಲೇನ್ ಎತ್ತೊಂದಿಲ್ಲಾರು ಅಂಡ ಈ ಕಾರ್ಯಕ್ರಮ ಚರ್ಚೆ ಒಂದೊಂದು ಚರ್ಚೆಗೆ ಆಸ್ಪದ ಪಿನ್ನಕ ಇಜ್ಜಿ ಕಾರ್ಯಕ್ರಮ ನೆಟ್ ಅಯರ್ದು ಈ ಕರೆಮಂತದ ಪಾತೆರ್ನೆ ಎದ್ದು ಅಕ್ಲೇನ್ ಲೆತ್ತದು ಅಕಲ್ಡ ಒಂಜಿ ನಿಕ್ಲಿತ ಒಂಜಿ ವಿಷಯ ಕೊರ್ದುಪ್ಪು ಆ ವಿಷಯದ ಬಗ್ಗೆನೇ ಅಕಲ್ಡ ಎಂಕ್ಲೆ ತೆರಿಪಾಯ ಎಟ್ಟೆ ಪಂದ ಎನ್ನ ಒಂಜಿ ಅನಿಸಿಕೆ ಖಂಡಿತ ಮತ್ತೆ ಕೆಲವೊಂಜಿ ವಿಷಯ ದಾದಾಪನ್ ಗೊತ್ತುಂಡೆ ಅಕ್ಕ ತ್ರಿವೇಣಿ ಅಕ್ಕ ತಾನಿರಿಗೈತೆ ವಿಷಯ ಪಣ್ಪೆ ಜನಕ್ಲೇನು ಈ ಬಗೆಟೊಂಜಿ ಜಾಗೃತ ಆದಿಡ್ಡೊಂಡ್ರೆ ಅಸಂಖ್ಯ ಜನಕುಲು ತೂಪೇರು ಐತೊಟ್ಟಿಗೆ ಸತೀಶರ್ನ ಅಭಿಮಾನಿಲು ಉಪ್ಪೇರು ಧನಂಜಯರ್ನ ಅಭಿಮಾನಿಲು ಆಕ್ಲೆ ಒಂಜಿ ಕರೆ ಮಲ್ತ ಪಾತ್ರ ಇತ್ತು ಈರು ಪಣ್ಲೆಕ್ಕನೆ ತ್ರಿವೇಣಿ ಪಣ್ಪನರಿಗೆ ಎನ್ನ ಒಂಜಿ ಅಭಿಪ್ರಾಯ ಪನಡು ಪಣ್ಪನ ಭಾವನೆ ಒಂಜಿನೆ ನೆಕ್ಕಲ ಮಹತ್ವ ಗರ್ಭ ಕೆಲವೊಂಜಿ ವಿಚಾರಗಳು ನೆಟ್ಟಿತ್ತೆ ಮಸ್ತ್ ವಿಚಾರ ಪಾತ್ರ ಅವಕಾಶ ಉಂಟು ಕೆಲವೊಂಜಿ ವಿಭಾಗಗಳು ಒಂತೆ ವಿಷಯ ಉಂಡು ಅಪ್ಪ ಜನಕುಲ್ನ ನಿಕ್ಲೆ ಗೊತ್ತಾಂತಿನ ವಿಷಯ ಜನಕುಲ್ ಟೆಪ್ಪುಂಡು ಅಪಗ ಕರೆ ಬತ್ತಂಡ ಇತ್ತು ಎಕಡೊಂಜಿ ಯಾರು ಬಂಡೇರು ಗಾಣಿಗ ಶಬ್ದದ ವ್ಯಾಖ್ಯಾನದ ಬಗ್ಗೆ ಬಂಡೇರು ಅವು ನಿಜವಾದ ನಿಕ್ಲೆ ಇರ್ದಲ್ಲ ತೆರಿಯಂದಿನ ಜಾಸ್ತಿ ಯಾರಿಗೆ ಗೊತ್ತು ಅಂಚ ಇಂಚಪ್ಪನಾಗ ನಂಗೆ ಬೋಡಾಪಣ ತ್ರಿವೇಣಿಯಕ್ಕ ದಾದ ಪಣ್ ಬರೀತೆ ಈ ಬಗೆಟ್ ನಿಕ್ಲ ಸಮುದಾಯದ ಬಗೆಟ್ ಅಂಚತ್ ಇತನಿಕ್ಲ ಒಂಜಿ ಪ್ರೋಗ್ರಾಮಿಂಗ್ ಇನ್ನಿತ ಒಂಜಿ ಪ್ರೋಗ್ರಾಮಿಂಗ್ ಇಂಚಿಂಚಿನ ವಿಷಯ ಅಂದ್ ಪಂದುಪ್ಪುವರು ಅಂದ ಆ ವಿಷಯದ ಬಗ್ಗೆ ಚರ್ಚೆ ಆವಡೆವಿನ ಅವು ಓಲೋಲ್ ತತ್ತು ಹೆಚ್ಚ ತತ್ತೊಂದುಂಡ ಆಪುಲೆ ಖಂಡಿತ ಇಂದು ಕಾರ್ಯಕ್ರಮ ಮಲ್ಪುನಗ ಬೇತೆ ಬೇತೆ ರೀತಿಯ ಪ್ರಶ್ನೆ ಬರ್ಪುಂಡು ಈ ವಿಚಾರದ್ದು ದೂರ ಪೋಪುಂಡು ಒಂದು ಬಣ್ಪಾರ ಸರಿಯತೆ ಅತೆ ಸರಿ ಸರಿ ಅಭಿಪ್ರಾಯ ಖಂಡಿತ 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 ಅಂಚಿನ ಆಪುಂಡು ಆಪುಂಡು ಆಪುಜಿಂದ ತಂಚಿನ ಆಪುಂಡು ಅಂಚಂದ ಕರೆಮಲ್ತ ಪಂಡಿನಕ್ಲೆ ಎಂಗ್ಲು ಉತ್ತರ ಪಂಡಿಜಿಂದಂಡ ಅವು ಎಂಕುಲ ಐತ ಬಗ್ಗೆ ಗುತ್ತುಜ್ಜಿ ಇಂದ ಬಣ್ಪನ ಆಪುಂಡು ಅತ್ತಂಡ ಅಕ್ಲೆನೊಂಜಿ ಅಕ್ಲೆ ಕೊಂಚ ಅಗೌರವ ಕೊರ್ಲೆಕ ಯಾಕೆ ಆಯಿನಾತನು ಚುಟ್ಟುಕುಡು ಉತ್ತರ ಕೊರ್ಪ ವಿಷಯ ಬಣ್ಣ ನೂದೆಟ್ಟು ನೂದು ಸತ್ಯ ಇನ್ನು ಗಾಣಿಗ ಸಮುದಾಯದ ವಿಷಯ ಬತ್ತಂಡ ಗಾಣಿಗ ಸಮುದಾಯದ ಬಗೆಟಿ ಕೇರ್ನಕ್ಲ ಪ್ರಶ್ನೆ ಸತ್ಯ ನಮಲ ಆ ಬಗೆಟೆ ಪಾತ್ಯಂಡ ಜನಕ್ಲೆಗೆ ವಿಸ್ತೃತವಾದ ಈ ದೈವಲೆಗ್ಲ ಎತ್ತು ಬಾಂಧವ್ಯ ಉಂಡು ಅನ್ನೋದು ಐಟು ಗೊತ್ತಾಗ ಇತ್ತೆ ಧನಂಜಯದ ಈ ಸಂಗೀತ ಪಣ್ಪನವು ನಾದಸ್ವರ ವಾದನ ಗಾಣಿಗೆ ಸಮುದಾಯದ ಕಲು ನಾದಸ್ವರ ವಾದನ ಮಲ್ಪರು ಭಾರಿ ಸಂತೋಷ ವಿಷಯದ ಅದಕ್ಕೆಂಡ ದೈವದ ಕೊಡಿಯಟ್ಟು ನಾದಸ್ವರ ವಾದನ ಮಲ್ಪರು ತುಳುನಾಡದಾದ್ಯಂತ ಮಸ್ತ್ ಕಡೆ ನಿಕಲು ಮಸ್ತ್ ಸೇವೆ ಉಂಟು ಹೆಂಗ್ ಗೊತ್ತು ತಿಬಾರ್ದ ಶೇರಿಗಾರನಕ್ಲಿಗೆ ಕಾಂಡ ಬಟ್ಟೆ ಎಂಜನ ಅನ್ಪರು ಅಜಲದ ಕ್ರಮಕ್ಕಳು ತಿಬಾರದ ಒಂಜಿ ವಾದ್ಯದ ವಿಶೇಷತೆ ತಿಬ್ಬಾರದ ವಾದ್ಯದ ವಿಷಯತೆ ಏನಕೆಂಡ ದುಂಬುದ ಕಾಲೋರ್ದಿಂಚ ಐಕೊಂದು ಇಂಚೇನಂದಿ ರಿವಾಜು ಮಲ್ದು ಇರಿಯಾಕುಲು ಮಲ್ದೇರು ಎಂಕಲೆಗೆ ರುದ್ರಾಶೇರಿಗಾರನ ಗೊತ್ತುಂಡು ಆರು ಪ್ರಖ್ಯಾತಿ ಬಡಗಿನಾರು ಐದು ದುಂಬುದ ಮಾತು ಎಂಕುಲು ಕೇಂದ್ರಜ ಪಂಡ ಈ ತಿಬ್ಬಾರದ ಗಗ್ಗಾರ ದೇಪಿನ ಕೊಡಮಂದೆ ಬತ್ತದು ಗಗ್ಗಾರದಿ ಇದು ಅವು ನುಡಿಗಟ್ಟ ಅದು ಗಗ್ಗಾರ ಗೋಪುನಂಚಿನ ಪೊರ್ತುಡು ಅಪ್ಪ ಕೊಂಜಿ ವಾಲಗೊಂಡು ಅವು ಓಲ್ಲಚ್ಚಿ ಅವು ಆನಿದ ಕಾಲೋಡು ಇಂಚೊಂಡು ಅವೇನೇ ಎಂಕುಲು ಮಲ್ತೊಂದು ಬೈದಿ ಬೊಕ್ಕೊಂಜಿ ಮಾನೆ ಚಿಲುಂತುನಗ ಒಡ್ಯಾನ ದೇಪಿನಂಚಿನ ಪೊರ್ತುಡು ಪ್ರತಿಮಾನಿಗೆ ಒಡ್ಯಾನ ಕಟ್ಟು ಆಯ್ದ ಕೊರ್ಪುನ ಪೊರ್ತುಡು ಪೊರ್ತುಡು ಉರಿಪುನಂಚಿ ಅಪ್ಪಗೊಂಜಿ ಆ ಪೊರ್ತುಗೊಂಜಿ ಬೊಕ್ಕೊಂಜಿ ಮಂಡಲದ ಬಲಿ ಅವು ಒಂಜಿ ವಿಶೇಷತೆ ಅಲ್ತ ಅವು ಓಲ್ಲ ಮಲ್ಪುಜಿ ಎಂಕುಲು ಅವಳು ಮಾತ್ರ ಬೊಕ್ಕ ಏನಂದು ಕೇಂಡ ಆ ಪೊರ್ತುಗಲ್ಪ ಬೇತ ಉರುಪುಲ ಕಚ್ಚಿ ಅವೇನೆ ಆಲ್ತ ಕಟ್ಟು ವಿಶೇಷತೆ ಉಂಟು ನಿಕಲ ನಾದಸ್ವರ ಯಾನ್ಲವರ ಫಸ್ಟ್ ಅವರ ನಡಗದೇನು ಪಂಡ ಆತು ಸುಲಭಜ್ಜಿ ಒಂಜಿ ಗಿಳಿ ನಾಟ್ಯ ಅಂದ ನಿಕಲು ಅಂದು ಸವಾರಿ ಸವಾರಿ ನಾಟ್ಯ ಗಿಳಿ ನಾಟ್ಯ ಅಂತ ಸುರುತ ಸವಾರಿ ಅದು ಸವಾರಿ ಜೀಟಿಗೆ ಬುಡ್ದು ಅವನ್ ಬರ ಆ ಮಂಡಲ ಸುತ್ತ ಬಲಿಯಾನಗ ಹೋಮ ದುಂಕುದು ಮುಕ್ಕಲ್ದಿ ಹೆಚ್ಚಿಡು ಬತ್ತಿನ ಹೋಮ ದೊಂಕು ಕಠಿಣೆ ಮೂಡು ಉಡೆ ಕಟ್ಟದು ಹೋಮ ದೊಂಕು ನಂಚಿತ್ತಿನ ಪೊರ್ತುಡು ಆ ಒಂಜಿ ಅನಿಕಟ್ಟದು ತಿರ್ಗುನೊಂಜಿ ನಾಟ್ಯ ಉಂಡತ್ತೆ ಅವು ಆತ ಹೆಜ್ಜೆಲಾತ ಸುಲಭತ್ತು ಆ ವಾಲಗಲಾತ ಸುಲಭದ ಅವು ತಿಬಾರದೊಂಜಿ ಭಾರಿ ವಿಶೇಷ ಭಾರಿ ವಿಶೇಷ ತಾಸೆದ ಶಬ್ದ ಹೆಚ್ಚ ಕೇನರೆ ಬಲ್ಲಿ ಅರುಕು ಪೆಟ್ಟಬಾರದು ಬೊಟ್ಟೋಡು ದುಂಬುದ ಇತ್ತೆ ಬದಲಾತಂಡು ಅಂಡ್ ದುಂಬುದ ಕ್ರಮ ಅಂಚ ಮೆಲ್ಲ ಬೊಟ್ಟೋಡು ಸಂಪ್ರದಾಯ ಎನ್ನ ನೇಲಮ್ಮೇರೆ ಇಂಕ ಚಿದುಗೊರ್ಪನ ಸಂದರ್ಭ ಚಾಕಿರಿ ಮಲ್ಪನಾಗ ಅವು ಗಿಳಿ ನಾಟ್ಯ ಮಗ ಅವು ಇಂಚ ಮಲ್ಪೊಡು ಅಂತ ಪಣಪನಂಚಿತ್ತಿನ ಆಯ್ತಂಡು ಅವು ಆ ಕ್ರಮ ಬೊಕ್ಕ ಗಗ್ಗರ ದೀಪನ ಕ್ರಮ ಲಂಚನೆ ಬಾ ದೀನಾಗ ಉರಿಪು ನಾವು ಒಡ್ಯಾನ ಕಟ್ನ ಗಗ್ಗರ ದೀನೆ ಮುಟ್ಟವಲು ಬತ್ತದ ಗಗ್ಗರ ದೀದು ಗಗ್ಗರ ದೀಪ ಎಂದು ಪನ್ನಾಗ ಮಾತ್ರ ಕೇನ್ನಾಗ ಮಾತ್ರ ವಾದ್ಯ ಶುರು ಅವಡು ಅದ ಮುಟ್ಟ ವಾದ್ಯ ಹೆಚ್ಚು ಗಗ್ಗರ ದೀವೊಂದು ಪೋನಾಗ ವಾದ್ಯ ಮಲ್ಪನ ಕ್ರಮ ತಿಬಾರಡಿ ತಿಬಾರಡ್ಲೆಜ್ಜಿ ಎಕ್ಕರಡ್ಲೆಜ್ಜು
ಎಕ್ಕರಡ್ಲ ತಿಬಾರ್ಗ್ಲ ಒಂತೆ ಸಾಮ್ಯತೆ ಉಂಟು. ಕಟ್ಟು ಕೆಲವು ಕಟ್ಟಲು ಒಂಜೆಲಕು ಕೆಲವು ಬೇತೆ ಅಂಚ ಉಂಟು. ಇತ್ತೆ ಅಪಂಡ ಎಕ್ಕರಡ್ದಾದ ಪ್ರತ್ಯೇಕ ವ್ಯವಸ್ಥೆ ವ್ಯತ್ಯಾಸ ಎಕ್ಕರಡು ಎಂಚಿನಂದು ಕೇಂಡ ಗಗ್ಗರ ದೀಪನ ಪುರ್ತುರು ವಾಲ ಗಿಜ್ಜಂಚ ಬೊಕ್ಕ ಅಲ್ತ ದಾಟಿ ಬೇತೆ ಬೊಕ್ಕ ಮುಲ್ತೆ ಕಲಲ್ತ ನೇಮಗಳು ಒಂತೆ ವ್ಯತ್ಯಾಸ ಉಂಟು. ಮಸ್ತ್ ವ್ಯತ್ಯಾಸ ಬರ್ಪುಂಡು. ಗಗ್ಗರ ದೀಪಿನ ಪುರ್ತುಡು ಒಂತೆ ಅವಲೊಂತೆ ರಂಪುಡು ಗೌಜಿ ಗದ್ದಲೋಡು ಒಂತೆ ಮೂಲೊಂತೆ ಸೌಮ್ಯೋಡು ತಿಬಾರ್ಡೊಂತೆ ಸೌಮ್ಯೋಡು ಎಕ್ಕರಡು ಅವು ಇದಿಲ್ಲ ಅಂಚೆನೆ ಕೊಡಮಂದ ತಿಬಾರದ ಊರುಡು ಬಾರಿ ಶಾಂತ ಸ್ವರೂಪ. ಎಕ್ಕರಡು ಅಂತೆ ಉಗ್ರ ದೈವ ಬಾರಿ ಅಲ್ಪ ಒಂಜಿ ದಾಲ ವ್ಯತ್ಯಾಸ ಅಂಡಲ್ಲ ಕಾಣಿರದ ಬಯ್ಯ ಆಗುತ್ತ ನಂಚಿನ ಜಾಗವು ಅಂಚ ಅಲ್ಪ ಒಂತೆ ಕೆಲವು ಕಟ್ಟಲು ವ್ಯತ್ಯಾಸ ಉಂಡು. ಬೊಕ್ಕ ಮಂಡಲದ ಬಲಿ ಮತ್ತು ಉಂಟು ಕೊಡಮಂದ ನೇಮಗು 5 ಜನ ಪಾತ್ರಿಕಗಳು ಒಟ್ಟಿಗೆ ಉಂಟು. ಐನ್ ಸುತ್ತಾವಡು ಕೊಡಮಂದೆ ನೇಮೋಡು ಮಂಡಲದ ಬಲಿಕ್ ಅಂಚೆ ಬೊಕ್ಕ ಉರ್ಪುನ ಮತ ದಾಟಿ ಅವು ತಿಬಾರ್ಡ್ ಎಕ್ಕರಡು ಮತ್ತೆ ಇತ್ತೆ ಪಿದಾಯಿ ಮತ ಪೋನಾಗ ಅವು ಇತ್ತೆ ಜನಕಲೆಗೆ ಪತ್ತುಜಿ ಅವು ಮತ ದುಂಬುದ ಮತ ಅವು ಕ್ಷೇತ್ರ ಎಂಕುಲು ಅವೇನೆ ಮಲ್ಪು ಇನ್ನಿಕ್ಲ ಎಂಕಲ್ ಅಜ್ಜರೇನ ಮಲ್ದೇರ ಅವೇನೆ ನಡ್ದೊಂದು ಬೈದ ತಿಬಾರಿ ಎಕ್ಕರಡು ಮಾತ ಬೊಕ್ಕ ಜಂತ ಬೊಟ್ಟುಡು ಆವಡು ಅವೇ ಕಟ್ಲೇನು ಮತ ಮಲ್ತಂದುಲ್ಲ ಐಟದಲ್ಲ ಬದಲಾವಣೆ ಮಲ್ಪರೆ ಆಪುಚಿ. ತಿಬಾರ್ಗೆ ಸಂಬಂಧಪಟ್ಟಂಚಿತ್ತನ ಎಕ್ಕಾರಿಗೆ ಸಂಬಂಧಪಟ್ಟನ ಏತುಪುರ ಕ್ಷೇತ್ರಗಳು ನಾ ಗುತ್ತು ಬಾರಿಕಲ್ಲ ಅವಳು ಪೂರ ಅವೇ ಪರಂಪರೆ ನಿಕುಲ್ವಾಲಕ ಅಂದಿತ್ತೆ ತಿಬಾರಡ್ ಗುತ್ತು ಬಾರಿಕೆ ನೇಮ ಓಲ್ಲ ಆತಿ ದುಂಬಾತಂಡು ಇತ್ತೆ ಒಂಜಿ ವೇಳೆ ಆಪುಂದಿತ್ತಂಡ ಅವೇ ಕಟ್ಲೆ ಐಟ್ ಇತ್ತೆ ಎಕ್ಕರಡು ಮಸ್ತ್ ಕಡೆಟ್ ನೇಮ ಆಪುಂಡು ಕೋಟ್ಯಾರಡು ಕೊನೆ ಜಂತ ಬೆಟ್ಟು ಜಿಡೆ ಅಂದ ಆ ಊರುಡು ಅವೇ ಕಟ್ಟು ಅವ್ರ ಬದಲಾವಣೆ ಎಂಚ ಅವು ಸಾನಿ ಕೊಡಮಂದೆ ಸಾನಿದ್ದುರಂಚೆ ನೇಮ ಆಪುಂಡ ಅವೇ ಪ್ರಕಾರವಾದ ನೇಮ ಮಾಡವಲ್ಲ ಐಟ್ ಬದಲಾವಣೆ ಬರ್ರಿ ಧರ್ಮ ನೇಮ ಮತ್ತೆ ಅವೇ ಕಟ್ಟಿ ಇತ್ತೆ ಸತೀಶಣ್ಣ ಇತ್ತೆ ಗಾಣಿಗ ಸಮುದಾಯದ ಕೆಳಗೆ ದೈವದ ಕೊಡಿಯಟ್ಟು ಚಾಕಿರಿ ಉಂಟು. ಇತ್ತೆ ದೈವ ಕ್ಷೇತ್ರಡು ಧರ್ಮ ನೇಮೋತ್ಸವ ಆನಗ ಇತ್ತೆ ಕೆಲವು ಕಡೆ ಪೈಚಿಲ್ ನೇಮ ಅಂದುಂಟು ತೆಂಕಾಯಿಡು ಜಾಸ್ತಿ ತೆಂಕಾಯಿಡು ಕೆಲವು ಕಡೆ ಧರ್ಮ ನೇಮ ಅಂದುಂಟು ಧರ್ಮ ನೇಮ ನಿಕಲ್ಪ ಈ ಧರ್ಮ ನೇಮ ಆನಗ ಒಂಜಿ ಗಾಣಿಗ ಸಮುದಾಯದ ವಿಶೇಷ ಜವಾಬ್ದಾರಿ ದಾದ ಎಂಕಲಿಗೆ ಮೂಲ ಕಣಪಾಡಿ ಏತಕ್ಕೆ ಚಾಕಿರಿ ಮಲ್ಪೋಣ ಅವೇ ಚಾಕಿರಿ ನಿಷ್ಠೆಡ್ ಅವ್ರು ಮಲ್ಪೋಡು ಬೊಕ್ಕ ಈ ಬೊಕ್ಕೊಂಜಿ ಎಕಡೊಂಜಿ ಪಂಡತೆ ಎಣ್ಣೆ ದೀಪುಣ್ಣ ಅವಳುತ್ತೆ ದೈವಗೆ ಎಂಕ್ಲು ಮೀಯರ ಪುಣ್ಣ ಎಣ್ಣೆ ದೀಪುಣ್ಣ ಮತ್ತೆ ಶೇಖರಾಡು ಪಂಬದಿ ಎಂಕುಲು ಮಾತ ಅವ್ರು ಎಣ್ಣೆ ಪಾಡ್ನಾಗ ಗಂಧಕುಳು ಎಣ್ಣೆ ದಿಯರೆ ದೈವಗೂ ಎಣ್ಣೆ ದಿಯರೆ ನಿಕುಲು ಎಂಕುಲು ಎಣ್ಣೆ ಎದುರು ಎಣ್ಣೆ ಗಣತ ದಿವಡು ಬೊಕ್ಕ ಒಂಜಿ ಒಂದು ಮಣೆ ದೀದು ಎಣ್ಣೆ ದೀಪುಣಿ ಐದೊಕ್ಕ ಸುರು ಮುಲೆಣ್ಣೆ ಐದೊಕ್ಕ ಮಾನಿ ಐದೊಕ್ಕ ಪಂಬದಿ ಐದೊಕ್ಕ ಇಂಕುಲು ಪಲ್ಲಿಂಕಿ ತಕುಲು ಮಾತ ಎಣ್ಣೆ ಪಾಡ್ದು ಮೀಪು ಎಣ್ಣೆ ಬಂದ ಚೆರಿಗೆಡು ದೀಪನದೆ ಅತ್ತತ್ತಿ ಎಲ್ಲಿಗಿನಲ್ಲಿ ಎಲ್ಲಿಗಿನಲ್ಡು ದೀಪರ ಬಂದಿತ್ತು ಅಲ್ಲಿ ಪೋಣಗ ಒಂದು ತೂಟೆ ಬರ್ತದೆ ಕೂಡ ದುಂಬದ ಕರ್ತವ್ಯ. ನಮಸ್ಕಾರ. ಹಲೋ ನಮಸ್ಕಾರ ಗುರುಕುಳೆ ಅಡ್ಡವರುಂಡೆ ಉಳ್ಳಿಯದ ಮೂಲ್ಯನ್ನೇ ಪಾತಿರಂದಿಲ್ಲ. ನಮಸ್ಕಾರ. ಮೂಜಿ ಜನಕ್ಲ ಆಶೀರ್ವಾದ ನಮ್ಮ ಧನುಷೇರಿಗಾರ್ಲು ಪಕ್ಕ ನಮ್ಮ ಮಾತ ಮೂಜಿ ಜನಕ್ಲ ಬಾಲಾಜಿ ಮೂಜನ ಬಾರಿ ಖುಷಿ ಅಂಡ್ ಮೂಲ್ಯಣ್ಣ ಈರ್ನ ಅಮ್ಮೇರುಪ್ಪುನಗ ಯಾನ್ ಎಲ್ಲಿಯ ಯಾನ್ ಬತ್ತಿತ್ತೇನ ಅಪ್ಪನೊಟ್ಟಿಗೆ ನಮ್ಮ ಕೊರಗಪ್ಪ ದೊಡ್ಡಪ್ಪನೊಟ್ಟಿಗೆ ಬತ್ತಿತ್ತೆ. ಆ ಸಂದರ್ಭದ ಎಂಗುಲ ಅಲ್ತ್ರದ ಬೆಲ್ಲ ಕನಪನ ಕ್ರಮೊತ್ತುಂಡು ಎಂಗ್ಲಿ ಕೊರೊಂದಿತ್ತೇರು ಬಾರಿ ಪ್ರೀತಿಡು ಆರ ಅಜ್ಜೇರಿ ಉಳ್ಳಿಯದ ಮೂಲ್ಯಣ್ಣೆ ಬಾರಿ ಪ್ರೀತಿಡು ಅಪ್ಪಗ ಉಳ್ಳಿಯಾಡ ಬೆಲ್ಲದ ಗಾಣ ಇತ್ತಂಡು ಬೆಲ್ಲದ ಗಾಣ ನೆತ್ತ ಬಗೆಟಿ ಇರೋಂಜಿ ತೆರಿಪೋಡು ನಮ್ಮ ಸಮಾಜವು ದಾದ ಪಂಡಂದಾಂಡ ಬೆಲ್ಲದ ಗಾಣ ಮೂಲೆ ಮಲ್ತೊಂತೀನಿ ಮಾತ ದೇವಸ್ಥಾನಲ್ಲಿ ಪೂರ ಸಾಧಾರಣ ಮುಲ್ತುಡ್ದೆ ಗಾಣ ಹಿಡ್ದು ಪೋಂತುಂಡು ಕಾಲಕ್ರಮೇಣ ಇಂಚಿನ ಪಂಡಂದಾಂಡ ಆಯ್ತ ಖರ್ಚಿ ಮಸ್ತ್ ಬಂಡ ಐಕ್ ಬೋಡಿತಿನ ಜನಕ್ಕುಲು ಬೊಕ್ಕ ಮಾತ ಕೊರತೆ ಮಸ್ತ್ ಕೊರತೆ ಹಾಕುದು ದಯಪಣ್ಣ ಐಕ್ ಪಾಡಿನಂಚಿನ ಇಳವರಿನ ದೆಪ್ಪರೆ ಕಷ್ಟ ಇತ್ತದ ಕಾಲುಡು ಐಕ್ ಬೋಡಿತಿನ ಜನ ಅಪಾಪ ರೆಡಿ ಆದ ಬೋರ್ಡ್ ಹಾಕುಂಡು ಅಂಚಿನಟ್ಟು ಆ ಗಾಣನು ಪೂರ ಐತ ಉಂಟಾದು ಬೆನ್ನಿಯ ಮಲ್ತೊಂದುಲ್ಲ ಐಟ್ ಪೂರ ಐಟ್ ಬೆನ್ನಿಯ ಮಲ್ತೊಂದುಲ್ಲರೆ ಆ ಕಾಲಘಟ್ಟಡು ಅವು ನಡತದುಂಡು ಐಕ್ ಬೋಡ ಆಪನ ಜನಕ್ಕುಲಿತ್ತೇರು ಒಂದ ಇಲ್ಲಿ ಅಪ್ಪ ಆ ದುಂಬುಡು ನಮ್ದು ದುಂಬುಡು ಕೂಡು ಕುಟುಂಬ ಅಂತ ಪಂದಿತ್ತು ಕೂಡು ಕುಟುಂಬ
ಅಪ್ಪಗ ಇಲ್ಲಡೆ ಸತನ 10-13 ಜನ ಇಲ್ಲಡೆ ಉಪ್ಪುವೇರು ಅಮ್ಮೆನ್ನ ಕಾಲೋಡು ಇತ್ತೊಂಚಿನ ಪಂಡ ಆ ಕಾಲ ಕರೀದನು ಇತ್ತೆಂಕುನ 2-3 ಜನ ಉಪ್ಪುನು ಒಕ್ಕ ಪೂರೈಕ್ಲ ಮಜೂರಿ ಕೊರತು ಮಲ್ಪರ ಬಾರಿ ಕಷ್ಟ ಇತ್ತದ ಕಾಲೋಡು ಐಕ್ ಪಾಡಿನ ಉತ್ಪತ್ತಿ ನಂಗೆ ಬರಂದು ಅಂತೇನಿಟ್ಟಾದ್ರ ನಮ್ಮ ಮಾತ ಕಂಡ್ರಲ್ಲ ಬೆನ್ನಿ ಮಲ್ಪರ ಸ್ಟಾರ್ಟ್ ಮಾಡ್ತೀನಿ ಅದೇ ಇತ್ತೆ ಮೂಲ್ಯಣ್ಣ ಒಂಜಿ ಬಾರಿ ಸಂತೋಷ ಅಂಡಿರಿ ಕರೆ ಮಲ್ತನ ಗಾಣಿಗ ಸಮುದಾಯ ನೆತ್ತ ಕುಲದೇವಿಯರ್ನ ಬಗೆಟ್ಟು ಬಾರಿ ಚರ್ಚೆ ಉಂಡು ಒಂಜಿ ಕಡೆ ಗೋಪಾಲಕೃಷ್ಣ ಗಾಣಿಗ ಸಮುದಾಯಡ್ ತೂಯರ ಪೊಣ್ಣುಂದಾಂಡ ಪುರಾತನ ಕಾಲಡ್ ತಿಂಚಿಲ ಇತಿಹಾಸ ಇತ್ತಿನಂಚಿನ ಸಮಾಜ ಅಂದ ಪತಿ ಒಂಜಿ ಇತ್ತೆ ತೂಯರ ಪೊಂಡ ನಮ್ಮ ಈ ತುಳುನಾಡು ಮಾತ ಕ್ಷೇತ್ರ ಗಾಣಿಗ ಸಮಾಜಗು ಐತಾಯಿನೇ ಚಾಕಿರಿ ವರ್ಗಲು ಕೂಡ ಉಂಟು ಓಲು ತೂಲ ಪೋಂಡಲ ಒಂಜಿ ಗಾಣಿಗ ಸಮಾಜದ ನಂಗೆ ತೂಯರ ತಿಕ್ಕುನು ಆ ದೇವಸ್ಥಾನೋಡ್ಲ ದೈವಸ್ಥಾನೋಡ್ಲ ಸಾಧಾರಣ ಪಲ್ಲೆಂಕಿ ಪತ್ತುನಾವಡು ದೀಪ ಪತ್ತವನಾವಡು ಇಲ್ಲಾಲಿ ಪತ್ತುನ ಕೂಡ ಕೆಲವು ಕ್ಷೇತ್ರಲೆಡು ನಂಗೆ ತೂಯರ ತಿಕ್ಕುಂಡು ಅವು ಮಾತ್ರ ಈ ಸೇರಿಗಾರ ಸಮುದಾಯ ಕಪ್ಪಲೆ ನಮ್ಮ ಧನು ಸೇರಿಗಾರ ಉಳ್ಳೇರವರು ಆರು ಕೂಡ ನಮ್ಮ ಉಳಿಯ ಕ್ಷೇತ್ರಕ್ಕೆ ಮಲ್ತಿನಾರು ಅರ್ನ ಸೇವೆ ಮಾತ ಮಲ್ತಿನಾರು ಅಂದ್ರೆ ಅವು ಪಂಡ ಆ ಸೇರಿಗಾರಲ್ಲ ನಮ್ಮ ಗಾಣಿಗ ಸಮಾಜ ಇತ್ತಿನವು ಬೊಕ್ಕ ಅವು ಮಾತ್ರ ತಾನೆ ಪುರಾಣ ನೋಡ್ಲ ನಮ್ಮ ಕೆಲವು ತೂಪ ಶನಿ ಮಹಾತ್ಮೆಡ್ಲ ಆವಡು ವಿಕ್ರಮಾದಿತ್ಯನು ಕೂಡ ಒಂಜಿ ಗಾಣಿಗ ಸಮಾಜದ ಕೊಂಜವೇ ಲಾಸ್ಟ್ ಆ ಕೈಕಾರ ಕರ್ತಿನ ಪೊಡ್ತೋಡು ಸಾಂಕದಿನಿ ಪಂಪಿನ ತಿಕ್ಕೊಂಡು ಅದಕ್ಕೋಸ್ಕರವಾದ ಗಾಣಿಗ ಪುರ ಪಂಪಿನ ಒಂಜಿ ಏತೋ ಉಂಪಳಿನ ಆ ಪೊಂಜವಗೂ ವಿಕ್ರಮಾದಿತ್ಯ ಕೊರತೆ ಪಂಪಿನಲ್ಲ ಸಾಕ್ಷಿಗೆ ನಂಗೆ ಪುರಾಣ ನೋಡಿ ತಿಕ್ಕೊಂಡು ಅಂಚನೆ ಶನಿದೇವರ್ಲ ಅನುಗ್ರಹ ಮಲ್ತದೇರಿ ನಿಕ್ಲೆಗ್ ಇತ್ತೆ ಅಪಂಡ ನಿಕ್ಲೆಗ್ ಕುಲದೇವೇರಿ ಏರಿಂದ ಪಂಪನ ನಮ್ಮ ಕುಲದೇವೇರಿ ನಂಗೆ ಕುಲದೇವೇರಿ ಹಲೋ ಗಾಣಿಗ ಸಮುದಾಯಗೂ ಕುಲದೇವೇರಿ ಏರು ಅವು ಪಂಡ್ರೆ ಪೊಂಡ ಬಾರಿ ಕಷ್ಟ ಆಗುಂಡು ಆಯ ಪಂಡ ಅಟ್ ಕೆಲವು ಜಿಜ್ಞಾಸೆ ಎಲ್ಲ ಉಂಡು ಕೆಲವಿಂಚಿನ ಪಂಡ ಕೆಲವೇರು ನಮ್ಮ ಕುಲಮಾಸ್ತ್ಯಮ್ಮ ಅಂತ ದುಂಬೂರ್ದ ಬೈದಿನ ಕೂಡ ಗೋಪಾಲಕೃಷ್ಣ ಪಂಪಿನೆಲ್ಲ ಉಂಡು ಕೆಲವರು ಉಳಿಯನೆ ಆವಡ್ ಪಂಪಿನ ಕೆಲವು ಭಾವನೆ ಕೆಲವು ಮೂಲ ಪಂಪಿನ ಜಿಜ್ಞಾಸೆ ಎಲ್ಲ ಉಂಡು ಇನ್ನು ನಮ್ಮ ಪನ್ನೇರ ಪೋಂಡ ಮಸ್ತ್ ಕಷ್ಟ ಉಂಟೋಜುಂಡು ನಮ್ಮ ಕುಲದೇವರು ಗೋಪಾಲಕೃಷ್ಣ ಪಂಡ ಒಂಜಿ ಪಂಗಡ ಬೇಜಾರಾವು ಕುಲಮಾಸ್ತ್ಯಮ್ಮ ಪಂಡ ಕುಡಂಜಿ ಪಂಗಡ ನಮ್ಮ ಇನ್ನು ಮೂಜೆ ಎಲ್ಲ ಒಂದೊಂದು ಕೋಡ್ ಹಾಕಿದ ಪರಿಸ್ಥಿತಿ ಬೈದಿನಿ ಬಾರಿ ಸರಿಯಾಯಿನ ಪಾತ್ರ ಗುರುಕುಲೆ ವಿಷಯದಾದ ಕೆಂಡ ಯಾನಂತೂ ಒಂಜಿ ಬನ್ನುವೆ ದಾದ ಕೆಂಡ ಎನ್ನ ಜೀವನದ ಈತ ವರ್ಷ ಅನುಭವಡೆ ಅನ್ನ ಉಳಿಯನ ತುಯಿ ನಡೆದವರ ನಮಕ್ ಅಪ್ಪೆ ಉಳ್ಳಾಲ್ತಿ ದೇವೇರು ಆ ಅರಸುಲು ಬಂಟುನ ಆ ಸಾನ್ನಿಧ್ಯ ಉಂಡತ್ತೆ ನಿಜವಾದ ಆ ದೇವೇರು ಆ ಶಕ್ತಿ ಆ ರೀತಿ ಬರೊಡ್ಡ ಕಾರಣ ಉಲಿಯದ ಮೂಲ್ಯನ್ನನ ಪರಂಪರೆ ಪಂಡ ದುಮ್ಮುರ್ದಿಂಚ ಮಲ್ತೊಂದು ಬರ್ತಿರ ನಿಯಮ ನಿಷ್ಠೆ ಬೊಕ ಐತ ಒಟ್ಟಿಗೆ ಖಾಲಿ ಅಕುಲು ಮಾತ್ರ ಅಲ್ತ ತಂತ್ರಿದಾರ ದಿಪ್ಪು ಮುಟ್ಟು ತಂತ್ರಿದಾರ ಅಲ್ತ ಚಾಕೀರಿ ವರ್ಗ ಮಲ್ತಿನ ನಿಯಮ ನಿಷ್ಠೆ ಆ ನಿಯಮ ನಿಷ್ಠೆರ್ದಾತ್ರ ಪ್ರಖರವಾದ ಬೆಳಗು ನಂಚಿತ್ತಿನ ಒಂಜಿ ಜ್ಯೋತಿರ್ಪುಂಜವಾದ ಆ ಉಳಿಯ ಕ್ಷೇತ್ರ ನಂಗೆ ತೋಜುಂಡು ಅಂಚೆ ನಡೆದವರ ಗಾಣಿಗ ಸಮುದಾಯದ ಕಲೆಗೆ ಆ ಕ್ಷೇತ್ರ ಒಂಜಿ ಭಾರಿ ಪ್ರಧಾನ ಕ್ಷೇತ್ರ ಅನ್ನಂಡ ಖಂಡಿತವಾದ ಸಮುದಾಯಗ ಕಬ್ಬಿನಂಚಿತ್ತನ ಕತ್ತಲೆ ದೂರಾವು ಈತ ನಮ್ಮ ಪನಲು ಬೊಕ್ಕ ಅಡೆಗೊಂಜಿ ಸಮುದಾಯಗೊಂಜಿ ಕುಲ ಗುರುಕುಲು ಉಂಟು ಪಣಪುನೆ ಏನೇ ಮೂಲ್ಯನ್ನೇ ಆ ಕ್ಷೇತ್ರ ಏತೋ ಮೂಲ್ಯನ್ನೇ ಅದು ಹೋವೆ ಆ ಮೂಲ್ಯನ್ನೇ ಈ ಮೂಲ್ಯನ್ನೇ ಅಂದತ್ತೆ ಆ ಕ್ಷೇತ್ರದ ಮೂಲ್ಯನ್ನೇ ಒಂಜಿ ಸಮುದಾಯಗ ಕುಲ ಗುರುಕುಲ ಅದು ಇತ್ತಂಡ ಆ ಕುಲಕ್ಕೊಂಜಿ ಬಲ ಹಾಕೊಂಡು ಒಂದು ಯಾಮಂತ ಒಂದು ಎನ್ನ ವೈಯಕ್ತಿಕ ಅನಿಸಿಕೆ ಮಾತೆರೆಗಳ ಒಂದು ಬಣಬಿನ ಒಂದತ್ತು ಎನ್ನ ವೈಯಕ್ತಿಕ ಅನಿಸಿಕೆ ಆ ಕುಲಕ್ಕೊಂಜಿ ಬಲ ಬರಡುಂದಂಡ ಆ ಕುಲ ಗುರುಕುಲು ಆ ಸಮುದಾಯ ಆತು ಒತ್ತೊಂದು ಪೋಂಡ ಆ ಒಂಜಿ ಬಾರಿ ಪೊರ್ಲು ಒಂದು ಬಣಪನ ಎನ್ನ ಅಭಿಪ್ರಾಯ ಅವ ಸಾರ್ವತ್ರಿಕ ಅಭಿಪ್ರಾಯ ಬಣಪನ ಅಂತೆ ಕೆಲವು ಐತೆ ನಮ್ಗೆ ಮಸ್ತ್ ನೇನು ಪತ್ತೋಡ ಆಪುಂಡು ಕೆಲವು ದಯ ಪಂಡ ಕೆಲವೇರಿಗೆ ಐತೆ ಒಪ್ಪಿಗೊಪ್ಪು ಅಂದೆಪ್ಪು ಇನ್ನ ಮಾತ ಮಸ್ತ್ ಅಡತಡಲ್ ಇತ್ತಲು ದಯ ಪಂಡ ಐಕೆ ಕೆಲವು ಈ ಗುರುಪೀಠಗಳ ಕೆಲವು ನಿಯಮಗಳು ಪುರ ಉಂಡು ಆ ನಿಯಮವನ್ನು ಪಾಲನೆ ಮಲ್ಪರ ನಂಗೆ ಮುಲ್ಪ ಕಷ್ಟ ಪಂಡ ಕೆಲವು ಗುರು ಪಂಡ ಎಂಕಲ ಆಚಾರ ವಿಚಾರಗಳ ಎಂಕಲ್ ಮಲ್ಪುನ ಈ ಶುದ್ಧಾಚಾರ ಎಂಕಲ ನಿಯಮ ಮಾತ ಆ ಗುರುಕು ಸಮ್ಮ ಬಾರಿ ಕಷ್ಟ ಅವಿನಾಭಾವ ಸಂಬಂಧ ಉಪ್ಪುಜಿ ಅಂಚಿನ ತಾವರ ಮುಲ್ಯಣ್ಣ ಇತ್ತೆ ರುದ್ರಪಾದದ ಸೋಮನಾಥ ದೇವರು ಮಾಮಲ್ಲ ಕಾರಣಿಕದ ಶಕ್ತಿ ನಂಗೆ ತುಳುನಾಡು
ಅಂದೆ ಅಂದೆ ಆ ರುದ್ರಪಾದದ ಸೋಮನಾಥ ದೇವರಿಗಳ ಗಾಣಿಗ ಸಮುದಾಯಗಳಿಪ್ಪನ ಸಂಬಂಧದ ರುದ್ರಪಾದಗಿಂದ ಮೂಲ ಒಂಜಿ ಕಟ್ಟಡಿನ ಬಂಡ ಸೋಮನಾಥ ದೇವರೇ ಮುಕ್ಕುಲು ಬತ್ತು ರುದ್ರಪಾದ ಬತ್ತು ಉಂತುವೇರು ಉಂತುನಾಗ ಸೋಮನಾಥಡ ಅವಳು ಕೇನುವೇರು ಇಂಜಿನ ಬಂಡ ಎಂಕ್ಲೆಗೆ ಮೂಲು ಬತ್ತದು ನೆಲೆ ಅವಡತ್ತ ಅಂದ್ ಅಪ್ಪಗ ಸೋಮನಾಥ ದೇವರು ತೋಜ ಇಂಚಿನ ದಿಕ್ಕೀತ ಉಳಿಯಾಡಾತ ನೆಲೆ ಆತಿನಾಕುಲು 5 ಬೊಕ್ಕ ಅಕ್ಕುಲು ಬೋಲಾರ ಮಾರಿಯಮ್ಮನ ಭೇಟಿ ಆಪನಲ್ಲ ಕೆಲವು ಕತೆ ಆ ಇತಿಹಾಸ ಬರ್ಕೊಂಡು ಕದ್ರಿ ಸೋಮನಾಥ ಮಂಜುನಾಥನ ಭೇಟಿ ಆಡ್ಲ ಬರ್ತದ ಉಳಿಯಾಡಿ ನೆಲೆ ಆತೇರು ಪನ್ಪಿನ ಒಕ್ಕಂಚಿನ ಪಂಡ ಆ ದೇವರಿಗೆ ಸಾಕ್ಷಾತ್ಕಾರ ಆತಿನ ಗಾಣಿಗ ಸಮಾಜ ಮೂಲ ಉಳಿಯ ಕ್ಷೇತ್ರಡು ಗಾಣಿಗ ಸಮಾಜಕ್ಕೂ ಸಾಕ್ಷಾತ್ಕಾರ ಆತೀನಿ ಅಂಚನೆ ಅವೇ ಪರಂಪರೆ ಕೂಡ ಇತ್ತೆ ಮೂಲ್ಯನ ನಕಲ ತರ ಪರಂಪರೆ ಅವನು ಬೈದಿದ್ದು ಅವು ಮಾತ್ರ ತನ್ನ ಮೂಲು ಗಾಳದ ಕೊಂಕಣ ನಕಲಿಗಳ ಒಂಜನೆ ಗುರಿಕಾರ ಉಂಡು ಅವತ್ತಂದೆ ತಂತ್ರಿ ವರ್ಗ ಸೇನೇರಿ ಕೋಟೆ ಅಂತ ಮಾತರಿಗಳ ಅಕ್ಲಕ್ಲ ಇಂದು ಮಾತ ಏನ್ ಮೊಕ್ಕೆಲ್ ಪಂಡದುಂಡು ಗಾನಿಗೆ ಸಮಾಜ ಗೆಂಜಿನ ಪಂಡ ದೇವಮೂಲ್ಯನ್ನೇ ದೇವರಿಗೆ ಸಾಕ್ಷಾತ್ಕಾರ ಆತಿನೇಟ ಆದ್ರ ಅವು ಆ ನೀರ್ದು ಇಡೆ ಮುಟ್ಟ ಬೈದ್ರಿ ಸೋಮನಾಥ ಪಂಡ ಕುಡಂಜಿಚರ ಪಂಡ ಸೋಮನಾಥ ನಿರೂಪ ಸಾವಿರಾಳ ಪಟ್ಟ ಸತ್ಯ ಎಂಕಲ ಅಧಿಕಾರ ಪನ್ಪ ಅನ್ಕೊಂಡು ನುಡಿಲ ಉಂಡು ಸೋಮನಾಥನೇ ಪ್ರತಿರೂಪ ಪನ್ಪಿನ ಉಳಿಯದ ಕ್ಷೇತ್ರದ ಉಳಿಯ ಕ್ಷೇತ್ರದ ಮೂಲ್ಯನ ಒಂಜಿ ಅಕೇರಿದ ಒಂಜಿ ಪ್ರಶ್ನೆ ಎಲ್ಲಿಯ ಪ್ರಶ್ನೆ ನಮಕ್ ಅವಳು ಗಾಳದ ಕೊಂಕಣಿಯರು ಅಲ್ತ ನಮ್ಮ ಅವಳು ಒಂಜನೆ ಜಾಗೆ ಒಂಜನೆ ಜಾಗೆ ಅವಿನ ಅಂತೋನಿ ಅಂತ ಅಂದ್ಲೆಪ್ಪೇರು ಅಂದ ಮೂಲತವಾದ ಕ್ರಿಶ್ಚಿಯನ್ ಸಮುದಾಯ ಗಾಳದ ಕೊಂಕಣಿ ಸಮುದಾಯ ಗಾಳದ ಕೊಂಕಣಿ ಮಂಡ ಮೂಲತವಾದ ಕ್ರಿಶ್ಚಿಯನ್ ಸಮುದಾಯ ಜೈನರ ಆಡಳಿತ ಕ್ಷೇತ್ರ ಅಪ್ಪಗ ಆ ಜೈನರ್ನ ವಿಟ್ಟಿನ ಇವರು ಅಂತೋಡಿ ಪಂಪಿನ ಕ್ರಿಶ್ಚಿಯನ್ ದಾಯ್ ಒಂಜಿ ಕಾಲಘಟ್ಟಡು ಅಂತೋನಿ ಪಂಪಿನಾಯ್ ಈ ಮುಕ್ಳು ಪೋಯಿನ ಕೊಡ್ತರು ಪಂಡ ಆಗೆ ಸಂಪೂರ್ಣ ಜವಾಬ್ದಾರಿ ಕೊರ್ದು ಪೋಯಿನ ಬೊಕ್ಕ ಅಂತೋನಿ ಪನ್ಪುನಾಯೇ ಈ ಕ್ಷೇತ್ರಗೂ ಆಡಳಿತ ಟ್ರಸ್ಟಿ ಆದಿತ್ಯ ಪನ್ಪುನ ಅಂದಿತ್ತಲು ಪಂಡ ಆಯ ನಡಪುವಂತೆ ಕ್ರಿಶ್ಚಿಯನ್ ದಾಖಲೆ ಮೂಲಕ ಪ್ರಥಮ ಲೆಪ್ಪು ಒಂಜನೆ ಲೆಪ್ಪು ಕ್ರಿಶ್ಚಿಯನ್ ದಾಖಲೆ ಒಂಜನೆ ಲೆಪ್ಪು ಕೃಷ್ಣ ಅಂತೋನಿ ಪಂಡದೇ ಲೆಪ್ಪು ನೀವು ದೇವ ಫಸ್ಟ್ ಬ್ರಹ್ಮ ಸಮಾಜ ಆಗ್ಬೇಕ ಅಂತೋನಿ 5 ಬೊಕ್ಕ ಅಂತೋನಿ ಅಂತ ಅಂದ್ ಪಂಡ ಅಕ್ಕನ ಚಾಕಿರಿ ಕೊಡ್ತಿನ ವಿಭಾಗ ಬಂದ ಪನ್ಪೇರೆ ನಮ್ಮ ನೆಟ್ಟು ಬಂದಾಗ ಅಂತ ಗುರಿಕಾರೆ ಒಂಜನೆ ಗುರಿಕಾರೆ ಅವು ಗಾಳದ ಕೊಂಕಣಿ ಸಮುದಾಯ ಅಂತ ಬರ್ಕೊಂಡು ಬಾರಿ ಸಂತೋಷ ಅಂడి ಈ ಗಾಣಿಗ ಸಮುದಾಯದ ಬಗ್ಗೆ ಬೆತೆದಾಲ ಪಾತ್ರೆ ಉಂಡ ದೇವರೇ ಈ ವಿಭಾಗಡು ಸಮಾಜಗೂ ಇತ್ತ ಗಾಣಗ ಸಮುದಾಯಗೂ ಈರೊಂಜಿ ದಾದಾಂಡ್ಲೊಂಜಿ ಸಂದೇಶ ದಾಯಕೆಂಡ ಇತ್ತೆ ಗುರು ಪೀಠ ಇತ್ತದೇ ಗುರು ಅಂದತ್ ದಾಯಕೆಂಡ ನಮ್ಮ ದೇವು ಮೂಲ್ಯನ್ನೇ ಪಣಪುನಂಚಿತ್ತನ ಸ್ಥಾನನೇ ಗುರು ಎಂಕ್ಲೆಗಲೆ ಇರೇನ ಆ ರೀತಿ ಎಂಕುಲು ತುಪ್ಪ ನಾಲ್ ರಾಜ್ಯ ಎಂಕುಲು ಪೋಯಡಲ್ಲ ಎಂಕುಲು ಇರೇನ ಆ ಸ್ಥಾನದ ತುಪ್ಪ ಗುರುಸ್ಥಾನದ ಇರೇನ ತುಪ್ಪ ಅಂಜ ನಡೆದ ಅವರ ಸಮಾಜಗೂ ಈ ಸಂದರ್ಭದ ಇರಿನ ಆಶೀರ್ವಾದ ದಾದ ಪಂಡ ಮೂಲ್ಯ ಇತ್ತೆ ಮುಖ್ಯವಾದ ಎಂಜಿನ ಪನ್ಪುಂಡ ಈ ಗಾಣಿಗ ಸಮಾಜವನ್ನು ನಿಕ್ಕಲು ಮುಖ್ಯವಾಹಿನಿ ಕನ್ನಡದ ಅವು ಒಂಜಿ ಮಲ್ಲ ಸಂತೋಷದ ವಿಷಯ ಮುಖ್ಯವಾದ ಪನ್ಪುಂಡ ನಿಕ್ಕಲ ಮುಖ್ಯವಾದ ಗಾಣಿಗ ಸಮಾಜ ಪಂಡ ಇಂಚಿನೆಂದು ನಿಕ್ಕಲ ವಾಹಿನಿಡು ತೋಜಾಯರು ಅವು ಬಹಳ ಸಂತೋಷ ವಿಷಯ ಅಂತ ಪನ್ಯ ತಯಾರುಲ್ಲ ಪಂಡ ಈ ಗಾಣಿಗ ಸಮಾಜಗೂ ಎನ್ನಾರ್ದು ಸಾಧ್ಯ ಇಂಚಿನ ಉಂಡು ಐನಿ ಮಲ್ಪರ ಖಂಡಿತ ತಯಾರುಲ್ಲ ಬೊಕ್ಕ ಇತ್ತೆ ಕೂಡ ಯಾನೆ ಕೆಲವು ಗಾಣದ ಕೊಟ್ಟಿಗಳು ಪೂರ ಅಜೀರ್ಣಾವಸ್ಥೆ ಆತಿನೇನು ಕೆಲವು ತಿಕ್ಕಡು ಜೀರ್ಣಾವಸ್ಥೆ ಮಲ್ಪರೆ ಕೆಲವು ಪ್ರಯತ್ನ ಬರೋದಿಲ್ಲ ಉಲ್ಲ ಆ ವಿಷಯಗಳು ಕೆಲವು ತಿಕ್ಕಡು ಅವು ಆತಳು ಯಾನ್ ಬೊಕ್ಕಂಜಿನ ಐನ್ ಕೂಡ ಕುಲಕಸುಬಾದ ಗಾಣಿಗ ಸಮಾಜದಕ್ಕೂ ಕೂಡ ಇನ್ ಮುಂದುವರಿಯೋಡು ಪಂಪಿನ ಅಭಿಲಾಷೆ ಅಂತ ಖಂಡಿತ ಉಂಡೆಂಕೆ ಅವು ಮುಂದುವರಿಯೋಡು ಪಂಪಿನ ಆಶೆ ಗುರುಕುಲೆ ಒಂಜಿ ಅಕೇರಿದ ಎನ್ನೊಂಜಿ ಬೇಡಿಕೆದಾದ ಗೆಂಡೆ ಅನ್ಮರನೆ ಬೇತೆ ಬೇತೆ ವಿಭಾಗದಕ್ಲಿ ಪಂತೆ ಇತ್ತೆ ಎಂಕಲ್ಲ ಬಂಬದ ಸಮುದಾಯದಕ್ಕೂ ಸಮುದಾಯದ ಪುಟ್ಟಿನಕಲು ಕನಿಷ್ಠ ಒಂಜಿ ದಿನ ಅಲ್ಲ ಈ ನೇಮಕಟ್ಟು ನಂಚಿತ್ತನ ವೃತ್ತಿದ ಬಗ್ಗೆ ಗೊತ್ತುಬೋಡು ಅಂಜನೆ ಪ್ರತಿ ವಿಭಾಗದಕ್ಕೂ ಅಕಲ್ನಕಲ ಕುಲವೃತ್ತಿದ ಬಗ್ಗೆ ಅಕಲೆ ಗೊತ್ತುಬೋಡು ಅಂಜನೆ ಪ್ರತಿ ಕ್ಷೇತ್ರೋಳ್ಳ ಈ ಗಾನದ ಒಂಜಿ ಜಿಡ್ಡೆ ಆಂಡ ದುಂಬು ಇಂಚಿನ ಗಾನ ಇಂಜಿ ಪ್ರತಿಕೃತಿ ನಮ್ಮ ಚಾಲನೆಗೆ ಒಂಜಿ ಮಾತೆರೆಗಳು ತೂಪನೆ ಗಾನದ ಜಿಡ್ಡೆ ಅವು ಮದತ್ತು ಪೋವಂದಿನಲ್ಕ ಅವೇನಂಜಿ ಮಲ್ತಂಡ ಬಾರಿ ಎಡ್ಡೆ
ಬೊಕ್ಕ ಬಜಿಲೆಡುಪುನ ಜಿಡ್ಡೆ ಅಂದ ಒಂಜಿ ಇತ್ತುಂಡ ಚಾಲನೆ ಡಿಪ್ಪುನಲ್ಕ ವರ್ಷಗೊರ ಸೇವೆದ ಸಂದರ್ಭ ಒಂಜಿ ರಡ್ಡು ಕೊಪ್ಪರ ಬಾರ್ದಾನ್ಲ ತಿರ್ಗದು ಎನ್ನದೆ ಒಂಜಿ ಶಾಸ್ತ್ರ ಗುಂದು ಅನ್ಪಿರುತ್ತೆ ಅಂಚಾಂಡ್ಲ ಮಲ್ಪುನ ಒಂಜಿ ಚಾಲನೆ ನಿಕಲ್ ಮಲ್ತಂಡ ಬಾರಿ ಎಡ್ಡೆ ಸೊಲ್ಮೇಲು ದೇವರ ಆಶೀರ್ವಾದ ಇಪ್ಪಡು ನಮ್ಮ ಟಿವಿದ ಈ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪು ಬಯಕರಿ ಆಶೀರ್ವಾದ ಇಪ್ಪಡು ಸೊಲ್ಮೇಲು ಭಾರಿ ಪೊರ್ಲುಡು ಉಲ್ಯದ ಮೂಲ್ಯನ್ನು ನಮಕ್ ಆಶೀರ್ವಾದ ಕೊರಿಯರು ಐತೊಟ್ಟಿಗೆ ನಮಕ್ ಪಾತಿರಡು ವಾಸ್ತವ ವಿಷಯ ಅಂದ ಇತ್ತದಾದ ಕೆಂಡ ಸತೀಶಣ್ಣ ನಮ್ಮ ಕುಲದೇವರಿನ ಬಗ್ಗೆ ಇತ್ತೆ 6 ಅಭಿಪ್ರಾಯ ಪನ್ಲಕ್ಕ ಒಂಜಿ ಮರಗಿಲ್ಡ ಕುಲಮಾಸ್ತಿಯಮ್ಮ ಬೊಕ್ಕೊಂಜಿ ಗೋಪಾಲಕೃಷ್ಣ ದೇವರು ಬೊಕ್ಕೊಂಜಿ ಮಾತೆರ್ಲ ಬಣ್ಣ ಬಣ್ಣಲ್ಗೆ ಉಳ್ಳಾಯ ಉಳಿಯದ ಒಂದು ಬಣ್ಪೇರು ಮಾತೆರ್ಲ ಉಳಿಯದ ಅಪ್ಪೆ ಉಳಿಯನ ನಿಕಲ್ನ ಕುಲದೇವರಿಂದ ಬಣ್ಪೇರು ಇತ್ತೆ ಸತೀಶಣ್ಣ ಈರ್ನ ಅನುಭವ ಈರ್ನ ಬಂಡ ಈರಿತ್ತೆ ಈ ಗಾಣಿಗ ಸಮುದಾಯದ ಪುಟ್ಟದು ಬಲತ್ತಿದೆ ದೈವದ ಕೊಡಿಯಿಟ್ಟು ಮಲ್ನ ಘಟಾನುಘಟಿಲ್ನ ನೇಮ ಕಟ್ಟುನ ಕುಲಾದಿಪ್ಪು ಪಾತ್ರನು ಘಟಾನುಘಟಿಲ್ನ ಸಂಪರ್ಕ ಹೊಡಿತಿನದ ಈ ವಿಭಾಗಗೂ ಕುಲದೇವರನ ಬಗ್ಗೆ ಇಟ್ಟಾದ ಬಣ್ಪಾರ ಈರ್ನ ವೈಯಕ್ತಿಕ ಅಭಿಪ್ರಾಯ ಎಂಕ್ ಬಣ್ಣ ಕುಲದೇವರನ ಬಗ್ಗೆ ಇಟ್ಟು ಗೋಪಾಲಕೃಷ್ಣ ದೇವರಿಂದೆ ಎಂಕ್ ಪಣ್ತನಂದೆ ಗೊತ್ತು ಅಂದ್ರೆ ಎಂಕ್ ಚೌಮುಟ್ಟ ಗೊತ್ತು ಜಾಂಡ್ ಕುಲ ಗೋಪಾಲಕೃಷ್ಣ ದೇವರಿಂದೆ ಗೊತ್ತು ರಡ್ಡನೆ ಗಾಣದ ಕೊಟ್ಟಾಡು ಮಮ್ಮಾಯಿ ಎಂಕ್ಲೆ ಉಂಡು ಗಾಣದ ಕೊಟ್ಟಾಡು ಮಮ್ಮಾಯಿ ಪಣದ ನಿಕ್ಲೇಗೊಂಡು ಅಂದ ದಯ ಬಣ್ಣಗ ಐಟು ಒಂಜಿ ಉದಾಹರಣೆ ಮನ್ಪೆ ಎನ್ನ ಅಮ್ಮೇರ್ನ ಅಮ್ಮೇರು ಎನ್ನ ಅಜ್ಜಿರು ಆರ್ನ ಫಲಾಯಿ ಮಮ್ಮಾಯಿಗೆ ದರಿತೊಂದಿತ್ತೀರು ದರ್ಶನ ಜೋಗಲ ಬರುವಂತೀರು ದರ್ಶನ ಎತ್ತನು ಅರಿಗೆ ತರೆಗು ಜನ್ಮತ ಉದ್ದ ಎತ್ತನು ಅಂಚ ಅರಿಗೆ ದರ್ಶನ ಬರುತ್ತನು ಅರೆದ್ದು ಬೊಕ್ಕ ಮಮ್ಮಾಯಿ ಎನ್ನ ಅಪ್ಪೆನ ಸಮ್ಮಲ ಯಾರು ಮಲ್ಲ ಫಲಾಯಿ ಐದೊಕ್ಕ ಎನ್ನ ಅಪ್ಪೆಗೆ ಬರುವಂತನು ಕರಿಯಂಗನಾಡು ಬರ್ತದೆ ಎನ್ನ ಅಜ್ಜಿರು ಎನ್ನ ಅಪ್ಪೆನ ಅಮ್ಮೇರು 42 ಮುಡಿ ಕಂಡತ್ತನರಿ ಒಂಜಿ ಕೋರ್ಜೇರಿ ಇನ್ನು ಒಂಜಿ ಕೋರ್ಜೇರಿ ಬಂಡ ಏರಿಗಳು ಗೊತ್ತಪ್ಪ 42 ಮುಡಿ ಕಂಡ 42 ಮುಡಿಯಾರಿ ಕಂಡಾಗ ಅಂದ್ ಕಂಡ 42 ಮುಡಿಯಾರಿಕ್ ಒಂಜಿ ಕೋರ್ಜೇರಿ ಬನ್ಪುಡಿ ಕೋರ್ಜರಿ ಒಂಜಿ ಕೋರ್ಜೇರಿ ಕೋರ್ಜರಿ ಬಂಡದಾದೆ ಅವ ಬಣ್ಣ ದುಂಬು ಸೆಟ್ನಗ್ಲೆಟ್ ಆ ಏತು ಕೋರ್ಜೇರಿ ತೈ ಬಣ್ಣಗ ಅಳತೆ 40 ಮುಡಿಯಾರಿ ಕಂಡದ ದನಿ ಬಂಡ ಒಂಜಿ ಕೋರ್ಜರಿ ದನಿ ಒಂಜಿ ಕೋರ್ಜೇರಿ ದನಿ ಬಾರಿ ಮಲ್ಲ ಗಣಸಿ ಎಡ್ಡೆ ಶಬ್ದ ಬರೆದಿ ಎಂಕ್ಲೆ ಬೋರ್ಡ್ ಬಲೆ ತುಳುಟೆ ಬಾತೆರ್ಗಾಗ ಕೋರ್ಜರಿ ಅಂಚ ಆತಿತ್ತನು ಅಪ್ಪ ಎನ್ನ ಅಜ್ಜರಿಗೆ ರಡ್ಡು ಜೊತೆ ಗಿಡ ಇರುತ್ತನು ಬಲ್ಲದಲ ಫಲ ಇದಲ್ಲ ಒಂಜಿ ತುಂಡು ಬಂಗಾರ ಅಜ್ಜರಿ ಲಡೆ ಕೊಂತಿದ್ದೀರಿ ಕರಿಯಂಗಡ ತಂತಿರಿ ಬೆಟ್ಟುಗೆ ಎತ್ತದಿಚ್ಚಿ ಅವು ಎನ್ಕ ತವ ಅಲ್ನ ಉಳ್ಳಾಲ್ದಿನ ಪುಲಾಲ್ದ ಉಳ್ಳಾಲ್ದಿನ ಅಂದೆ ಅಡಿಗೆ ಕೊನತಿತ್ತು ಅಡಿಗೆ ಅವು ಎನ್ನ ತ್ಯಾನ ಆಲ್ನ ಚಾಕಿರ್ದಯ ಮಾತ್ರಿ ಇದು ಆಲ್ನ ಅಜ್ಜರು ತೀರ್ನಗಾರಿಗೆ ಬಾರಿ ಮಾಟ ಮಲ್ತೀರಿ ಅಂದ ಅಜ್ಜರು ಬೊಕ್ಕ ಅಜ್ಜರು ತಯ್ಯರ ಕಾರಣ ಇಲ್ಲಲ್ದ ಕುಳಿ ಇಡೀ ದೇವಿನ ಮೂರ್ತಿ ಉಂಡು ಇತ್ತಲ್ಲ ಉಂಡು ಕಂಚಿದ ಮೂರ್ತಿನ ತಿರ್ಗಾದ ಮಮ್ಮಯ್ಯನ ಮೂರ್ತಿನ ತಿರ್ಗಾದು ಇಲ್ಲಂದ ಕಡೆ ಮಲ್ಲ ಮಗೆ ಮತ್ತೆ ಸೇರ್ದು ಮಲ್ತದ ಅಜ್ಜಿರ್ತೈನ ಅಂಚ ಚಿದ್ರ ಆಂಡ ಇನಿಕ್ಕಲ ಗುಡಿಗಾಟದನು ಅವಳು ಅಜ್ಜಿಯರ್ನ ಇಲ್ಲಾಲು ಕರಿಯಂಗಲ್ಲಡ ಅಪ್ಪೆನ ಅಮ್ಮೆರ್ನ ಇಲ್ಲಾಲು ಮುಳುಗ ಅಂದೊಟ್ಟಿಡತ್ತು ಅವಳು ಬೆಲ್ಲದ ಗಾಣಲತ್ತನು ಅವಳು ಬೆಲ್ಲದ ಗಾಣಲತ್ತನು ಕರಿಯ ಕುಡುಬುಳ್ಳಾಕ್ರೆ ಮತ್ತಕ್ಕಂತ ಅಜ್ಜಿಯರ್ ಬೆಲೆ ಮಲ್ಪ ಅಂತೀನಿ ಅವಳು ಇನಿಕ್ಕಲ ಮಮ್ಮಯ್ಯನ ಗುಡಿ ಮಾತಾಂಡು ಎಂಗ್ಳು ವರ್ಷೋಗರ ಮಾರ್ನೆ ಪೂಜೆ ಪೋಪ ಸಮ್ಮಲಡೆ ಜೋಕುಳ್ಳೇರು ಇತ್ತ ಈ ಮಮ್ಮಾಯಿನ ಈರ್ನ ಕರಿಯಂಗಳಡು ಈರ್ನ ಅಜ್ಜರ್ನ ವಂಶಡು ಮಾತ್ರ ಎಪ್ಪುನ ಅಂದು ಅತ್ ಇಡೀ ಮಾತ ತುಳುನಾಡದಾದ್ಯಂತ ಗಾಣಿಗೆರಿಗೆ ಸಂಬಂಧಪಟ್ಟ ಮಾತೆರೆಗಳ ಉಂಟು ಎನ್ನಲ್ಲೇ ಕೊಡು ಮಾತೆರ್ಲ ಬಣ್ಪೇರಿ ಗಾಣದ ಕೊಟ್ಯದ ಅಧಿಕಾರನೇ ಮಮ್ಮಾಯಿಗೆ ಅಂದ ಗಾಣದ ಕೊಟ್ಯದ ಅಧಿಕಾರ ಆ ಗಾಣದ ನೆತ್ತ ಅದೇ ಅಧಿಕಾರ ಮಮ್ಮಾಯಿಗೆ ಇರ್ನ ಅಜ್ಜಿಯರು ಬರ ಆರಾಧನೆ ಮಲ್ತಂತಿರತ್ತೆ ಆ ಸಂದರ್ಭ ದಾಲ ಸಾತ್ವಿಕನ ಬಲಿ ಕೊರ್ಪುನ ಕ್ರಮ ಇತ್ತ ಬಲಿ ಕೊರ್ಪುನ ತಾಲಚ್ಚಿ ಇತ್ತಲ್ಲ ದೇವಕಿರಿಯುಡು ಮಾತ್ರಿ ಇರು ಕೋರಿ ಬಲಿ ಕೊರ್ಪುನ ಓಲ ಜೀವಾಹುತಿ ಕೊರ್ಪುನ ಕ್ರಮ ದೂತಗುಂಡು ಗುಳಿಗಾಗ ಅವು ದೂರ ಗುಡ್ಡೆರು ಕೋರಿ ಕಟ್ಪೆರಂಡು ಮಮ್ಮೈನ ದೂತನು ಗುಳಿಗಾಗ ಕೋರಿ ಕಟ್ತದ ಅವಳು ಪೊರಿ ಪನ್ನೀರ ಬಾಡಿಯರುಂಡು ಕೋರಿ ಕಟ್ಪುನಿ ಒಂದು ಮುದ್ರೆ ಎತ್ತದು ಕೋರಿ ಕಟ್ಪುನಿ ಬೊಕ್ಕ ಬರ್ಪುನಿ ಆ ಕೋರಿನ ಕೋರಿ ಬೊಕ್ಕ ಕಚ್ಚಿ ಮಾಡ್ಪುಣ ಅವು ಇಲ್ಲಡಿಗೆ ಬಲ ಸೇರಿಜ್ಜಿ ಅರ್ಧ ಬಲ ಸೇರಿಜ್ಜಿ ಇಜ್ಜಿ ಅಂದ ಧನಂಜಯರೇ ಮಸ್ತ್ ಜನ ನಂಗೆ ಸಾಮಾಜಿಕ ಜಾಲತಾಣಗಳು ನಿಕಲ ಅಭಿಮಾನಿಗಳು ತೊಗೊಂದುಲ್ಲೇರು ಒಂಜಿ ಒರ ನಮ್ಮ ಅಂಚಿ ತಿರ್ಗದ ಬರ್ಕ ಲೋಕೇಶ್ ಕೊಪ್ಪಲ ತೊಗೊಂದುಲ್ಲೇರು ಪ್ರದೀಪ ಅಮೀನ್ ಕಾಜಿಲ ತೊಗೊಂದುಲ್ಲೇರು ಕರುಣ ಚೈತ್ರ ಗಾಣಿಗ ತೊಗೊಂದುಲ್ಲೇರು ರಾಜೇಶ್ ಕುಮಾರ್ ತೊಗೊಂದುಲ್ಲೇರು ಲೋಹಿತ್ ಅಮೀನ್ ತೊಗೊಂದುಲ್ಲೇರು ಸುಶಾಂತ್ ಕೋಟಿಯನ್ನು ಲೋಹಿತ್ ಅಮೀನ್ ತೊಗೊಂದುಲ್ಲೇರು ವಿಶಾಂತ್ ಪೂಜಾರಿ ತೊಗೊಂದುಲ್ಲೇರು ಅಂಚಿನ ಹರೀಶಾಂಚನ್ ರಂಜಿತ್ ಕುಮಾರ್ ಸೊಲ್ಮೆ ಪನ್ನೊಂದುಲ್ಲೇರು ಪ್ರೇಮ್ನಾಥ್ ಶೆಟ್ಟಿ
ದಯಾನಂದಣ್ಣ ಕುಡುಬಿ ಸಮಾಜ ಬರಡತ್ತೆ ಅಕ್ಲೆನ್ಲ ಲೆಪ್ಪಿವರ ಯಾನು ಪಂತೆ ಇಂಕಲ್ನ ಹೇಮರಾಜ್ ಪಂಪನ ಬಾರಿ ಆತ್ಮೀಯರುಳ್ಳೇರು ರಡ್ಡು ಜನ ಕುಡುಬಿ ಸಮುದಾಯದ ಕೊರಲೆಯನ್ನು ಪಂಡದಿತ್ತೆ ಕೊರ್ಪೆ ಪಂತೆರಿ ತೂಕ ಅಕ್ಲೆನ ಖಂಡಿತ ಲೆಪ್ಪೋಡ ಅಗತ್ಯ ಉಂಡು. ರಾಹುಲ್ ಶೆಟ್ಟಿ, ಜಗದೀಶ್ ಕಾಣಿಗ, ಯೋಗೀಶ್ ಕುತ್ಪಾಡಿ, ವಿಶ್ವನಾಥ್ ವಿಶ್ವ ಮೇರೆ ಎಡ್ಡೆಪ್ಪನ ಬೈಕಂದ್ರೆ ರಾಜೇಶ್ ಪೂಜಾರಿ, ಮೋಹನ್ ರಾಜೇಶ್, ರಂಜಿತ್ ಕುಮಾರ್ ಅಂಜನೆ ವಿಶಾಂತ್ ಪೂಜಾರಿ, ಕೆ ಕುಡ್ಲ ಯಾನು ಕಿಶೋರ್ ಪಣದು ನಮ್ಮ ತುಳುನಾಡು ಕೆಲವು ಗಾನದ ಕೊಟ್ಟಿ ಉಂಡು ಪನ್ಪನಕ್ಕೆ ಅಂದೆ ಅವಿತ ಬಗ್ಗೆ ಒಕ್ಕ ಮುಲ್ಪ ನಡಪನಂಚಿತ್ತಿನ ದೈವಾರಾಧನದ ಬಗ್ಗೆ ಪ್ರಸ್ತುತ ಕೆಲವೈತ ಬಗ್ಗೆ ನಮ್ಮ ತಿರಿಪಯ್ಯ. ನಮಸ್ಕಾರ. ಏರು ಪಾತ್ರಂದಲ್ಲರೂ ಉಲ್ತರದು ನಮಸ್ತೆ. ಈರ್ನ ಟಿವಿದೊಂಜಿ ಸ್ವರ್ಣ ಅಂತ ಎಲ್ಲಿ ಅಲ್ಪಲೆ ಈರ್ನ ಟಿವಿದ ವಾಲ್ಯೂಮ್ನು ಸುರು ಎಲ್ಲೇ ಮಲ್ಪಲೆ ಮೂಜಿ ಜನಕ್ಲ ನಮಸ್ತೆ. ಸೋಲ್ ಮೇಲೆ ಪಲ್ಲೆಣ್ಣ ಪಲ್ಲೆ ಕಷ್ಟದ ಬಂದಾಗ ಎಂಕಲ್ ಅಲ್ಪ ಒಂಜಿ ಬ್ಯಾಗ್ ಚಾಮುಂಡಿ ಪಂಪನ ಕ್ಷೇತ್ರ ಆ ಕ್ಷೇತ್ರಡ್ ಒಂಜಿ ಮೂಜಿ 4 ವರ್ಷದ್ದು ಒಂಜಿ ನಲಿಕೆ ಸಮುದಾಯದಕ್ಲು ಒಂಜಿ ಕೋಲ ಕಟ್ಟೇರು. ಅವು ಶ್ರೀ ಸ್ವರೂಪಡ್ ಐಕ್ ಕೋಲ ಆದಿತ್ತನು. ಐದ್ ಬೊಕ್ಕ ಇಂಚಪ್ಪಗ್ ಪೊಂಬದ ಸಮುದಾಯದಕ್ಲು ಒಂಜಿ ಕೋಲ ಕಟ್ಟೇರು. ಅವು ಪಿಲ್ಚಂದಿನ ಸ್ವರೂಪಡ್ ನಿಜರ ಪಾರದ ಕೋಲ ಕಟ್ಟೇರು. ಆಯ್ತ ನಿಜವಾದ ಸ್ವರೂಪದಾದ ಇನ್ನೊಂದು ಪ್ರಶ್ನೆ. ಅವಳು ವಾಡಿಕೆಡು ವ್ಯಾಘ್ರ ಚಾಮುಂಡಿದ ಲೆಪ್ಪೇರ ಪ್ರದೇಶಡು ಪಿಲ್ಚಂಡಿಂದ ಲೆಪ್ಪೇರ ಅಣ್ಣ ಇನ್ನ ಟಿವಿ ಚಾಮುಂಡಿ ಇನ್ನ ಟಿವಿದ ವಾಲ್ಯೂಮ್ನ ಎಲ್ಲಿ ಅನ್ಪ್ಲೆಗೆ ಒಂದು ವ್ಯಾಘ್ರ ಚಾಮುಂಡಿ ಪಂಡದು ಅಣ್ಣ ಒಂದು ಊರು ವಲ್ಪಾಂಡ ಬನ್ಲೆ ಸುರುಕು ಊರು ಮೊಗರ್ನಾಡು. ಮೊಗರ್ನಾಡು ಸಾರಳ ಸೀಮೆ ಆಯ್ನ ಹಿಡ್ದ ಅವರ ಹೆಚ್ಚಾದ ಅವನು ಪಿಲ್ಚಂಡಿನೇ ವ್ಯಾಘ್ರ ಚಾಮುಂಡಿಂದ ಲೆಪ್ಪನು ಅನ್ನ ಇರು ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ತ ಎರಡ ಬಂಗ ಹಾಕೊಂಡು ಅಣ್ಣ ಇರು ಟಿವಿದ ವಾಲ್ಯೂಮ್ ಸುರು ಎಲ್ಲೇ ಅಲ್ಪಲೆಗೆ ಟಿವಿದ ವಾಲ್ಯೂಮ್ ಸರಿ ಎಲ್ಲೇ ಅಲ್ಪೆ ಸುರುಕು ಮಲ್ತಾರಾ? ಹಲೋ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ತಾರಾ? ಹಲೋ ಕೇನುಂಡತೆ ಹಲೋ ಪನ್ಲೆ ಅಂಚ ಅವು ಶ್ರೀ ಸ್ವರೂಪನ ಪುರುಷ ಸ್ವರೂಪನ ಅಂದ್ರೆ ಯಾನಿರೇಗೆ ಪಣ್ಪೆ ಸುರುಕು ಅವಳು ಮುಗಮೂರ್ತಿ ವಾರೀತಿ ಉಂಡು ಮುಗಮೂರ್ತಿ ಉಂಡಾಯ್ಕ ಅಂದು ಮುಗೊಂಡು ಮುಗೊಟ್ಟು ವಾರೀತಿ ನರಮಾನ ಸ್ವರೂಪಡು ಮುಗೊಂಡು ವಾ ಸ್ವರೂಪ ಪೊನ್ನ ಸ್ವರೂಪ ಬಂಡ ಎಂಚ ಇರೆಗ್ ಅವನಾಗ ಐತೆ ಮೂಗುತ್ತಿದ ಅನ್ನುಂಡು ಬೊಕ 4 ಇಂಚ ಬಿದಬಾರ್ದು. ನಾಲೈ ಬಿದಬಾರ್ದು ನರಮಾನಿನ ಮುಗತ್ತಲೆ ಕನಂಡು ಇಂಚಪ್ಪಗ ಬ್ರಹ್ಮಕಲ ಸಾಯಿ ನಾವು ಅವು ಮುಗ ಮಲ್ತದ ಎತ್ತು ಸಮಯ ಅಂಡು ಒಂಜಿ 2 ತಿಂಗಳು ಆಯ್ನ ಹತ್ರ ಮುಗ ಮಲ್ತದ 2 ತಿಂಗಳು ಆಯ್ನ ಹತ್ರನ ಅಂದಂದು ಬೊಕ್ಕ ಬೇತೆ ಅವಳು ದಾದ ದುಂಬುದ ಪಿರಾಕದ ಅನ್ನರೆ ಪಿರಾಕದ ಸೊತ್ತುಲು ಬೇತೆ ಹೋಗುಂಡು ಪಿರಾಕದ ಸೊತ್ತುಲು ಬಂದದಾಲಜ್ಜಾಂಡು ಅವಳು ಕಾಲಿ ಕಟ್ಟೆ ಇತ್ತಲೆ ಇತ್ತ ಗುಡಿ ಆತಲೆ ಇತ್ತೆ ಗುಡಿ ಆತನ ರಕ್ತೇಶ್ವರಿ ಪಂಜುರ್ಲಿ ಕಲ್ಲುಟ್ಟಿ ಗುಳಿಗೆ ಪ್ರಧಾನ ದೈವ ಅದು ವ್ಯಾಘ್ರ ಚಾಮುಂಡಿ ಉಂಟು. ಅಣ್ಣದಾದ ಗೊತ್ತುಂಡೆ ಆಮರ್ಗಿಲ್ಡ್ ಅವು ಪಿಲ್ಚಂಡಿನೇ ನೆಟ್ ಸಂಸ್ಕೃತ ಶಬ್ದೋಡು ವ್ಯಾಘ್ರ ಚಾಮುಂಡಿ ಲೆಪ್ಪೆರ ಸುರ್ಮಲ್ತೇರು ಅವಳು ಪಿಲ್ಚಂಡಿ ಅವೇನು ನಿಕುಲು 2 ತಿಂಗಳು ಮುಗಮಲ್ಪೆರೆ ಕೊರ್ನಾಗ ನಿಕುಲು ವ್ಯಾಘ್ರ ಚಾಮುಂಡಿ ಬನ್ನಾಗ ಭಿನ್ನಾನಕಾರಿ ಆರೈಕ್ ಮೂಂಗುತ್ತಿ ಬರಬಾರ್ದು ಪೊನ್ನ ಸ್ವರೂಪ ಕೊರಿಯರು ಅಂಚಂದು ಪಿಲ್ಚಂಡಿ ಪೊನ್ನಗೇಂಡ ಆನಗೇಂಡ ಪೊನ್ನಗ ಪೊಣ್ಣು ಆನಗ ಆನ ಪ್ರಾಕೃತಿಕ ಶಕ್ತಿಲು ಪೂರ ಆನು ಪೊಣ್ಣೊಂದು ಬಂಡ್ರಜ್ಜಿ ಆನಗಾನ ಪೊನ್ನಗ ಪೊಣ್ಣು ವ್ಯಕ್ತಿ ಬೋದು ಶಕ್ತಿ ಆಯ್ನಿಟ್ಟ ಆನು ಪೊಣ್ಣು ಬಂಡ್ಪನಂಚೆತ್ತನ ಕ್ರಮ ಉಂಟು ಅವು ಕ್ರಮ ಹೊರತಾದು ಈ ಒಂಜಿ ಪಿಲ್ಚಂಡಿ ಆದಿಪ್ಪು ಅತ್ತಂಡ ಜಾರಂದಯ ಆದಿಪ್ಪು ಜುಮಾದಿ ಆದಿಪ್ಪು ಪಂಜುರ್ಲಿ ಆದಿಪ್ಪು
ಒಂದು ಪೂರ ಆನಗ ಆನ ಪೊಣ್ಣಗ ಪೊಣ್ಣು ಕುಕ್ಕುದ ಮರಣ ತೂದು ಒಂದು ಆನ ಕುಕ್ಕುದ ಮರಣ ಪೊಣ್ಣು ಕುಕ್ಕುದ ಮರಣ ಮಂಡ್ರೆಜ್ಜಿ ಅಂಚ ಪ್ರಕೃತಿ ಅಂಚ ಹಿಡಿದವರು ನೀರಿನ ಆದಿಪ್ಪು ಗಾಳಿನ ಆದಿಪ್ಪು ಆನು ಪೊಣ್ಣು ಮಂಡ್ರೆಜ್ಜಿ ಅಂಚ ಅದು ಪ್ರಕೃತಿ ರಡ್ಲ ಅಡಕಾದುಂಡು ಪ್ರಕೃತಿ ಪುರುಷ ಐಟ್ ರಡ್ಲ ಆನ್ಲ ಪೊಣ್ಣುಲ ಐಪುಂಡು ಅಂಚಾದ ಪಿಲ್ಚಂಡಿ ಆ ಮುಗತ ಬನ್ನಾಟಿಗೆ ರಡ್ಡು ತಿಂಗಳು ಮಲ್ಪನ ವ್ಯತ್ಯಾಸ ಆತನ ಹೊರತಾದ ಐದುಗ ರಡ್ಡನೇ ಸರ್ತಿ ಮಲ್ತನಂಚೆತ್ತನ ಕ್ರಮ ಸರಿಯಾದಿಪ್ಪು ಯಾನು ಸರಿಂದ ಬಣಪನ ವ್ಯಾಖ್ಯಾನ ದುಂಬುದಕ್ಲೇನ ವಿರೋಧ ಮಲ್ತೇರಡ ದಯಕಂಡ ವಾಡಿಕೆಡೆ ಪಿಲ್ಚಂಡಿಂದ ಇತ್ತಿನಡ್ದ ಪಿಲ್ಚಂಡಿಗೆ ನಲಿಕೆದಗಳು ಕಟ್ಟಿರ್ನ ಇಜ್ಜಿ ಎಂಕಲ್ ಅಲ್ಪಲ ಅತ್ತ ನಿಖಲ್ನ ಪ್ರದೇಶಕ್ಕೆ ಬರ್ಕೊಂಡು ಅತ್ತಿ ಮೂಲ ಅತ್ತಿ ಎಂಕಲ್ ಅವು ಅಂತ ದೂರ ಅಲ್ಲ ತುಂಬ್ಯಾಡು ಉಂಡತ್ತಿ ತುಂಬ್ಯಾಡಪುರ ಅಂದ ಪಿಲ್ಚಂಡಿ ಅಂದ ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ ಸತೀಶಣ್ಣ ನಲಿಕೆದಕ್ಕಲು ಮೂಲತಃ ಮಾತದೈವುಗಳ ಕಟ್ಟೋದು ಅಂಚಿ ಪೂರ ಕಟ್ಟುವೆ ಅಂಚನ್ ಪಿಲ್ಚಂಡಿ ಕಟ್ರಜ್ಜಿಂದ ಮಂಡ್ರಜ್ಜಿ ಅಕುಲು ಕಟ್ಟೋಲಿ ನಮ್ಮ ಪ್ರದೇಶ ಕಟ್ರಜ್ಜಿ ತೆಂಗಲ ಬೆರ್ರಡ್ ಅವು ಎಂಕುಲೆ ಕಟ್ಟೋಡು ಪ್ರದೇಶ ನಮ್ಮಲ್ಪ ಪೂರ ನಮನೆ ಅಂಚ ಅದು ಬಾಕಿ ಕಡೆ ಅಕುಲು ಪೂರ ದೈವಗಳ ಕಟ್ಟಣ ಅಂಚತ್ತ ನ ಕ್ರಮ ಉಂಟು ಇತ್ತೆ ನಮಕ್ ದೈವಾರಾಧನದ ಕ್ಷೇತ್ರಡು ನಮ್ಮ ಗಾಣಿಗ ಸಮುದಾಯದ ಬಗ್ಗೆ ನಮ್ಮ ಪಾತಿರದ ಬತ್ತ ಈ ಗಾಣಿಗ ಸಮುದಾಯ ಇತ್ತೆ ಎಂಚ ಸಂಘಟನಾತ್ಮಕವಾದ ವಾರೀತಿ ಉಂಟು ಇತ್ತೆ ಸಂಘ ಗಾಣಿಗ ಸಂಘ ಸಂಘಟನಾತ್ಮಕವಾದ ನಮ್ಮ ತುಳುನಾಡು ದೈವಾರಾಧನೆ ಕುಡಿ ತುಳುನಾಡು ವಾರೀತಿ ಉಂಟು ಸಂಘಟನಾತ್ಮಕ ಎನ್ನ ತೂಪಿನ ಮಟ್ಟಿಗೆ ಸಾಧಾರಣ ಇತ್ತೆ ಸುಮಂಗಲದ ಎಂಕ್ ಆರು ದೂರೋಡು ದೊಡ್ಡಪ್ಪ ಪೂರ್ಣಿ ಮಂಜುನಾಥ ಸಪರಿ ತೀರಿಯರಾರು ಆರು ಮಾತ ಸಾಧಾರಣ ಸುಮಂಗಲ ಒಂಜಿ ವಾಲ್ ಕಟ್ಟಾರು ಇತ್ತೆ ಬ್ಯಾಂಕ್ ಮಾತಾಂಡು ಸಾಧಾರಣ ಗಟ್ಟಿ ಮಲ್ತು ಸುಮಂಗಲ ಹಾಲ್ ಅವನಿಗೆಲ್ಲ ಗಾಣಿಗ ಸಮುದಾಯ ನಮಸ್ಕಾರ ಏರ್ ಬಾತಿರಂದುಲ್ಲಾರು ಏಕನಾಥ್ ఉంది ಪನ್ಲೆಣ್ಣಾರು ಗುಳಿಗಾಗ ಪಾರಿ ಬಣ ಬರುತ್ತೆ ಓ ಗುಳಿಗಾಗ ಪಾರಿ ಬಣ ಕ್ರಮ ಉಂಡೆ ಗುಳಿಗಾಗ ಪಾರಿ ಬಣ ಕ್ರಮ ಗುಳಿಗೆ ಪಾರಿ ಬಣಂದ ఒక ಗುಳಿಗೆ ಬರ್ಪಿನೆಂಚ ಲೆಪ್ಪಂದೆ ಬರ್ಪಿನೆ ಗುಳಿಗೆ ಪಾರಿ ಬಣಂದ ಗುಳಿಗೆ ಉಂಡಾಪಿನೆಂಚ ಉಂಡ ಫಸ್ಟ್ ರಾವು ಗುಳಿಗಾಗ ಪಾರಿ ಬಣ ಗುಜತಿ ಬೊಕಂಚ ಅವು ಇನ್ನು ಆವರಣ ಆದ ಬರ್ಪುನ ಓ ಅವು ಬನ್ನಗ ಕೆಲವು ಕಡೆ ಕ್ರಮ ಇಪ್ಪುಂಡು ಪಾಜಿರ್ದ ಲಕ್ಕೊಂದೆ ಉಗ್ರುಡ ಬರ್ಪಿನ ಕ್ರಮ ಉಂಡು ಕೆಲವು ಕಡೆ ತೆಂಬರಡು ಬರ್ಪಿನ ಕ್ರಮ ಉಂಡು ಆ ಪ್ರಾದೇಶಿಕವಾದ ಭಿನ್ನತೆ ಇಪ್ಪುಂಡು ಅಕುಲ ಅಕುಲ ಆ ಪ್ರದೇಶದ ದೈವಗು ಕೋಲ ಕೊರ್ಪಿನ ಕುಲು ವಾ ಕ್ರಮಟ್ಟು ಮಲ್ಪೇರು ಆ ಕ್ರಮಟ್ಟು ಕೆಲವು ಹೊಸೈಡು ಎಣ್ಣೆ ಬುಲೆ ಹೊಸೈಡು ಎಣ್ಣೆ ಬುಲೆ ಶಾಂತೋಡು ಕೊರ್ಪೇರು ಅಂಚಂದು ಕಟ್ಟಗಡೆಗೆ ಪೂರ ಬತ್ತದು ಆಯನಗೈಟ್ ಕೊದಂಟಿ ಕೊರ್ದು ಕೆಲವು ಕಡೆ ಕೊದಂಟಿ ಕೊರ್ಪೇರು ಶೂಲ ಕೊರ್ಪೆ ಕೊರ್ದು ಉಂತದನಗ ರಡ್ಡ ಅನ್ಲ ಪಾರಿ ಬಾನುಡೆ ನಾಲೆಜ್ಜಿಲ್ಲ ಉಂಡು ಮಾಲ್ಪುಂಡು ಕೈ ಮರಗನೆ ಅದು ಬತ್ತುಲ್ಲ ಪಾರಿ ಅಂದೆ ಪೂವರಿ ಪಾರಿ ಅಂದೆ ಪೂವರಿ ಸೇರ್ದು ಪಾರಿ ಆತು ಅಂಚ ಪಾರಿ ಪಂಡ್ರೆಂಡ ಪಾರಿ ಪಂಡ್ರೆಂಡು ಕೆಲವು ಪಂಡೋನಂದೆ ಬರ್ಪನಂಚಿತ್ತಿನ ಪಂಡೋನಂದೆ ದೈವ ಬರಲಿ ಅಂದ ಕೆಲವು ಪ್ರಶ್ನೆ ಏತು ದೈವಳಿಗೆ ಕೆಲವು ರಾಜೇಂದ್ರ ಕೊಡಿಯಟ್ಟು ಮಾತ ಇತೆ ತಿಬಾಡು ಕೊಡಮಂದೆ ಗಗ್ಗರ್ ತೆಚ್ಚಿಡು 100 ಪೂತಮಾಲೆ ಮಾತ್ರ ಪೂತಮಾಲೆ ಪಾಡು ಮನ್ಪಂದೆ ಕೈ ಮುಗಿದು ಪಾರಿ ಬಣಂದೆ ಬರ್ಪನಂಚಿತ್ತನ ಗಂತೊಟ್ಟು ಜಿಮಾದಿಗಳ ಕೆಲವು ಕೊಟ್ಟಂಚ ಇತ್ತೆ ಪೆರ್ನಡು ಉಳ್ಳಾಕ್ಲಿಗೆ ಹೌಲಂಚೆ ಕೈ ಮರಕನೆ ಕುಂತು ಕೈ ಮುಗ್ಗಿಂಡಾಂಡು ಇತ್ತೆ ಪೂರ ಪಣ್ಪೇರು ಆ ಕ್ರಮ ಇಚ್ಚಿದು ಅಂಚನೆ ಕ್ರಮ ಸಂಪ್ರದಾಯ ಕೈ ಮರಂಗನೆ ಬತ್ತಿ ಬೆಟ್ಟಿಗೆ ಬರಡು ಪಾರಿ ಪೂರ ಇತ್ತೆ ಬತ್ತಿನ ತಂದೆ ದುಂಬು ಎನ್ನ ಅಜ್ಜಿಯರ ಮಾತ ಕೈ ಮುಗಿನ ಲೆಕ್ಕದ ರಡ್ಡು ಬಾತೆರ ಕೂಡ ಆಯನ್ ಮೆನ್ ತೂಪುಣಿ ಮೋನೆ ಇಂಚ ರಡ್ಡೆ ಬಾತೆರ ಅಡಿ ಮುಗಿನ ಆಣ್ಲ ಅಪ್ಪಗ ಈರೊಂಜಿ ಬಾತೆರ ಅಂತಾರೆ ಪಾಲೆದ ಮುಗ ಪುಣ ಬಂಗಾರದ ಮನಸ್ಸು ಇತ್ತೆ ಬಂಗಾರದ ಮುಗ ಆಂಡಲ ಮನಸ್ಸುಜ್ಜಿ ದೇವ ಪಂಡ ಪರಿಸ್ಥಿತಿ ಅಂಚೆ ಆತ ಪಂಡ ಮೂಲು ಒಂಜಿ ಕೋರಿ ಆಗಿರಲಿ ಬೊಕ್ಕ ಆಗುಲು ಕೋರಿದ ಬುಲು ಕಜಿಪಾಯರ ತುಂಬ ಕ್ಯಾಟ್ರೆ ಸಾಮೇಟ್ ರೆಡಿ ಆದ ಓಹೋ ಇತ್ತ ಪರಿಸ್ಥಿತಿ ಅಂಚ ಅದೇ ನನ್ನ ದೈವನೊಂಜಿ ಕ್ಯಾಟ್ರೆಸ್ ಬರಲ ವಾಲ್ಗು ಪುಣೆ ಜಡ್ಡೆಯ ಮನೆ ಮಂಚ ಅವೇ ಒಂಜಿ ಬಾಕಿ ಅತ್ತೆ ಪ್ರಸ್ತುತ ಈ ಕೊರೋನಾದ ಸಂದರ್ಭ ನಮಕ್ ದೈವದ ಕಲಾವಿದರು ಬರ ಅತಂತ್ರ ಸ್ಥಿತಿ ಆತ ಈ ಸಂದರ್ಭಡು ಕೆಲವು ಜನ ಪಣ್ಪನೆ ನನ್ನ ಈ ಓಲ ವ್ಯವಸ್ಥೆ ಇಜ್ಜಿ ಕ್ಯಾಟ್ರಿಂಗ್ ವನಸ ಹಾಪುಂಡು ಅಂಚ ಹಾಪುಂಡು ಇಂಚ ಹಾಪುಂಡು ಈರ್ ನನ್ನ ಪಣ್ಪನೆ ನನ್ನ ದೈವನ ಮನೆ ಅಡೆ ಒಂಜಿ ಕೊಣ ಪುಣ ಬಾಕಿ ಅಂಡ ಎಂಕ್ ನೆಟ್ಟೊಂಜಿ ಖುಷಿ ಅಂಜಿರಿ ಮದ್ಮೆ ಮತ ಇಲ್ಲಲ್ಲ ಪುಣತ್ತೆ ಎಂಕ್ ಬಾರಿ ಖುಷಿ ಕೋಟಿ ಗಟ್ಲೆ ಖರ್ಚು ಮಲ್ತದೆ ಪೋಣ ಬಣ್ಪುಣೆ ಬೊಕ್ಕ ಪುಳಿ ಚಪ್ಪೆ ಆತನು ಅತ್ತೆ 5 ಉಂಡತ್ತೆ ಇಲ್ಲಿ ಇಲ್ಲ ದೊಂಪ ಹೊಡೆದು ಒಂದೇ ಮದ್ಮೆ ಹಾಪುಣತ್ತೆ ಬಾರಿ ಪೊರ್ಲ್ಪ ಸತಿಜಣ್ಣ ಬಾರಿ ಖುಷಿ ಅಂಡಿ ಗಾಣಿಗ ಸಮುದಾಯ ಗಾಣಿಗ ಸಮುದಾಯದ ಪುಟ್ಟುಡ್ದು ಬರ್ಪುನಂಚಿತ್ತನ ಅಂತ್ಯವರೆ ಮುಟ್ಟ ನಿಕ್ಲೆಗೆ 14 ಸಂಸ್ಕಾರ ಬಾಕಿ ತೆಟ್ಟು ಬನ್ಲಕ ಈ ಕ್ರಮಕುಲು ಒಂಜಿ ತೊಟ್ಲು ಬಾಡಿನ ಕ್ರಮ ಇಂಚ ಅತ್ತನದಾಲ ವಿಶೇಷ ಕ್ರಮಕುಲು
ವಿಶೇಷ ಅವು ಅಲಿಯಕಟ್ಟು ಜಾತಿಡ್ ಎಂಗಲೆ ಗಾನಿಗೆ ಅಲಿಯಕಟ್ಟು ಎಂಗಲೆ ಅವು ಮಾತೆರಿಗೆ ಇತ್ತಿಲಕನ ಇಟ್ಟದಲ್ಲ ಎಂಕಲ್ಲ ಬದಲಾವಣೆ ದಾಲಜ್ಜಿ ಅವು ದಾಲ ಬೆತೆ ಹೊಸತ್ತ ಇಟ್ಟು ದಾಲಜ್ಜಿ ಇತ್ತೆ ಟೂರ್ದವಿ 14 ಕಟ್ಟಿನ ಬಂಡಾರ ತೀರು ಜಾತಿ ಕಟ್ಟದ ಪ್ರಕಾರ ಅವು ಒಂಜೇಲಕ ಮಾತ ಇಟ್ಟದಲ್ಲ ಅಲಿಯ ಕಟ್ಟದ ಕಟ್ಟಡ ಏನ ಬರ್ಪುಂಡು ತೊಟ್ಲುಪಾಡ್ನ ಕ್ರಮಲ ಅಂಚೆ ಅಂಚೆ ಅದೇ ಐತ ಬಗೆಡ ಸಸ್ತಾನಡ ಕೇಂದ್ರಂಡು ನಮಸ್ಕಾರ ನಮಸ್ಕಾರ ಏರು ಪಾತ್ರದಿಂದಲ್ಲ ರೋಲ್ತಿರೋದು ರವಿ ಉಡುಪಿ ಪಾತ್ರ ರವಿ ಅಣ್ಣ ಪಲ್ಲೆ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಮೂಳು ಬರೋದು ಸರ್ ನಿಖಿಲಪುರ ಆಶೀರ್ವಾದ ಎನ್ನ ಒಂದು ಸಜೆಷನ್ ದಾಪಂಡ ಸರ್ ಪಲ್ಲೆ ಈ ನಿಖಲ್ ಎಂಚಿನ ಗತಮಿನ ಟಾಪಿಕ್ ಉಂಡ ಅವು 1.5 ಗಂಟೆ ಗತ್ತೊಂದು ಈ ಪ್ರಶ್ನೋತ್ತರ ಪೂರ ಲಾಸ್ಟ್ 1 ಗಂಟೆ ದಿಯಂಡ ಈ ಸಾಮಾಜಿಕ ಜಾಲತಾಣದ ಇಂಚಿನ ಕ್ವಶನ್ ಇತ್ತ ನಾನು ಅಪ್ಪನ ಸಾಲ್ವ್ ಮಾಡ್ಕೊಲೇತ ಅಕೇರಿಗೆ ಕ್ವಶನ್ಸ್ ಪ್ರಶ್ನೆಲೆಗೆ ಪೂರ ಅಕೇರಿಗೆ ಅವಕಾಶ ಕೊರಡು ಅಂದ ಸುರುಕು ಮೊಗಳ್ಳ ಪಾತಿರ್ದು ಚರ್ಚೆ ಮಲ್ಪೋಡು ಅಂದ ಅಂದ ಎಡ್ಡೆ ಎಡ್ಡೆ ಸೂಚನೆ ಇರ್ನೆ ಎಡ್ಡೆ ಸೂಚನೆ ನೆಟ್ ಇರ್ನ ಪುದರ್ದ ಬಂಡರಣ್ಣರೇ ರವಿ ಉಡುಪಿ ರವಿ ಅಣ್ಣ ಒಂದು ದಾದ ಗೊತ್ತುಂಡೆ ಈ ಕೆಲವೊಂಜಿ ಇದಮಿತ್ತ ಮುಂದು ಚೌಕಟ್ಟು ಪಾಡ್ದ ನಮ್ಮ ಪಾತೆರ್ ಬತೆ ಈತು ಬರ್ತು ಪಾತೆರ್ರೆ ಈತು ಬರ್ತು ಕಾಲ್ ಮಲ್ಪೆರೆ ಅಂದ ಪಂಡ ಈ ಚೌಕಟ್ಟುಗಳ ಇಲ್ಲಲ್ಲಿ ನಮ್ಮ ಲೋಕಾಭಿರಾಮದ ಪಟ್ಟಂಗ ಪಾಡ್ನಕ್ಕೆಲ್ಲ ವ್ಯತ್ಯಾಸ ಉಂಟು ಈ ಲೋಕಾಭಿರಾಮದ ಪಟ್ಟಂಗ ಪಾಡ್ನಾಗ ಉಲತ್ತುಳೆದು ಬರ್ಪುಂಡು ಇರೆಗರ್ತಾಂಡೆ ಇದಮಿತ್ತ ಚೌಕಟ್ಟು ಪಾಡ್ನ ಕೆಲವು ಎಂಕ್ಲೆಗೆ ಒಕ್ಕು ದೆಪ್ಪೆರೆ ಆಪುಜಿ ಆ ಕೆಲವು ಕಡೆ ಕತ್ತೇರಿ ಆಪುಜಿ ಅರ್ಥ ಅಂಡೆ ಈ ಸಂದರ್ಭ ಒಂದೊಂಜಿ ಲೋಕಾಭಿರಾಮ ಪಾತೆರಂದುಪ್ಪುನಾಗ ಒಂಜಿ ಚೂರು ಮಕ್ಳಿಗೆ ನರ್ಗನಾಗ ಆಮರಗಿಳ್ಳು ಕಾಲು ಬರ್ಪುಂಡು ಒಂದು ನೆತ್ತ ಒಂಜಿ ಸೂಕ್ಷ್ಮ ಅರ್ಥ ಅಂಡೆ ಅಪ್ಪಾಗ ಒಂದು ರಡ್ಲ ಸೇರೊಂದು ಬೋನಾಗ ಈ ಜಿಂಡ ದಾದ ಆಪುಂಡು ಗೊತ್ತೇನೆ ಕೆಲವು ಜನ ಕಾಲ್ ಮಲ್ಪೇರೆ ಅರ್ಧ ಗಂಟೆ ಎತ್ತ ಬೊಕ್ಕ ಅಕೇರಿಗೆ ಕಾಲ್ ಮಲ್ಪು ಗಂಧ ಬಂಡ್ಪುನಕಲ್ಲ ಇಂಚ ಒಟ್ಟು ಈ ಕಾರ್ಯಕ್ರಮ ಈತುನೇಟ ಸಾಧಾರಣ ನಮಕ್ ದಿನಕ್ಕೂ 3000 ಜನ ತೂತಿನಲ್ಲುಂಟು ಆತ ಆಸಕ್ತಿಡು ಮೂಲ ವಿಷಯದ ಅದೆಪ್ಪುಂಡು ಕಾಲು ಮಲ್ಪನಕಲೆ ಕಾಲು ತಿಕ್ಕೊಂಡು ತಿಕ್ಕಿಜಿಂಡ ಮೂಲು ಕೆಲವು ಪಾತ್ರನ ವಿಚಾರಗಳು ಸಂಗ್ರಹ ಮಲ್ಪರೆ ತಿಕ್ಕೊಂಡು ಇತ್ತುಲು ಯಾರು 42 ಮುಡಿக்கு ಒಂಜಿ ಕೋರ್ಜರಿ ಇಂದ ಬಂಡ ಶಬ್ದ ಉಂಡು ಬಂಡಿರು ಕೆಲವು ಆ ಶಬ್ದ ಸಾಹಿತ್ಯಲು ತಿಕ್ಕೊಂಡು ಗಾಣದಕಲ್ನ ದುಂಬುದಲೆ ಮಮ್ಮ ಇತ್ತನೊಂದು ಒಂಜಿ ಕಡೆ ಬಂಡಿರು ಅಲ್ಲ ಆ ವಿಷಯ ತಿಕ್ಕೊಂಡು ಇಂಚ ಪೂರ ಕೆಲವು ಕ್ರಮಕ್ಕುಲು ಬರ್ಪುಂಡು ಐತೊಟ್ಟಿಗೆ ಶಬ್ದ ಸ್ವಾರಸ್ಯಲು ತಿಕ್ಕೊಂಡು ನಂಕ ಇಂಚ ಎಂಕುಲುಂದೇನ ಸುರುಕೆಂಕುಲ ದನಿಕುಲು ಒಂದುವೇ ಚೌಕಟ್ಟು ಪಾರ್ದಿತ್ತೇರು ಇಂಚ ಮಲ್ಪೋಡು ಬಂಡದು ಇಂಚ ಅವಿನ ದುಂಬುಕೊಂಡೊಂದುಲ ತೂಕ ದುಂಬುದೇನಕ್ಲ ಆ ರೀತಿ ಆಲೋಚನೆ ಮಲ್ಪಕ ಬೆತ್ತದಲ್ಲ ಪಂಡ್ರಂಡಿರೆಗೆ ಈ ಗಾಣಿಗ ಸಮುದಾಯದ ಬಗೆಟ್ಟೆ ದಾದಾನ್ಲ ಪಂಪನಂಚುತ್ತನ ವಿಚಾರ ಉಂಟು ಎಣ್ಣರೆ ಅವೇ ಬಾರಿ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಬರೋದು ಬಾರಿ ಖುಷಿ ಉಂಟು ದಿನಾಲ ತೋಂದಿಲ್ಲ ಸೊಲ್ಮೇಲೆ ಅಣ್ಣರೆ ಸೊಲ್ಮೇಲೆ ರವಿ ಅಣ್ಣರಿಗೆ ಸೊಲ್ಮೇಲು ಇತ್ತೆ ಇರು ಪಂಡರೆ ಇತ್ತೆತ್ತೆ ತೊಟ್ಲು ಪಾಡ್ನ ಕ್ರಮ ದುಂಬು ಎಂಚೆಗಂಡ ಇತ್ತೆ ಅಲಿಯ ಕಟ್ಟಡ ನಮ್ಮ ಅಲಿಯ ಕಟ್ಟಡೆ ಬರ್ಕೊಂಡು ಈ ತೊಟ್ಲು ಪಾಡ್ನ ಕ್ರಮ ಎಂಚೆಗಂಡ ಪೆದ್ದದ ಪದ್ನಾಜಿ ಆನೆ ತಾನಿಯೇ ಕಡ್ಡಾಯವಾದ ನಮ್ಮ ಪಾಡಂತ ಆಟಿ ಬತ್ತಂಡ ಮಾತ್ರ ಕರಿಯೋಡು ಅತೆ ಸರಿ ಅತೆ ಸರಿ ಬಾಕಿ ಬೊರ್ತ ಆಮೆ ಸೂತಕ ಬತ್ತಂಡ ಪೆದ್ದಿನಮೆ ಕರಿದ ಆಯ್ತಾ ನಡುಟಿ ಎರಲ ಬೆದ್ದೆರಡೊಂದು ಪೀರ ಪಾಡ್ನ ಕ್ರಮ ಅನ್ಯ ತಾವು ತಪ್ಪವನ ಕ್ರಮ ಇಜ್ಜಿಂಡ 14 ಆಮೆ ತಾನಿಯೇ ನಮ್ಮ ಪುರ್ತುಕಂತ ತೊಟ್ಲು ಪಾಡ್ನ ಕ್ರಮ ಆ ಪುರ್ತುಕಂತನಗ ಪಾಡೊಂದಿತ್ತ ಕಂಜಿ ಕೈ ಕಂಜಿ ಕಿದೆ ಬೊಗ್ಗುನ ಇತ್ತವೇನು ಮಧ್ಯಾಹ್ನ ಮಲ್ಪುನು ಕಾಂಡೆ ಮಲ್ಪುನು ಒಂದು ಸರಿಯಾ ಸತೀಶಣ್ಣ ಎನ್ನಲೆ ಕೊಡು ತಪ್ಪು ಎನ್ನ ಅಭಿಪ್ರಾಯ ದಯಪಣ್ಣಗ ಎನ್ನಲೆ ಕೊಡವು ತಪ್ಪು ತಪ್ಪು ಒಂದೇ ಮಾಡ್ಬಿಡಿ ದಯಪಣ್ಣಗ ತಪ್ಪು ಬಣ್ಣಗ ಪುರ್ತು ಗೋಧೋಳಿ ಪುರ್ತು ಬಣ್ಣಗ ಐಕ್ ಕೇನಿಯರ್ ನೆಜ್ಜಿ ಆ ಪುರ್ತುನು ಕೇನಿಯರ್ ನೆಜ್ಜಿ ಕೈ ಕಂಜಿ ಕಿದೆಕ್ ಬರ್ಪುನ ಪುರ್ತು ಐಕ್ ವಾ ಬಟ್ಟಡ ಅತನ ಏರ್ಡಲ್ ತಂತಿದ್ದಾಡಲ್ ಕೇನ ಪುರ್ತು ಇಜ್ಜಿ ಅವು ಎನ್ನಲೆ ಕೂಡ ಅವೇ ಲೆಕ್ಕ ಸರಿಯ ತಂದೊಂದು ತಪ್ಪು ಅನ್ಪಣಿ ಬೇತೆ ಬೇತೆ ಪುರ್ತು ಅನುಕೂಲಗೋಸ್ಕರ ಪಗಪ್ಪು ನಾವು ಅವು ಅನುಕೂಲಗೋಸ್ಕರ ಅವು ಸರಿಯತ್ತು ಕೆಲವು ಪಣ್ಪು ನಮ್ಮ ಕೊಂಜಿಗೆ ಪೋಪ ಅಂದ್ ಬೆಲ್ಚಡೆ ನೆಟ್ ಮದ್ದಂಡೆ ಬೊಜ್ಜ ಮಲ್ಪಣಿ ಮದ್ದಂಡೆ ಉಲ ಇಲಿಪ್ಪುನಿ ಇಂಚಪುರ ಕ್ರಮ ಬೆಲ್ಚಡೆ ನೆಟ್ ಮಾತ್ರ ಉಂಡು ದುಂಬ ಅಕ್ನೆಟ್ಲ ಇತ್ತಿಂದುವೆ ಅಲೆ ಕಟ್ಟಡೆ ನಮ್ಮ ಕಟ್ಟಡೆ ಇತ್ತು ಅದನ್ನ ಒಂಜಿ ಇಲ್ಲೇ ವಿಷಯ ಅಗಳು ಮದ್ದಂಡೆ ಒಂದು ಮಲ್ಪಣಿ ತೂಕ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ರೋಲ್ತರು ಸರ್ ನಮಸ್ತೆ ಮೂಜಾರಂಗ ನಮಸ್ತೆ ನಮಸ್ಕಾರ ಹಲೋ ನಮಸ್ಕಾರ ಪರ್ಲೆ
ಕಾರ್ಯಕ್ರಮ ಬಾರಿ ಶೋಕ ಒಂದು ಸರ್ ಪ್ರತಿದಿನ ನನಗೆ ಏನೊಂದಿಲ್ಲ ಸೊಲ್ಮೇಲೆ ಸರ್ ಕೇನುಡು ಇರ್ನ ಪುದಾರೆ ವಿಜಯ್ ಉರುವಾಡ್ದು ವಿಜಯ ಅಣ್ಣ ಪಲ್ಲೆ ಸರ್ ಎಂಕಲ್ಲ ಎನ್ನ ಪ್ರಶ್ನೆ ಒಂಜಿ ಎಂಕಲ್ಲ ಮೂಲಸ್ಥಾನ ಎಂಕುಲು ಸಾಧಾರಣ ಒಂಜಿ 22 ವರ್ಷೋಡು ಅಜೀರ್ಣ ಸ್ಥಿತಿ ಇತ್ತಂಡು ಐದು ಬಕ್ಕ ಎಂಕುಲು ಮೂಲದ ಮಾತು ಕುಟುಂಬದ ಮಾತ ಸೇರಿದು ಜೀವನೋದ್ಧಾರ ಮಾಡ್ತದೆ 4 ವರ್ಷ 5 ವರ್ಷ ಉಂಟು ನೇಮ ಮಾತ ಅವನೊಂದು ಪೊರ್ಲೋಡೆ ಅವನೊಂದು ಅಲ್ಲಿತ್ತೆ 2 ವರ್ಷದ ಇಂಚಿಗೆ ದುಂಬು ಎಂಕಲ್ನ ಹಿರಿಯಾಕುಲು 95 ಅಂಚಿನ ದೀವ ಅಕ್ಕಲೆ ಮಾತ ಎಂಕುಲು ನೇಮೋತ್ಸವ ಮಾತ ಕೊರ್ಪ ಐದು ಬಕ್ಕ ಇತ್ತ ಒಂಜಿ ವರ್ಷೋಡ್ರಿಂಚಿ ನಿಕಲ ಮೂಲದ ಪಂಜುರ್ಲಿ ಇಂದು ಹತ್ತು ನಿಕಲ ಬೇತೆ ಮೂಲದ ಪಂಜುರ್ಲಿ ನಂಬೋಡ್ನ ಅಂಡು ಅವೇ ಹಿಡ್ದು ಬಕ್ಕ ಎಂಕ್ಲ ಇಟ್ಟು ಚೋರೆ ಮಾತ ಆಂಡು ಎಂಕ್ಲ ಮೂಲು ಪಂಜುರ್ಲಿ ಪುಣಗ ಎಂಚ ನಮ್ಮುಂಡು ಆಂಡು ಐದು ಬಕ್ಕ ಅಡೆಗೆ ಉಂತುಂಡು ಮಲ್ತುಂಡು ಆಂಡು ಬಕ್ಕ ಐದು ಬಕ್ಕ ಎಂಕ್ಲಿಗೆ ನೇಮ ಆಣಗ ಒಂಜಿ ದರ್ಶನ ಬರ್ಪಾಡ ಅಂದು ದರ್ಶನ ಬರ್ಪನ ಅವೇ ಪ್ರಶ್ನೆ ಎಂಕ್ಲೆ ಬರ್ತಂಡು ಅವೇ ಪ್ರಶ್ನೆ ಬಂದಾಗ ಎಂಕ್ಲು ಪಂಡ ಎಂಕ್ಲೆಗ್ ಮೂಲು ಪಂಜುಲಿದೆಗೆ ಉಂಡು ಕೋಟದ ಪಂಜುಲಿದೆಗೆ ಉಂಡು ಹಿರಿಯಕ್ಲು ಬರ್ತೀನಿ ಅಂಚನೆಂಕ್ಲೆ ನಮ್ಮೊಂದು ಬರ್ದ ರಂಜರ್ ದೈವಕ್ಲೆ ಉಂಡು ಅವೇ ನೆಂಕ್ಲು ನಂಬುನು ಇಜ್ಜಿ ನಿಕುಲು ನಂಬೋಡು ಅಂಡು ಇಜ್ಜಿ ಎಂಕ್ಲೆ ನಂಬರ್ ಸಾಧ್ಯನೇ ಇಜ್ಜಿ ಬಂಡ ಎಂಕ್ಲು ಅಂಚೆ ನೆಡಾದ್ರೆ ಅವ ಅಂಡು ನಿಕಲೆಗ್ ಅಂಬರ್ ಸಾಧ್ಯ ಇಜ್ಜಿನ ಅಂದೇ ನಿಕಲೆ ಪಂಜುಲಿ ನಂಬುಲೆ ಬಂದು ಪಂಜುಲಿ ಲೆತ್ತಿದ ಮಾತ ಸೆರಂಗಡ್ ಬುಡ್ದು ಉಂಡು ಸೆರಂಗಡ್ ಬುಡ್ದು ಕೊಡ್ತಾಗ ತವಾಂಡು ಆನೆ ಇದು ದರ್ಶನ ಆಂಡು ಪ್ರೀಂಡು ಮಾತ ಪೂಂಡ್ರು ಆಂಡು ನಾನು ಅಂದು ಎಂಕಲೆ ಪಂಜುಲಿನ ಆಂಡು ಮ ಕುಟುಂಬದ ಕಲೆ ಮಾತ ಬೇತ ಪಂಜುಲಿ ನಂಬರ್ ಇಜ್ಜಿನ ಆಂಡು ಐದು ಬಗ್ಗೆ ಎಂಕ್ಲು ಕೂಡ ಒಂದು ವಾರದು ಎಂಕ್ಲೆ ದರ್ಶನ ಬರ್ಪಾಡಾಂಡು ಅಂಜದ ಅವೇ ಮಾನಿನಕುಲು ಬೇತ ಏರ್ಲದ್ದು ಅವೇ ಮಾನಿನಕುಲು ಅಕ್ಕಲು ಬತ್ತು ಪಂದೆ ನಿಕುಲು ಕುಡೊಂಜಿ ಪಂಜುಲಿ ನಂಬಡೆ ಬಂದು ಅಪಗ ಐತಿ ಎಂಕುಲು ಅಂತ ಪಾತಾರ ಅಂಡು ಇಂಚೆನ ಎಂಕಲು ಬೇತೆದಾರ ಎತ್ತಿನ ಚೊರ ಮೀಂದ ಆತಿಜಿ ಪಾತಾರ ಅಂಡು ಮುರನಿ ಬತ್ತಿನ ದೈವ ಈನಿ ಬತ್ತಿನ ಮುರನಿ ಬತ್ತಿನ ಎಂಕಲೆ ದೈವ ಪಂಡು ಅವೇ ಪಂಜುಲ್ಲೆ ನಿಕಲು ನಂಬುಲೆ ಬೇತೆ ಪಂಜುಲಿ ನಂಬರ್ ಇಜ್ಜಿ ಬಂದು ಬಕ್ಕ ಇತ್ತೆ ಬತ್ತದ ಎಂಚ ಕುಡೊಂಜಿ ಪಂಜುಲಿ ನಂಬುನ ಎಂಕಲು ಒಂಜಿ ನೆಕ್ ರಡ್ಡು ಪಂಜುಲಿ ಎಂಚ ಹಾಕೊಂಡು ಎಂಕಲು ಮೂಲದ ಪಂಜುಲಿ ಅಜ್ಜನ ಬೈದಿನ ನಂಬುದಿನ ಅವೇ ದೈವ ಕುಡೊಂಜಿ ಪಂಜುಲಿ ಎಂಕಲು ಎಂಚ ನಂಬುನು ಸರ್ ಅಂಚ ಒಂಜಿ ಎನ್ನ ಪ್ರಶ್ನೆ ಆಯ್ತಾ ಈರ್ನ ಪಾತೆರೆಗೋ ಈರ್ನ ಇಲ್ಲಲು ದೈವ ಓವು ಪೂರ ಉಂಡು ಬಲ್ಲೆ ಓ ಸರ್ ಈರ್ನ ಇಲ್ಲಲು ದೈವ ಓವು ಪೂರ ಉಂಡು ಕೇನುಜಿ ಈರ್ನ ಇಲ್ಲಲು ದೈವ ಓವು ಪೂರ ದೈವ ಉಂಡು ಎಂಕಲ್ನ ಕೋಡ್ದಾಬು ಪಂಜುರ್ಲಿ ರಾಗುಲಿಗೆ ತನಿಮೇಣಿಗೆ ಬಕ್ಕ ಜಾಗದ ಗುಳಿಗ ಬಕ್ಕನ ಅದೇ ಅವ ಎಂಕಲ್ ಮೂಲದ ಈತ್ ಮೂಲೋಡ್ದಿಂಚ ನಮ್ಮೊಂದು ವೈದಿನುಂಡು ಅದೇ ಈತ ಮೂಲೋಡ್ದಿಂಚ ನಮ್ಮೊಂದು ವೈದಿನ ಉಂಡತ್ತ ಅಪಂಡ ಪಂಜುರ್ಲಿಪ್ಪುನು ಜಗತ್ತುಡು ಒಂಜೆ ಅರ್ಥ ಅಂಡೆ ಜಗತ್ತುಡು ಪಂಜುರ್ಲಿಪ್ಪುನು ಒಂಜೆ ನಿಗಲ ನಿರ್ಧಾರ ಸರಿಯಾದುಂಡು ವಾ ಕಾರಣಗಳ ಪ್ರತ್ಯೇಕ ಕುಡೊಂಜಿ ನಂಬೆರೆ ಬೋಪನ ಬೊಡ್ಚಿ ಅರ್ಥ ಅಂಡೆ ಅವು ನಿಗಲ ನಿರ್ಧಾರ ಇಂಚ ಗಟ್ಟಿತನ ಬೋಡು ಹೊಸತ್ತೊಂಜಿ ದೈವ ಬತ್ತಂಡು ಬನ್ನಗ ನಿಕಲ ಪಂಜುರ್ಲ ಆಯನೆ ಉಂಡು ಮಲ್ಪೊಡು ಏರೇನು ನಿಕಲು ದರ್ಶನ ಉಂತಾಯ್ನಿ ಏರೇನು ದರ್ಶನ ಎಂಕಲ್ಲ ಮುಲ್ಪದ ಕೈತಲ್ ನಿಕಲ ಕೂಲುಡ್ಡೆ ಸರ್ ಅಂದು ವಾ ದೈವನು ದರ್ಶನ ಉಂತಾಯ್ನಿ ಅವೆ ಪಂಜುರ್ಲಿ ಇಲ್ಲದ ಒಂದು ಕೋರ್ದಾಪುಗುಲ ಆ ಪಂಜುರ್ಲಿ ಉಂತಾ ಇರದ ಪಂಜುರ್ಲಿ ಅಪಂಡ ಈ ಏರು ಪಂಜುರ್ಲಕ್ಕೇನಿಲ್ಲ ಈ ಏರು ನಿನ್ನ ಸಂಧಿ ಹೆಂಚಿನ ನಿನ್ನ ಕತೆ ಹೆಂಚಿನ ಅಪಗ ರಡ್ ಪಂಜುರ್ಲಿ ಎಂಕ್ಲೆಗ ಅಂಡ ರಡ್ ಪಂಜುರ್ಲಿ ಅಂಡ ಬೊಡ್ಚಿ ಸರಿ ಮೂಲದ ಪಂಜುರ್ಲಿ ಅಂಡ ಅವೇನು ಕನಕ ನಿನ್ನನ್ನು ಕಡಪುಡುಗ ಮೂಲದ ಪಂಜುರ್ಲಿ ಕುಡೊಂಜಿತ್ತುಂಡ ಅವೇನು ಕನಕ ನಿನ್ನನ್ನು ಕಡಪುಡುಗ ಈದಾದೆಕ್ ಅಂದ್ ವಿಷಯದ ಅದೇನ ಅವುಂದತ್ತು ಎಲ್ಲ ಪಂಜುರ್ಲಿ ಆವಡು ಕಲ್ಲುಟ್ಟಿ ಆವಡು ನನೊಂಜಿ ಆವಡು ಬಕ್ಕೊಂಜಿ ಆವಡು ವಾದ ಇವನೇ ಹಿರಿಯಾಕುಲು ಆರಾಧನೆ ಮಲ್ತೊಂದಿನೆತ್ತಿಗೆ ಮಾಟೋಡು ಬತ್ತುಂಡು ಐಟ್ ಬತ್ತುಂಡು ನೆಟ್ಟು ಬತ್ತುಂಡು ಬಂಡದು ಐಕ ಆ ಶಕ್ತಿ ಉಂಡು ಈ ಶಕ್ತಿ ಉಂಡ ನೇರ್ ದುಂಬಿತ್ತಿನಗೆ ಶಕ್ತಿ ಇಜ್ಜಿಂದು ಲೆಕ್ಕತ್ತೆ ನೇರ್ ದುಂಬಿತ್ತಿನ ಶಕ್ತಿ ಇಜ್ಜಿಂದು ಲೆಕ್ಕತ್ತ ಶಕ್ತಿ ಇಜ್ಜಂದಿನ ಹೌದಾ ಶಕ್ತಿ ಇತ್ತಿನವೇ ನಂಬಲೆತ್ತ ಇಂಚ ಕೆಲವು ಜನ ಬಂಡ್ರೆ ಹೌದಾದ ಗೊತ್ತುಂಡೆ ಅಕ್ಲಿಗೆ ಬೆಂಜಿಂಜರೆ ಬೇತದಾಲ ಸಾಧಿಚ್ಚು ಅಕ್ಲ ಮೂಲ ಪರಂಪರೆನ ಬುಡ್ದು ಅಕ್ಲು ಇತ್ತಿನ ದೈವಲೆ ನಂಬುದು ಚಿಕ್ಕಿನಕ್ಲಿನ ಮಾಟ ಮಂತ್ರ ಮಲ್ತದ ಮುಕ್ಕು ತಿನ್ಪದು ಚಿಕ್ಕಿನಕ್ಲ ನೆತ್ತಿಗೆ ಕಲ್ಲು ದಕ್ಕದಿದು
ಅಂತಂಡೆ ಅಂಚೆ ಮಲ್ತ ದಿನ ದೆಪ್ಪುನಕ್ಲು ಉಲ್ಲೇರು ಅರ್ಥಂಡೆ ಅವು ಧರ್ಮ ಬಂಡದಾದ ದೈವ ಏಪಲ ಕಾಪುನ ದೈವ ನೋಪುನ ದೈವ ಕುಟುಂಬ ಗೊಂಜೇ ದೈವ ಎಪ್ಪುನು ಅರ್ಥ ಅಂಡೆ ಕುಟುಂಬ ಗೊಂಜಿ ಹಿರಿಯಾಕುಲು ಎಂಚಿನ ಆರಾಧನೆ ಮಲ್ತೊಂದು ಬೈದೇರು ಕುಲ ಜನ್ಮಗು ನಿಕ್ಲ ಪಂಜುರ್ಲಿ ಕೋರ್ದಬ್ಬು ಗೊಂಜಿ ಪಾನಿ ಆವಡನ್ನಲ್ಲ ಪಂಜುರ್ಲಿ ಬುಡುಗೊರಡು ಈತನೇಟದ ಹಿರಿಯಾಕ್ಲಿನ ಪಂಜುರ್ಲಿ ಬುಡುಗೊರ್ತೆಗೆ ಇತ್ತೆ ಪಂಜುರ್ಲಿ ಪಗತ್ತಂಡಾಯ ಪಂಜುರ್ಲಿ ಹೊಲ್ತುರ್ದು ಬತ್ತನೆ ಅಜ್ಜಾದ ನಿಖಿಲ್ನ ನಿರ್ಧಾರ ಸರಿಯಾದುಂಡು ಈ ರೀತಿ ಕರೆ ಮಲ್ತಿನ ಇಡೀ ನಿಖಿಲ್ನ ಬಾಕಿ ದಕ್ಲೆಗಳನ್ನ ಪಾಠ ಆದುಂಡು ಸೊಲ್ಮೇಲಿರೆ ಸೊಲ್ಮೆ ಈ ಪೂರ ಇತ್ತೆ ಈರು ತೋಂದ್ರಲ್ಲ ಸತೀಶಣ್ಣ ಈ ನಮಕ್ ತೊಟ್ಲು ಪಾಡ್ನಂಚುತ್ತನ ಕ್ರಮಕ್ಕೂ ವ್ಯತ್ಯಾಸ ಇತ್ತೆ ಸಾವು ಬಾಲದ ಕ್ರಮ ನಮಕ್ ಸಾವು ಬಾಲದ ಕ್ರಮ ಗಾಣಿಗ ಸಮುದಾಯದಾಗಲಿ ಮಣ್ಣ ಅಳಿಯ ಕಟ್ಟದಾಗಲಿ ಮಹತ್ತೆರೆಗ್ಲ ಒಂಜೇ ಲೆಕ್ಕ ಇತ್ತೆ ತಿಬಾರ್ದಂಚಿತ್ತು ನಕ್ಷತ್ರುಡು ಚಾಕಿರಿ ಮಲ್ಪನಂಚಿತ್ತನು ಇತ್ತೆ ಮೇರನ ಅಮ್ಮೇರಿನ ಪತ್ತಗೆ ಮೇರೆ ಇತ್ತೆ ಒತ್ತು ಬಾಲಗಾರ ಏತು ಕೀರ್ತಿಗೆ ಅಂಡ ದೇವರದ್ದು ಇದು ಕಂಡವಿತ್ತನತ್ತೆ ಹಿರಿಯ ಹಾಕಲು ಬಾರಿ ಪ್ರಮುಖ ಇತ್ತು ಈರು ಪಲ್ಲೆಂಕಿಗೆ ಕೈ ಕೊರ್ಪನ ಬೆತೆ ಬೇತೆ ಚಾಕಿರಿ ದೈವನೇ ಬರ್ತದೆ ಎನ್ನ ಬಾಲೆಂಕ ಬೋರ್ಡ್ ಉಂದಿತ್ತೊನ್ನ ಬರ್ಪೇರು ಅತೆ ಅಪಗ ನಿಖಿಲೆಗಿತ್ತೆ ಸಾವು ಪಾಲದ ಕ್ರಮಟ್ಟು ನಿಖಿಲೆಗೆ ಕಟ್ಟು ಕ್ರಮಕ್ಕೂ ಇಂಚ ಲೆಕ್ಕ ಸಾವು ಪಾಲು ಏನ ಲೆಕ್ಕ ಹೋಗಲ 14 ಬೊಕ್ಕ ಇತ್ತೆ ಮಾತ ಕಮ್ಮಿಡು 11 ಸಾವು ಮಲ್ಪೇರು 13 ಮಲ್ಪೇರು ಇಂಚ ಮಾತ ಮಲ್ಪೇರು ಅಂಡ ಮುರಾನಿ ಎನ್ಕಲ ಕುಟುಂಬದ ಒಂಜಿ ತೀರ್ಂಡು ಅಗಳು 11 ಸಾವು ಮಲ್ತೀರು ಅಂಡ ಯಾನು ಕ್ರಮ 14 ದೀಪ ದೀರ ಪತ್ತಿರದ ಅಲ್ಲಜಿ 14 ಎದ್ದು ಬುಕ್ಕ ಯಾನ್ ದೀಪ ದೀಪನ ಕ್ರಮ ಅಂಚಿನ ಪೂಡು పెద్దల 14 సైతన్ల 14 ಎನ್ನ ಲೆಕ್ಕ ಇತ್ತ ಈರಡೊಂಜಿ ಬಾರಿ ಅಮೂಲ್ಯ ಪ್ರಶ್ನೆಗೆ ಅಂದ ಹಿರಿಯ ಆಯ್ನಾರಾಯಣಟ ಮೊರಣ ಎಂಕ್ಲೆಗಳೊಂಜಿ ಗೊಂದಲ ಬತ್ತನೆ ಎಂಕ್ಲೆ ವಿಷಯ ಗೊತ್ತಿತ್ತಂಡು ಅದನ್ನ ಕೆಲವು ಪ್ರಕಟ ಮಲ್ಪೊಡ್ಡವು ಬಾರಿ ಅನುಭವ ಕೂಡ ನಮ್ಮೆಟ್ಟು ಜೋಗಿನಗ್ಲೆಡ್ ಕೌಂಪುನ ಕ್ರಮ ಕುಲ್ಲದ ಕೌಂಪುನ ಕ್ರಮ ನಮ್ಮೆಟ್ಟು ಕೌಂಪುನ ಕ್ರಮ ಅಂಚಿತ್ತಿನ ಅನಿವಾರ್ಯ ಸ್ಥಿತಿ ಬತ್ತಂಡ ಮಾತ್ರ ಒಂಜಿ ವೇಳೆ ಕೌಂತುಂಡ ಏತು ದಿನ ತಾಮೆ ಸುತ್ತಾಗ ನಮ್ಮೆಟ್ಟು ಲೆಕ್ಕ ಒಂಜಿ ಅಮಾಸೆ ಒಂಜಿ ಸಂಕ್ರಾಂತಿ ಅವು ಮೂಜಿ ಕಡ ಪಡುವ ಅಮಾಸೆ ಪುಣ್ಣಮೆ ಸರಿಯಾಯಿನ ಪಾತ್ರ ಒಂದು ಯಾನ್ಲಕಿ ಅನ್ನಂಚಿತನ ವಿಚಾರ ಒಂಜಿ ವ್ಯಕ್ತಿನ ಸೀಕಡ ಅತ್ತಂಡ ಬೇತೆ ವಿಭಾಗೋಡ ಆಯ್ನ ಕೌಂಪುನ ಪರಿಸ್ಥಿತಿ ಬತ್ತಂಡ ಅವು ಆ ಶರೀರ ಮಣ್ಣು ಬತ್ತೊಡು ಮಣ್ಣು ಬತ್ತೊಡ್ಡ ಒಂಜಿ ಅಮಾಸೆ ಒಂಜಿ ಪುಣ್ಣಮೆ ಒಂಜಿ ಸಂಕ್ರಾಂತಿ ಈ ಮೂಜಿ ಕಡಪಂದೆ ಸಾವು ಬಾಲ ಕರಿಪೇರೆ ಬಲ್ದಿ ಪನ್ಪುನಂಚಿತ್ತನ ಕ್ರಮ ಯಾನ ಪನ್ಪಿನಗೆ ಅಂದ್ ಈ ವಿಚಾರಡು ಈ ರೀತಿ ಪೋಡು ದಯಬಂಡ ಪೊತ್ತದ ಬೊಣ್ಯಾದ ಮಣ್ಣು ಬತ್ತು ನೆಕ್ಕಲ ಒಂಜಿ ಎಲುಕೊಟೆ ಮುಳ್ಳು ಮಾಸ ಅವು ಮಣ್ಣು ಬತ್ತು ನೆಕ್ಕಲ ವ್ಯತ್ಯಾಸ ಉಂಡು ಈ ಕ್ರಮ ಪುನ್ನಮೆ ಅಮಾಸೆ ಸಂಕ್ರಾಂತಿ ಕರ್ತದ ಆಯಿ ಬೊಕ್ಕ ಅವು ಮೂಜಿ ಕಡತದ ಆಯಿ ಬೊಕ್ಕ ಆಯಗ ಸಾವು ಪಾಲು ಬರ್ಪುನಂಚಿತ್ತ ನಾವು ಏತು ದಿನಲ ಬರುವೈಟ್ ಆತ ದಿನ ಆತ ದಿನಟ್ಟು ಸಾವು ಪಾಲು ಬರ್ಪುನಂಚಿತ್ತನ ಕ್ರಮ ಬಾರಿ ಇನಿತ ದಿನ ನಮಕ್ ದೈವಾರಾಧನೆ ಕಲಟು ಗಾಣಿಗ ಸಮುದಾಯದ ಬಗೆಟ್ಟು ಮಸ್ತ್ ವಿಚಾರ ನಮ್ಮ ಪಾತಿರ್ಯ ಮಸ್ತ್ ವಿಚಾರ ಪಾತಿರ್ಯ ಪ್ರಸ್ತುತ ಕೊರೋನಾದ ಸಂಕಷ್ಟದ ಸಂದರ್ಭ ಈ ದೈವ ಚಾಕಿರ್ದಕ್ಲೆಗೆ ಆಮೆ ಸೂತಕ ಪಣ್ಪರ್ ಈತ ಈರು ಸೂತಕ ಆಚರಣೆ ಮಲ್ಪೇರ ಉಂಡ ದೈವದಲ್ಲಿ ಕೆಲವು ಆಮೆ ಸೂತಕ ಕಡಪೇರು ಅಂಡ ಯಾನು ಮಲ್ಪೆ ದೈ ಬಣ್ಣಗ ಬುಕ್ಕ ಎನ್ನ ಮಗೆ ಇಲ್ಲತೆ ಎನ್ನ ಮಗಕ್ಕದಲ್ಲ ಬತ್ತು ಜತ್ತಿ ಎಂಗ ಅಲ್ಲಿಯ ಕಟ್ಟತ್ತಿ ಅಂಚೆ ಮಗೆ ಪೋಪೆ ಇರೆಗ ಸೂತಕ ಬತ್ತನ ಮಗನ ಗಡ ಬಿಡುವ ಯಾನೇ ಬೋತಿನಿ ಎಂಗನ ಪಲ್ಲೆಂಗಿ ತಗಲಿ ಸೂತಕ ಬತ್ತಿನಟಿ ಯಾನು ಪೋತಿ ಈರು ಬೋತನ ಅಂಚಾದ ಸೂತಕ ಆಚರಣೆ ಬನ್ಪನವ ನಿಕ್ಲೆಗುಂಡು ವಾ ಕಾರಣಗಳ ವಾಲಗದ ಕ್ಲೆಗಳ ಉಂಡು ನಿಕ್ಲೆಗಳವನ ಸೂತಕ ಅಂಗಣ ಜಪ್ಪೆರಜ್ಜಿ ಅಂಗಣ ತೀರ್ಥ ಜಪ್ಪೆರಜ್ಜಿ ಗೋಪುರಪುರ ಆಕ್ರಮ ಈ ಕ್ರಮ ನಿಕ್ಲೆ ಸೂತಕ ಆಚರಣೆ ಮಲ್ಪೋರ ನಿಕ್ಲೆ ಬೊಕ್ಕೋ ಇತ್ತೆ ಬೊಡಿದಿ ಪೆದ್ದಂಡ ಎತ್ತು ದಿನದ ಸೂತಕ ಬಡಿದಿ ಬೆದ್ದಂಡ ಇಂಕ ಹಿರಿಯಾಕರು ಪಂಡದು ಗೊತ್ತು ಮೂಜಿದಿಂತ ಸೂತ ಮೂಜಿದಿನತ ಸೂತಕ ಸರಿ ಐಟದಲ್ಲ ವ್ಯತ್ಯಾಸ ಅಮ್ಮೆ ಸೈತಂಡಲ ಜೋಕುಲೆಗೆ ಮೂಜಿದಿಂತ ಸೂತ ಅಮ್ಮೆ ಸೈತಂಡಲ ಮೂಜಿದಿಂತ ಸೂತಕ ಬಡಿಗೆ ಅಂಡ ಇತ್ತ ಆಚಾರ್ಯ ಪೇರು ಜೋಕುಲು ಮಾತ ಅಂತ ಅದೇ ಅವು ಸಂಗತಿ ಖರ್ಚು ಮಲ್ಪಡುತ್ತೆ ಜೋಕುಲೆ ಕುಟುಂಬದ ಖರ್ಚು ಮಲ್ಪರೆ ಇಜ್ಜಿ ಅಂತ ಬುಕ್ಕ ಇತ್ತೆ ನಮ್ಮ ಕುಟುಂಬದ ಹಿರಿಯ ಆಕ್ಲೇನ ಗಾಣಿಗ ಸಮುದಾಯ ಮಾತಾಡ್ಲ ಹಿರಿಯ ಆಕ್ಲೇನ 14ಕ್ಕೆ ಸೇರ್ಸವನಂಚೆತ್ತನ ಕ್ರಮ ಅಂದುಂಡು ತೇ ಮಗೆ ಅಮ್ಮೆ ತೀರ್ಪೊಂಡ ಆಯಿ ಸಾವು ಪಾಲ್ಪುರ ಕರಿಪೆ 11 ಮಲ್ಪಡ 13 ಮಲ್ಪಡ 14 ಮಲ್ಪಡ ಅವು ಆಯನ ಆಯ್ಗ ಗುರು ಹಿರಿಯರು ಕೊರ್ನ ಅನುಕೂಲ ಶಾಸ್ತ್ರ ಆಯೆ ಉಳೈಲೆತ್ತದಾಯಿ ಬೊಕ್ಕ ಇಡೀ ರಾಜ್ಯ ಕುಟುಂಬ ಸೇರವೆ ಉಳೈಲೆತ್ತದಾಯಿ ಬೊಕ್ಕ 14ಕ್ಕೆ ಸೇರ್ಸವನ ಕ್ರಮ ಕೆಲವು ಕಡೆ 16 ಸಂಕ್ರಾಂತಿ ಕರಿಯೋಡು ಲೆಕ್ಕಾಚಾರ ಕೆಲವು ಕಡೆ
ಮೂಲು 17 ಸಾವು ಮಲ್ತ 14 ಕುಟುಂಬದವಳು 14ಗೆ ಸೇರ್ಸನ ಕ್ರಮ ಓವು ಸರಿ ಎನ್ನ ಲೆಕ್ಕೋಡು ದೈವ ಕುಟುಂಬದ ದೇವರನ್ನ ಅವರು ಎಂಕಲ್ನೆ ಟೆಂಚಗೆತ್ತಂಡೆ ಇತ್ತೆ ಬೇಷ ಸಂಕ್ರಾಂತಿ ಮುರಂದ ಸಂಕ್ರಾಂತಿ ಇಂಗ್ಲ ತಂಬಿಲ ಆ ತಂಬಿಲೊಡ್ದು ಒಂತೆ ದಿನ ದುಂಬು ಸಾವುಬಾಲ ಆದಿತ್ತಲ್ಲ ತಂಬಿಲದಾನಿ ಸೇರಿ 16 ಸಂಕ್ರಾಂತಿ ಕರಿಯು ಅವಂತೆ ಜಾಸ್ತಿ ಅವಕ್ಕ ಜಾಸ್ತಿ ಆಂಡಲ್ಲ 16 ಸಂಕ್ರಾಂತಿ ಕರಿಯಂದೆ ಆಯನ ಉಲೈಲೆಪ್ಪು ನಂಚಿತ್ತನ ಕ್ರಮಚ್ಚಿ ಅವು ದಾಯಿಗಂದು ಕೇಂಡ ಎಂಕಲ್ನ ಕಟ್ಟ ಕ್ರಮಟ್ಟು ಒರಿ ಆಸೆ ದೀದು ಇಪ್ಪೆ ಇಲ್ಲು ಕಟ್ಟೋಡು ಅವು ಮಲ್ಪೋಡು ಮಲ್ಪೋಡು ಪಟಕ್ಕ ಸೈಪೆ ಸೈತಿ ಬೆಟ್ಟಿಗೆ ಕಾಲ ಎಂದು ಲೆಕ್ಕ ಅತೆ ಆ ಕಾಲದ ಕ್ರಮ ಉಂಟು ಓಡುದೆಪ್ಪುನ ಕ್ರಮ ಅತೆ ಈತದಿಂತ ಕಾಲ ಉಂಟು ಕೆಲವು ಆ ಕಾಲದ ಪರಿಹಾರ ನಮ್ಮೆಟ್ಟಿ ಹೆಂಚಗೆಂಡ ಆ ಧೂಳಪ್ಪರ್ದು ಸಾವುವರೆ ಮುಟ್ಟ ಮಲ್ಪೊನಂಚಿತ್ತನ ಮುರಿಯೋ ಅವು ಕಾಲೆಗೆ ಸಂಸ್ಕಾರ ಕಾಲೇನು ಕುಲೆ ಮಲ್ಪುಂಡು ನೀರಿನ ಪಗತ್ತದು ಕುಲೆ ಐದಕ್ಕೆ ಸಾವುದಾನಿ ಉಲೈಲೆಪ್ಪುನು ನಮ್ಮ ಕುಲೆಕ್ಲೆಗೆ ಬಲಸನು ಉಲೈಲೆತ್ತ ಉಲೈಲೆತ್ತದು 16 ಸಂಕ್ರಾಂತಿದ ಸಂಸ್ಕಾರ ಅನಾಗ ನಮ್ಮ ದೈವ ಸಂದೈತಾನ ಆಯ್ ಭೂತ ಅಂದಾಯ್ ಐಕ್ ನಮ್ಮ ಭೂತೊಲೆಗಿಂದ ನಮ್ಮ ಕುಟುಂಬದ ಭೂತೊಲೆಗೆ ಬಂಡ 14 ಪಲಸದು 14 ಸೇರ್ಸವನ ಕ್ರಮಕ್ಕೂ ದುಂಬೋಯ್ತು ಮೂಜಿ ಸರಿ ವೈಪನ ಕ್ರಮ ಅದೇ ಈ ಕ್ರಮಕ್ಕೆ ಭೂತೊಲೆಗನ್ ಪಂಡ 16 ಸಂಕ್ರಾಂತಿ ಕರಿಪನಾಗ ಭೂತೊಲೆಗೆ ಸಂಕ್ರಾಂತಿ ಕರಿಪನ ಬನ್ಪುಜನ ನಮ್ಮ ತಮ್ಮಿಲ ಗೊರ್ಪನೆ ಸಂಕ್ರಾಂತಿ ಕರಿ ಆ 16 ಸಂಕ್ರಾಂತಿ ರಾತ್ರಿ ಎಡೆಬಲಸುನಂಚೆತ್ತನ ಕ್ರಮಕ್ಕೆ ನಮ್ಮ ಭೂತೊಳೆಗೆ ಬನ್ಪನೆ 14 ಸೇರ್ಸವನ ಕ್ರಮ ಭೂತೊಳೆಗೆ ಅಮ್ಮೆಂದನ್ನ ಮಗೆ ಒಂದ್ ಸೇರಾರಿ ಒಂಜಿ ತಾರಾಯಿ ಒಂಜಿ ಕೋರ್ದ ಗಿನ್ನಿಕೊಂಡು ಆಣಂಡ ಆಣ್ಕೊಂಡು ಪೊಣ್ಣಂಡ ಪೊಣ್ಣುಕೊಂಡು ಬೊಕ್ಕದೆಲ್ಲ ಮುಂಡು ಸೀರೆ ಬೊಕ್ಕ ಆಗ ದುರಭ್ಯಾಸದ ತಂಡ ಕೆಲವು ದೀಪ ಕಟ್ಟುಂಡು ಕೆಲವು ದೀಪ ಚೀರು ನಾ ಕೇರಿದ ಪೊರ್ತು ಕಳಿಸದುಂಡು ಇತ್ತದಾದ ಗಂಡ ಒಂದೊಂಜಿ ಬಾರಿ ಪ್ರಾಮುಖ್ಯ ಎನ್ನ ಇಲ್ಲಲು ಯಾನ ಯಜಮಾನಿಕೆ ಬತ್ತಿ ಬೊಕ್ಕ ಸರಿಯ ತಪ್ಪನ ಸರಿ ಎಂಗುಲೆಲ್ಲ ತಟ್ಟಿಡ ದಿನ ಗಂಗಸರ ದೀಪನ ಬೀಡಿ ಸಿಗರೇಟ್ ಇತ್ತನೆ ವೈಪುನ ಬೀಡಿ ಸಿಗರೇಟ್ ದೀಪ ಈ ಕ್ರಮಕ್ಕೂ ಇತ್ತಂಡು ಯಾನ್ ಯಜಮಾನ ಅಲಕ್ಕೊಂತೆ ದಾಯಗೆಂಡ ಜೀವಮಾನುಡು ನಿಕುಲು ಕಲಿಗಂಗಸರ ಬರ್ದು ಬುಡಿ ಜೋಕುಲ್ನ ಮೂಗು ಮುಸುಂಡು ದರ್ತ ಬಾಟ್ನ ಯಾವು ಜೋಕುಲಿಗೆ ಬಂಜಿ ಕೊರಂದೆ ಬಂಗದಿತ್ತಿನ ಯಾವು ಸೈತದಿತ್ತ ಆ ಲೋಕುಡಲ್ಲರು ಆ ಲೋಕ ಅಂದ್ ಗೊತ್ತುಜ್ಜಿ ಸ್ವರ್ಗನ ನರಕನ ನನ್ನೊಂಜೆ ಬೊಕ್ಕೊಂಜೆ ಗೊತ್ತುಜ್ಜಿ ಎಂಕುಲು ಗಂಗಸರದಿದ್ದ ಅಕ್ಲೆಗೆ ಉಪದ್ರ ಗೊರ್ಪಿನ ಬುರ್ಚಿ ಅಕ್ಲೆಗೆ ಪುಗೆ ಬರ್ದು ಅಕ್ಲೆಗೆ ಆನ್ಸರ್ ಬರ್ಪನ ಬುರ್ಚಿ ಮಾಡಿದ ಎಂಕುಲು ದೀತುಜ ಮನದು ದೀಪುಜ ಕಡ್ಡಾಯವಾದ ದೀಪುನ್ನ ಸತ್ಯ ಎಂಕಲ್ನ ವಾ ಕಾರಣಗುಲ ಎಂಕಲ್ ನಿಲ್ಲಲು ಅಗಿಲಗ ಆವಡ ತಂಬಿಲಗ ಆವಡ ತೆಂಕಲ ಇಲ್ಲ ಅವಳು ಎಂಕಲ್ನ ಬೇಲಿದಲೇ ಕಲಿಗಂಗಸರ ಬರ್ರಜ್ಜಿ ಉಂದೆಟ್ಟದಲ್ಲ ತಪ್ಪು ಆಪುಂಡೆ ತಪ್ಪ ಎಡ್ಡೇನೆ ಯಾಂತ ಎನ್ನ ಇಲ್ಲಾಲು ಕೊರಗಜ್ಜ ಗೊಂಜಿ ದೀಪ ಕಬುಲಾಯಿ ಮಂತ್ರ ದೇವತೆ ಉಂಟು ಬಾರಿ ಪ್ರೀತಿ ಬೈದಿ ಮಂತ ಯಾನ್ ಎನ್ನ ಪೂರ ಮಲ್ಪ ಒಂದು ಬೋತಲ್ಲ ಅಲ್ಲೇನು ಮಾಮಿಲಲ್ದು ಬೈದಿ ನಮ್ಮದೇ ಇಲ್ಲದುಳೆ ಕಲಿಗಂಗಸರ ಕ್ರಮನೆ ಕಣಪೆ ಅಂತ ಐಕ ದೀಪುಜಿ ಹಾಕಿದಲ್ಲ ಫಂಕ್ಷನ್ ಗಮ್ಮತ್ತದ ಬಾರಿ ಪುರ್ಲುದ ಒಂಜಿ ಕಾರ್ಯಕ್ರಮ ಇನಿತ ದಿನ ನಮ್ಮ ಮಸ್ತ್ ಜನ ಬತ್ತಿನ ಪ್ರಶ್ನೆಗಳನ್ನು ಕೇಂದಿರು ಒಂಜಿ ರಡ್ಡ್ ಒಂದೇನು ತೂತು ಬೊಕ್ಕ ನಮ್ಮ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪುಗ ತಿಮ್ಮಪ್ಪಟ್ಟಿ ಅಂಜನೆ ಪವನ್ ಕುಮಾರ್ ಎಡ್ಡೆ ಬೈಕದೇರೆ ದೈವಳಿಗೆ ದೀಪನ ಸುತ್ತೆ ಗಣಪತಿ ಸುತ್ತೇನ ಅತ್ತೆ ಬೆರ್ಮೆರಿಗೆ ದೀಪನ ಸುತ್ತೇನ ಒಂದೆತ್ತ ಬಗ್ಗೆ ಮಾಹಿತಿ ಕೊರಲೆ ರಡ್ಲ ಒಂಜೆ ಬೇರೆ ಸುತ್ತೆ ಅನ್ನಲ ಬಣ್ಪೇರು ಗಣಪತಿ ಸುತ್ತೆ ಅನ್ನಲ ಬಣ್ಪೇರು ಗಣಪತಿಗೆ ಬಳಂತ ಇರ್ತದೆ ಪುಣಿ ದೈವಳಿಗೆ ಉರ್ಪೆಲ ಇರ್ತದೆ ಉರ್ಪೆಲ ಇರ್ತ ಬೇರೆ ಸುತ್ತೆ ಅಂದ್ರೆ ಉರ್ಪೆಲ ಇರದಿಂದ ಬೇರೆ ಸುತ್ತೆ ಅಂತ ದೇವದಾಸ್ ಕಾಮತ್ ಕಟ್ಪಾಡಿ ತೊಂದಲೇರು ಮೋಹನ್ ರಾಜೇಶ್ ತೊಂದಲೇರು ಪ್ರಸಾದ್ ಇರ್ವಾಯಲ್ ತೊಂದರೆ ಜಯಪ್ರಕಾಶ್ ಶಾಲೆ ಅಂತ ತೊಂದಲೇರು ದೀಪಕ್ ಅಮೀನ್ ತೊಂದಲೇರು ಪ್ರಸಾದ್ ಶೆಟ್ಟಿ ಉಳ್ಳೂರು ತೊಂದಲೇರು ಶ್ರವಣ್ ಬೆಲ್ಚಪ್ಪಾಡ್ರು ತೊಂದಲೇರು ನಮಸ್ಕಾರದ ಏನಂತಾರೆ ಅಂಚೆ ನಿಂತ ಭಿನ್ನರೆಗಳ ಸೊಲ್ಮೇಲು ಧರ್ಮದೈವ ಅಣ್ಣಪ್ಪಂಜುಲ ದೇವದ ಬಗ್ಗೆ ಕಲಟ ತೆರಿಪಾಲೆ ದುಮ್ಮ ದಿನ ತೆರಿಪಾಗ ಲಕ್ಷ್ಮೀನಾರಾಯಣ ದೇವಡಿಗ ತೊಂದುಳ್ಳರು ನಯನ ಅಮೀನ್ ರವಿರಾಜ್ ಸುಧೀರ್ ಪುತ್ತೂರು ಪ್ರಸಾದ್ ಶೆಟ್ಟಿ ವಿನೋದ್ ಶ್ರವಣ್ ತೊಂದರೆ ಬೀನಾ ಶೋಭಾ ತೊಂದರೆ ರಾಜೇಶ್ ಕೋಟೆ ಅಂತ ತೊಂದರೆ ಗಾಣಿಗ ಸಮಾಜ ಬೊಕ್ಕ ಸಪಲ್ಯ ಸಮಾಜ ರಡ್ಲ ಒಂಜೆನ ಒಂಜೆ ಅವ ವ್ಯತ್ಯಾಸಜ್ಜಿ ಭೀಮ್ ಗರ್ಜನೆ ಭೀಮ್ ದಯದೀದು ಕುಡರ ಲೆಪ್ಪೊಲಿ ಆದಿ ದ್ರಾವಿಡ ಸಮುದಾಯನ ಇರ್ನ ಪಾತ್ರ ಬಾರಿಪುಲು ಖಂಡಿತ ಲೆಪ್ಪುಗ ಲಕ್ಷ್ಮೀನಾರಾಯಣ ದೇವಾಡಿಗೆ ತೊಂದರೆ ವೀಕ್ಷಿತ್ ರಾಜ್ ದಿನಕರ್ ಪಚ್ಚನಾಡಿ ತೊಗೊಂದುಳ್ಳರು ಚಂದ್ರಶೇಖರ್ ಪ್ರಸಾದ್ ತೊಗೊಂದಿದ್ದಾರೆ ಗಣೇಶ್ ಪಾರ್ಕಜೆ ತೊಗೊಂದುಳ್ಳರು ಜಗ್ಗ ಬಚ್ಪೆ ತೊಗೊಂದುಳ್ಳರು ಶ್ರೀವತ್ಸ ಉಡುಪ ತೊಗೊಂದುಳ್ಳರು ಕವಿತಾ ಅನಿಲ್ ಆಂಚನ್ ತೊಗೊಂದುಳ್ಳರು ಸುಶಾಂತ್ ಕೋಟ್ಯನ್ ಶಂಕರ ಕುಂಜತ್ತೂರು ರಮ್ಯಮಯ್ಯ ತೊಗೊಂದುಳ್ಳರು ಮಾತಿರಗಿಲ್ಲ ಎಂಕುಲು ಈ ನಮ್ಮ ಟಿ ವಿದ ವತಿರ್ದು ಈ ದೈವದ ಕಲಾ ಕಾರ್ಯಕ್ರಮ ಸೊಲ್ಮೇಲೆ ಸಂದೈತವಂತಂದಲ್ಗ ಸತೀಶಣ್ಣ ಭಾರಿ ಪ್ರೀತಿ ಇರೋದು ದೂರದ್ದು ಬೈದಾರೆ
ಈ ಸಂದರ್ಭಡು ಎಂಕಲ್ನ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಮಲ್ಲ ಶೋಭೆ ಕೊರಿಯಾರು. ಗಾಣಿಗ ಸಮುದಾಯದ ಬಗ್ಗೆ, ಈರಿನ ಅನುಭವದ ಬಗ್ಗೆ, ಜೀವನ ಪಾಠದ ಬಗ್ಗೆ, ಹಿರಿಯಾಕಲ್ನ ಪರಂಪರೆದ ಬಗ್ಗೆ ಭಾರಿ ಸೂಕ್ಷ್ಮವಾದ ತೆರಿಪಾಯರು. ಇರಿಗೆ ಇಡೀ ಎಂಕಲ್ನ ನಮ್ಮ ಟಿವಿದ ಸಹಸ್ರ ವೀಕ್ಷಕ ಬಂಧುಗಳ ವತಿರ್ದು ಎಂಕಲ್ನ ಇಡೀ ಕೂಟದ ವತಿರ್ದು ನಮ್ಮ ಟಿವಿದ ಕೂಟದ ವತಿರ್ದು ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಮಲ್ಲ ಸೊಲ್ಮೇಲೆ ಸಂದೇತ ಮಲ್ತೊಂದಿಲ್ಲ. ಧನಂಜಯ ಶೆರಿಗಾರ್ರೆ ತಿಪಾರ ಪಣಪನ ಚಿತ್ತ ನಕ್ಷತ್ರ ಪಣಪನವು ಭಾರಿ ಕಾರ್ಣಿಕದ ಸಾನ್ನಿಧ್ಯ. ಆ ಸಾನ್ನಿಧ್ಯಡು ಪುಟ್ಟದು ಬಲತ್ತದು ಇನಿ ಹಿರಿಯಾಕಲ್ನ ಪುರಾಪನ ಒರಿತಂದು ಆ ಸಮಾಜದ ಪ್ರತಿನಿಧಿಯಾದ ಅಮ್ಮೇರು ಪಾಡ್ನಂಚಿತ್ತನ ಅಜ್ಜೇರು ಪಾಡ್ನಂಚಿತ್ತನ ಗೀಟಂದು ಅಂಟಂದೆ ಈರ ಸೇವೆ ಮಲ್ತಂದಲ್ಲ. ಈರಿನ ಬಗ್ಗೆ ಮಸ್ತ್ ಜನಕ್ಕೆ ಎಡ್ಡೆ ಅಭಿಮಾನ ಅಭಿಪ್ರಾಯ ಉಂಡು. ಈರಿನ ಅಭಿಮಾನಿ ಬಳಗನೆ ಮಸ್ತ್ ಜನ ಉಲ್ಲಿರು. ಈ ಕಾರ್ಯಕ್ರಮತ್ತು ಈರು ಮಸ್ತ್ ನಂಗೆ ಈ ಕಾರ್ಯಕ್ರಮ ಕೊಂಚ ಮೆರುಗು ಕೊರಿಯರು. ಇರಿಗೆ ಇಡೀ ನಮ್ಮ ಟಿವಿದ ವೀಕ್ಷಕ ಬಂಧುಗಳನ್ನ ಒತ್ತಿರ್ದು ಅಂಚನೆ ಎಂಕಲ್ನ ದೈವದ ಕಲಾ ಕಾರ್ಯಕ್ರಮ ಒತ್ತಿರ್ದು ಅಂಚನೆ ನಮ್ಮ ಟಿವಿದ ಮಾಧ್ಯಮ ಬಂಧುಗಳನ್ನ ಒತ್ತಿರ್ದು ಮಲ್ಲ ಸೊಲ್ಮೇಲೆ ಸಂದೇಶ ಮಾಡಿಲ್ಲ. ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ಗಾಣಿಗ ಸಮುದಾಯದ ಬಗೆಟ್ಟು ನಮ್ಮ ಉಂಜಾತ್ ಗಣ್ಯರನ ಕಂತು ಕುಲ್ಲಾಯ ಹಿರಿಯಾಕ್ಲಿನ ಮಸ್ತು ಜನನ ಕನ್ನಡ ಬನ್ಪನ ಚಿತ್ರನ ಆಶೆ ನಮಕೊಂಡು ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭ ಅಕ್ಲೇಪುರ ಬರಿಯರ ಅನಾನುಕೂಲ ಐತೊಟ್ಟಿಗೆ ಪೋಡಿಗೆ ಅಂಚಾದ ಯುವ ಪೀಳಿಗೆಲೇನು ಸಾಧ್ಯತ್ತಿನಂಚಿತ್ತನ ಒಂಜಿ ಮಧ್ಯಮ ವಯಸ್ಕರನ ನಮ್ಮ ಕನತದ ಈ ನೆಟ್ಟು ಅಕಲ್ನ ಅನುಭವನ ಪಟ್ಟು ನಂಚಿತ್ತನ ಕೆಲಸ ಮಲ್ತೊಂದುಳ್ಳ ಗಾನಿಗ ಸಮುದಾಯದ ಬಗೆಟ್ಟು ಏತು ತೀರುಡು ಆತ ನಮ್ಮ ಚರ್ಚೆ ಮಲ್ತೊಂಡ ದುಂಬುದ ದಿನೊಕ್ಕಲಿಡೆ ಪ್ರತಿ ಒಂಜಿ ಗಾಣಿಗ ಸಮುದಾಯದ ಗಾಣದ ಕೊಟ್ಯ ಪಂಪನ ಪ್ರದೇಶ ಎಂಚಿನುಂಡ ಅವಳು ಆ ಗಾಣದ ಕೊಟ್ಯದ ಮೂಲ ಸ್ವರೂಪಗೂ ಬರ್ಪುನಂಚಿತ್ತನ ದಿನ ಬರಡು ಅವು ದುಂಬುದ ಎಂಚಿನ ಗಾಣದ ಚಕ್ರ ಉಂಡ ಅವು ಪೂರ ಬರಡು ಐತೊಟ್ಟಿಗೆ ಆಧುನಿಕ ಬಾಯಿನಂಚಿತ್ತನ ಮಿಷನರಿದೊಟ್ಟಿಗೆಲ್ಲ ಆ ಎಣ್ಣೆ ದೆಪ್ಪುನಂಚಿತ್ತನ ಕ್ರಮಕ್ಕುಲು ಬರಡು ನೆಪ್ಪು ನೆತ್ತಿಗೆ ಸಂಪು ಕೊರ್ಪುನಂಚಿತ್ತಿನ ಸಂಪುಲ್ಲ ಜಾಗಿಡು ವೈಪುಲ್ಲ ಸೀಮೆಡು ಆರಾಧನೆ ಮಲ್ಪುನಂಚಿತ್ತನ ದೈವದೇವರನ ಆರಾಧನೆ ಮಲ್ಪುನಂಚಿತ್ತಿನ ಈ ಗಾಣಿಗ ಸಮುದಾಯದ ಒಂಜಿ ಚರಿತ್ರೆ ವಿಶೇಷವಾದ ನಮಕ್ ಮಸ್ತ್ ಪಿರಾಕೃತಿಕ್ಕೊಂಡು ಪಣಪನವನ್ನು ತೆರೆಯೊಂಡ ಉಳಿಯದ ಸಾನ್ನಿಧ್ಯದ ಕಾರ್ಣಿಕದ ಸತ್ವಳ್ನ ಬಗೆಟ್ಲ ತೆರೆಯೊಂಡ ಗೋಪಾಲಕೃಷ್ಣ ದೇವಿಯರ ಮೂಲ ಪಣಪನವೆಲ್ಲ ಅರ್ಥ ಮಲ್ತೊಂಡ ಅಂಚನೆ ನಮಕ್ ಬಾರಿ ವಿಶೇಷವಾದ ಕುಲಮಾಸ್ತಿಯಮ್ಮನ ಬಗೆಟ್ಲ ತೆರೆಯೊಂಡ ಮಮ್ಮಾಯಮ್ಮನ ಬಗೆಟ್ಲ ತೆರೆಯೊಂಡ ಅಂತೂ ಜಗತ್ತಿಡು ಶಕ್ತಿ ಮಾತ ಒಂಜೆ ವಾ ಸ್ವರೂಪ ನಿಖಲು ತೂಪರ ಆ ಸ್ವರೂಪದ ಶಕ್ತಿ ನಿಗ್ಲಿಗೆ ಅನುಗ್ರಹದ ಕಾತೊಂದು ಬರಡ ಪನ್ಪನಂಚಿತ್ತನ ಆಶಯದೊಟ್ಟಿಗೆ ಇನ್ನಿತ ದಿನತ ದೈವದ ಕಲ ಕಾರ್ಯಕ್ರಮಗೂ ನಿಖಲು ಮಾತಿರ್ಲ ಲೆಪ್ಪು ಕೊರಿಯರು ಆತ ಮಾತ್ರದಿಂದ ವೀಕ್ಷಣೆ ಮಲ್ತಾರೆ ಬೇತೆ ಬೇತೆ ರೀತಿಯ ಸಂದೇಶಗಳನ್ನು ಕಡಪುಡಿಯರು ನಿಖಲಿಗೆ ಮಲ್ಲ ಕೃತಜ್ಞತೆ ಸೊಲ್ಮೆ ಸಂದೇಶ ಮಲ್ತಂದುಳ್ಳ ಎಲ್ಲದ ದಿನ ಮೂರನೇದ ದಿನ ಸಿರಿನ ಸಂಧಿದ ಬಗೆಟ್ ಅತ್ತಂಡ ಕುಮಾರ ಕಟ್ಲೆದ ಬಗೆಟ್ ನಂಗೆ ಮಸ್ತ್ ವಿಚಾರ ತೆರಿನ ಬಾಕಿ ವರಿದಂಡು ಎಲ್ಲದ ದಿನ ಸಿರಿ ದರ್ಶನದ ಪಾತ್ರೆಯೇ ನಮ್ಮ ಕಲಕ ಬರ್ಪೇರು ಅಂಚನೆ ಅಬ್ಬಗದಾರಗದ ಪಾತ್ರೆಗಳ ಬರ್ಪೇರು ಕುಮಾರ ಪಾತ್ರೆಗಳ ಬರ್ಪೇರು ಆಲಡದ ಬಗೆಟ್ ಸಿರಿ ಆರಾಧನೆದ ಬಗೆಟ್ ಎಲ್ಲ ದಿನ ನಮ್ಮ ವಜಾತ್ ಚರ್ಚೆ ಮಲ್ತೊನ್ಗ ಪಣ್ಪನಂಚುತ್ತನ ಪಾತ್ರೆದೊಟ್ಟಿಗೆ ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರದಿಡ್ಡೊನ್ಲೆ ಸರಕಾರದ ನೀತಿ ನಿಬಂಧನೆ ಪೂರ ಪಾಲನೆ ಮಲ್ಪಲೆ ಐತೊಟ್ಟಿಗೆ ಪ್ರಸ್ತುತ ನಮಕ್ ಕಲಾವಿದರಿಗೆ ಸರಕಾರದ ಒಂಜಿ 3,000 ರೂಪಾಯಿ ಮೊತ್ತ ತಿಕ್ಕುನಂಚಿತ್ತನ ವ್ಯವಸ್ಥೆ ಉಂಡು ಸೇವಾ ಸಿಂಧುದ ಆ್ಯಪ್ದ ಮುಖೇನ ಅರ್ಜಿ ಪಾಡ್ಲೆ ಆ ಮುಖೇನ ನಿಕುಲವಿನ ಸವಲತ್ತನ್ನು ಪಡೆಲೆ 35 ವರ್ಷದ ಮಿತ್ತದ ಕುಲು ಅರ್ಜಿ ಪಾಡ್ಲೆ ಐತೊಟ್ಟಿಗೆ ನಿಖಲ್ನ ಪಾಸ್ಬುಕ್ಕು ಬ್ಯಾಂಕ್ ಪಾಸ್ಬುಕ್ಕು ಅವು ಆಧಾರ್ ಕಾರ್ಡ್ಗೆ ಲಿಂಕ್ ಆದಿಪ್ಪಡು ಐತ ಪ್ರತಿ ಒಂಜಿ ಎಂಚಿನ ಕೇನುಡಾವಿನ ಪೂರ ನಿಖಲು ಕೊಡ್ದು ಆ ಸವಲತ್ತು ನಿಖಲ ಪಡೆಲೆ ಪಣಪನ ಪಾತ್ರೆದೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಗೂ ಮುಗಿತಲ್ಲ ಚುಕ್ಕಿದಿ ಒಂದುಳ್ಳೆ ಮಾತ್ರೆಗಳ ಸೊಲ್ಮೇಲೆ ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ